ಚಪರ್ಕ ತಂಡದ ಯಶಸ್ವಿ ನಾಟಕಲೆಡು ಸಿದ್ದರಾಮಯ್ಯನಪುರ ಅನ್ಪಾಯನ ಇವತ್ತು ಅದೇನು ಚಿಲ್ಲಿಂಗ್ ವಿದ್ದು ಚಿಲ್ಬಿ ಅಲ್ವಾ ಜೋರ್ ಬೊಬ್ಬೆ ಅಂದುಂಟು ದಾದನ್ಪುನ್ ಬೂರಿ ರಮ್ಮ ಆರ್ಕೊಲ್ದ ಪನಗನೆ ಜೀವ ಪುಣ್ ದಕ್ಕದಿ ಒಂದಿತ್ತು ನನ್ನ ಏರುಲ್ಲಿರತ್ತೆ ಕಾರ್ ದಕ್ಕದಿ ಬೇರೆ ದುಃಖದ ಗಂಜಿನ ಮೆಟ್ ಮನ್ಪಿರತ್ತೆ ಅವು ಉಂಡ್ರೆ ಸಮೇತ ಫ್ಯಾಮಿಲಿ ಡುಂತು ಚೇರಿ ಇರಲ್ಲ ಪಂಡ ಮಸ್ತ್ ಸಾಲ ಹಿಡಿತತೆ ಲಾಸ್ಟ್ ಟೈಮ್ 2 ವರ್ಷ ದುಂಬೆನ್ನ ಅಕ್ಕಲ್ ಒಂಜಿತ್ತೇರಿ ಆರ್ಲ ತೀರೀರ್ ಅಕ್ಕಲ ಮರಣ ಪೂರ ಎಂಚಲ ಕಂತನು ಕಂತದು ಮೀಪಾವತ್ತೆ ಮೀಪಾನಾಗ ಮೈಟ್ ಬಾಡಿ ಕಿನ್ಕದೀತಿನ ಪೂರ ಹಚ್ಚಿ ಅಕ್ಕನ ಮಗಲು ಅಲೆಗೆ ಅಡಿಕ್ಟ್ ಆದಿತ್ತಲ್ಲ ಆಲ್ಬೋದು ವೀನಿನ ಕಟ್ ಮಂದಿನ ವಾಶ್ರೂಮ್ ಲಕ್ಷ ಜನಕ್ಕೆ ಬರ್ಪಿನ ಕಾಯಿಲೆ ಈಗ 12 ಗಂಟೆ ಪಂಡದ ಬೇನೆ ಅನುಭವಿಸೋಡಿ ಫುಲ್ ಇದೇ ಮುಟ್ಟದು ಈ ಟ್ಯಾಬ್ಲೆಟನ್ನು ನೊಪ್ಪು ಕಾಂಪೌಂಡ್ ಕೌಂತದು ಉಂಟದೆತ್ತದು ತಿನ್ನೋಡು ನಿಂಗೋಡು ಡೈಜೆಷನ್ ಹೆಚ್ಚಿಂಗ್ ಇಡೀ ತುಳುನಾಡೆ ನಾನು ಬದುಕಾತೀನಿ ಆಗಲ್ಲ ಒಂಜೊಂಜಿ ರೂಪಾಯಿ ಇಟ್ಲ ನಾನು ಬದುಕುತ್ತೀನಿ ಈಗ ನಾನು ಬದುಕರ ಸಾಧ್ಯನೇ ಹೆಚ್ಚು. MFC presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bag. Life full chilling bag. Mimicry Sharan, welcome to Chilling with Chilimbi. ಥ್ಯಾಂಕ್ ಯು ಶರಣನ್ ಎಂಚಿನ ಶರಡ್ ಮೀಟ್ಸ್ ಶರಣ್ ಆತ ನೀನು ರಡ್ಡು ಶರಣ್ ಅಂದ್ ರಡ್ಡು ಶರಣ್ ನಕಲಿ ನೀ ಸ್ಕ್ರೀನ್ ಡೊಲ್ಲೇರು ಮಿಮಿಕ್ರಿ ಶರಣ್ ನಮ್ಮ ತುಳುನಾಡ್ದು ಒಂಜಿ ಮಸ್ತ್ ಮಲ್ಟಿ ಟ್ಯಾಲೆಂಟೆಡ್ ಆ್ಯಕ್ಚುಲಿ ಯಾರಿಗೆ ಜಾಸ್ತಿ ಪುದರ್ವೈದೀನಿ ಮಿಮಿಕ್ರಿ ಆರ್ಟಿಸ್ಟ್ ಅದು ಇದು ಮಿಮಿಕ್ರಿ ಆರ್ಟಿಸ್ಟ್ ಐತ ಒಟ್ಟಿಗೂ ಡ್ರಾಮಾ ಆರ್ಟಿಸ್ಟ್ಲ ಕಾಮಿಡಿಯನ್ಲ ಆ್ಯಕ್ಟರ್ಲ ಸೊ ಮಲ್ಟಿ ಟ್ಯಾಲೆಂಟೆಡ್ ಪರ್ಸ್ನಾಲಿಟಿ ಈ ನಮ್ಮ ಶೋಟ್ ಉಲ್ಲೇರು ಇನ್ನು ಯಾರನ್ನ ಸ್ಟೋರಿ ಆರ್ನ ಸ್ಟೋರಿ ಮಾತ್ರ ಹಾರ್ಟ್ ಟಚಿಂಗ್ ಸ್ಟೋರಿ ಉಂಡು ಅವು ಹೆಂಗೆ ಗೊತ್ತುಂಡು ಆಲ್ರೆಡಿ ಪಂಡ ಹಿಂಗೆ ಡೀಟೇಲ್ಸ್ ಗೊತ್ತುಜಿ ಅಣ್ಣ ಯಾನು ದುಂಬು ದಾದ ಕೇಂದೆ ತೂತೆ ಐಟ್ ಹಿಂಗೆ ಗೊತ್ತುಂಡು ಆರ್ನ ಒಂಜಿ ಹಾರ್ಟ್ ಟಚಿಂಗ್ ಸ್ಟೋರಿ ಉಂಡು ಅವು ಇನಿ ಏತು ಪಿದಾಯ ಬರ್ಪುಂಡು ತುಕ ಓಕೆ ಎಸ್ ಎಂಕ್ಲಿಗೆ ಮಿಮಿಕ್ರಿ ಶಾರನ್ನ ಸ್ಟಾರ್ಟ್ ಓಲಾಪು ನೀರು ಒಲ್ತಾರು ಯಾನ್ ಕೈಕಂಬದೇನೆ ಕೈಕಂಬ ಏನು ಜನನ ಪುರಾತಿನ ಕೈಕಂಬಡೆ ಎಂಕಲ್ ವಿಕಾಸ್ ನಗರ ಪನ್ಪಿನ ಪ್ಲೇಸ್ 83 ಎನ್ನ ಪವರ್ನಪ್ಪನು ಅಲ್ಪ ಒಂದು ಶರಣ್ ಬರ್ರೆಲ್ಲ ಪುದರ್ ಒಂದು ರೀಸನ್ ಉಂಟು ಎನ್ನ ಪಪ್ಪ ಮಾಲ ಪಾಡ್ದಿತ್ತೇರು ಆ ಟೈಮ್ ಉಂಟು ಅಮ್ಮನ ಡೆಲಿವರಿದ ಟೈಮ್ ಉಂಟು ಅವ್ರು ಶಬರಿಮಲೆ ಇಟ್ಟಿತ್ತೇರು ಸಣ್ಣ ಪಂಡ ಡೆಲಿವರಿ ಆಯ್ಕೆ ಪೋರ ಆಪ ಜೊತೆ ನಮ್ಮ ಟಮೆ ಸುತ್ತಾಕ ಪಂಡದು ಪಂಡತೆ ಆಪಾಗ ಅಲ್ಪ ಎತ್ತಿರುವತ್ತಾನೆ ಅಪ್ಪಾಗ ಒಂದು ಮೊಬೈಲ್ ಹೊಡೆದು ಅಲ್ಲ ಗೊತ್ತು ಜೊತೆ ಬತ್ತೆ ಆಗನ ಬಕ್ಕಾರ ಅಲ್ತ ಪುದಾರ ಬಂತದ್ದು ಶರಣ್ ಅಂತ ಪುದಾರ್ತೀನಿ ಒಂಜಿ ನಕ್ಷತ್ರದ ಪುದಾರ್ ಬಂಡದು ಪುಣತೆ ಎಂಚ ಗಣೇಶನ್ ಪುದಾರ್ ಎಂಚ ಶರಣ್ ಅಂತ ಪುದಾರ್ ಹೇಳ್ತಕ್ಕ ಶರಣ್ ಎಂಚ ವಿಕಾಸ್ ನಗರ ಓಕೆ ನಾ ಬಾಲ್ಯಲ್ಲ ಅಲ್ಪನೆ ಇತ್ತೆ ಈ ಪ್ರೆಸೆಂಟ್ ಅಲ್ಪನೆ ಇಲ್ಲ ಅಲ್ಪಡ್ದಂತೆ ತೆಂತು ಚೂರು ದೂರ ಅಲ್ಲೇ ಪಂಡ ಎಂಕೊಲ್ಲಪ್ಪಗ ರೆಂಟ್ದೆ ಇಲ್ಲಡಿತ್ತೀನಿ ಅಲ್ಪ ರೆಂಟ್ದೆ ಇಲ್ಲ ಅಮ್ಮ ಅದಾದ ಬಣ್ಣಗ ಬೀಡಿ ಕಟ್ಟೊಂದು ಬೊಕ್ಕ ರಾಜಕೀಯ ಇತ್ತೇರು ಅಮ್ಮ ಅಮ್ಮ ಒಂಜಿ 16 ಇಯರ್ ರಾಜಕೀಯ ಮಂದೇರು ಬಟ್ ಅಪಗನೆತ್ತೀನಿ ಅರೆ ಪಂಡ ಎಜುಕೇಷನ್ ಪೂರ ಕಮ್ಮಿ ಇತ್ತನು ಅಂಚ ಅಲ್ಪನೆತ್ತೀನಿ ಹೆಂಗೆ ಶಾಲೆಲ್ಲ ಕೈತಲ್ ರೋಸ ಮಿಸ್ಟಿಕ ಹಿರಿಯ ಪ್ರಾಥಮಿಕ ಶಾಲೆಯಿಂದ ಅಲ್ಪನೆ ಕೈತಲ್ ಇತ್ತು ಒಂಜಿ ಇತ್ತು 500 ಮೀಟರ್ ಡಿಸ್ಟೆನ್ಸ್ ಅಲ್ಪನೆ ಒಂದು ಹಾಕ್ತೀನಿ ಇದು ಒಂಜಿ ಅಮ್ಮ ರಾಜಕೀಯ ಉಪ್ಪುನ ಈರೆಗೆ ಎಂಚ ಎಡ್ಡೆ ಎಫೆಕ್ಟ್ ಆಯ್ತಾ ಎಫೆಕ್ಟ್ ಚೂರ್ಲ ಎಫೆಕ್ಟ್ ಇಚ್ ದಾಲಜಿ ಪಂಡ ದಾಲಜ್ ಇಂಚ ಮಲ್ಲ ಜನಕಲ್ ಬರ್ಪುನ ಆರು ಪಂಡ ಊರದಕ್ಕಲಿಗೆ ಗೊತ್ತುಂಡು ಆರು ಏತ್ ಹೆಲ್ಪಿಂಗ್ ನೇಚರ್ ದಾರ ಪೂರೆಲ್ಲ ಗೊತ್ತುಂಡು ಅಟ್ಲೀಸ್ಟ್ ಒಂಜಿ ಇಲ್ಲು ಕಟ್ಟಾರಲ್ಲ ಆಯ್ಜ್ ಬೊಕ್ಕದಾದ ಪಂಡ ಇಲ್ಲು ಕಟ್ಟಾರೆ ಆಯ್ಜಿ ನಿಕ್ಲೇಗೆ ಅಂತ 16 ಇಯರ್ಸ್ ಇತ್ತದು ಆರ ರಾಜಕೀಯ ಆಡಿತ್ತದು ಒಕ್ಕ ಪೂರ ಪಂಡೇರು ಇಂಚ ಹಕ್ಕುಪತ್ರದ ಜಾಗ ತಿಕ್ಕೊಂಡತೆ ಅಂಚ ಅರೆಗ್ಲ ತಿಕ್ಕದಿತ್ತನು ಅಲ್ಪ ಬೊಕ್ಕ ಎಂಕುಲು ಅಲ್ಪನೆ ಒಂಚೂರು ದೂರ ಪಂಡ ಇತ್ತಿನ ಹಿಡ್ದು ಒಂಜಿ 1/2 ಕಿಲೋಮೀಟ್ರ್ ಅಂಚಿ ಇಲ್ಲಿ ಅಲ್ಪ ದೆಟ್ಟಂದು ಹತ್ತು ಪೂರ ಇರಲ್ಲ ಅವಾಗ ಪಕ್ಷಪಾತ ಪೂರ ದಾಲೆಚ್ ಆರು ಪ್ರೆಸಿಡೆಂಟ್ ಆದಿತ್ತಾರೆ ಅರು ಒಂಜಿ ಎಡ್ಡೆ ಗೌರವ ಇತ್ತನು ಪಂಡದು ಪೂರ ಇರಲ್ಲ ಡೊನೇಷನ್ ಕೊಡ್ತು ಇಂಚ ಅವಾಗ ಆರು ಬೀಡಿದ ಒಂದತೆ ಬೀಡಿ ಕಟ್ಟುನು ದೈಟ್ ಫ್ರೋಡನ್ ಪಂಡ ತಲಕ ತಿಕ್ಕದ ಐಟ್ ಒಂಜಿ ಇಲ್ಲಿ ಕಟ್ಟದು ಕೊಲ್ಲಿಯ ಲಾಸ್ಟ್ಗೆ ಅರ ಡೆತ್ತೆ ಕಾವು ಮಾರದು ಮಸ್ತ್ ಪ್ರಾಬ್ಲಮ್ ಆಗ್ತದೆ ಏನು ಅಲ್ಪಡ್ದು ಕೈ ಕಂಬಡ್ದು ಅಂತ ದೂರ ಅಲ್ಲ ಬಣ್ಣ ಗಂಜಿ ಮಟ್ಟಲ್ಲ ಬಟ್ ಓಲ್ಲ ಪದಾರ್ ಬಂದಾಗ ಎನ್ನ ಊರ್ದ ಪದಾರ್ ಕೈ ಕಮ್ಮ ಫಸ್ಟ್ ಇತ್ತೀನಿ ಶರಣ್ ಕೈ ಕಮ್ಮ ಯಾಪ ಮಿಮಿಕ್ರಿ ಮಲ್ಪನ ಹಿಡ್ದಕ್ಕ ಕೈ ಕಂಬ ಫೋಂಡು ಮಿಮಿಕ್ರಿ ಶರಣ್ ಬರ್ತನೆ ಅಣ್ಣ ಇನ್ನ ಚೈಲ್ಡ್ಹುಡ್ ಎಂಚೈತಂದು ಈರ್ ತೂತಿನದ ಅದೇ ಕಷ್ಟ ಚೈಲ್ಡ್ಹುಡ್ ಪಂಡ ಕಷ್ಟ ಪಂಡದ ಆಗತ್ತ ಕರೆಕ್ಟ್ ಅದು ನೆನಪುಂಟು
ಒಂಜಿ ಮೂಜಿನ ಕ್ಲಾಸ್ ಹಿಡ್ದು ಬೊಕ್ಕದ ಹಿಡ್ದು ಮುದ ನೆನಪು ಇಜ್ಜಿ ಪಂಡ ಎಂಕುಲು ಲೈಟ್ ಪೂರ ಇಜ್ಜತೆ ಅಪಗ ಭಾಗ್ಯ ಜ್ಯೋತಿ ಪೂರ ಬೊಕ್ಕ ಬತ್ತೀನಿ ಪಂಡ ಇತ್ತನ ಇಜ್ಜಂದ ಅದು ಕರೆಕ್ಟ್ ಆದ ನೆನಪಿಜ್ಜಿ ಎಂಕಲ್ ಇಲ್ಲಡಂತ ಎತ್ತಜ್ಜಿ ಒಂಜಿ ಎಮ್ ಶೇಪ್ದ ಲೈಟ್ ಆಜಿಲ್ ಎದುರ್ದು ಮೂಜಿ ಪಿರದ ಮೂಜಿ ಅಂಚ ಆಜಿಲ್ ಅಪಗ ದಾದ ಪಣ್ಣಗ ಈ ಅಂಬಿ ಎಡ್ತದು ನೆಲ ಅವು ಇತ್ತಲವಿಲ್ಲ ಬೊಕ್ಕ ತಟ್ಟಿ ಹತ್ತರ ತಟ್ಟಿ ಬಂದ್ಪೇರು ಐತ ಪಿದಾಯಗೊಂದು ಬಂತದ್ದು ಪಂಡ ಕಂಡಿ ಅವು ಪೂರ ದಾಲೆಜ್ಜಿ ಬರ್ಸ ಬರೋದಿನಕ್ಕೆ ಮಾತ್ರ ಒಂಜಿ ಓಡು ಮಿತ್ತವಿನಃ ಬೊಕ್ಕದಲ್ಲಜ್ಜಿ ಬೊಕ್ಕ ಅಲ್ಪನೆ ಎದುರುಡು ಗುಡ್ಡೆ ಪ್ರದೇಶ ಅಂಚನೆ ಪಂಡ ಇಲ್ಲು ಪೂರ ಕಮ್ಮಿ ಅಪಗ ಮಸ್ತ್ ಕಮ್ಮಿ ಆ ಪ್ಲೇಸ್ ಇತ್ತಿನ ಪ್ಲೇಸ್ ಇಲ್ಲು ಪೂರ ಕಮ್ಮಿ ಶಾಲೆಗಳಂಚಿ ಪೋಪಿನಿ ಬರ್ಪಿನಿ ಬೊಕ್ಕ ಬೈಯದ ಪೊರ್ತುಗನಗ ಬರಿಟ್ಟು ಗೋಂಕುದ ಪಾಡಿ ಮಲ್ಲ ಬೀಜ ಕೊಯ್ಯರ ಪೋಪಿನಿ ಈ ಪೊಳಲಿ ಜಾತ್ರೆ ಪೂರ ಎಂಕುಲು ಮಲ್ದಿನ ಎಂಚ ಪನ್ನಗ ಅವು ಪಂಡ ಐತ ಓನರು ದೂರ ಎತ್ತೇರು ಪ್ರಾಯದಾರಲ್ಲ ಎಂಕುಲು ಬೀಜ ಪೆರ ಪೋಪಿನಿ ಪಂಡ ಒಂಜಿ ಅಲ್ಪದ ಒಂಜಿ 10 ಜೋಕುಲು ಪೂರ ಒಟ್ಟದು ಆ ಬೀಜ ಕನ್ಬಿನಿ ಬೊಕ್ಕ ಎಂಕುಲೆ ಆ ಬುಲೆದು ಬೀಜನಗಂತ ಕುತ್ತುದೈತ ಬೊಂಡು ತೆತ್ತದು ಪಾಯಸ ಮನ್ಪುಲೆ ಅಮ್ಮ ಮನ್ಪಿನಿ ಪಂಡ ಅಂಚೆನೆ ಎಂಕುಲು ಆ ಬೀಜದ ಪಗೆತ್ ಒಂಜಿ ಒಂದು ಬೈಕ್ ಆಫ್ ಪಂಡದ ಒಂಜಿ ಸ್ಲಿಪ್ಪರ್ ಇತ್ತು ಅವು ಪಂಡ ಎಂಕುಲು ಪಂಚಪ್ರಾಣ ಇತ್ತು ಗೋಲ್ಡ್ದು ತೊನ್ನಲಕ್ಕ ಒಂಜಿ ಕಾರು ಹೊಸ ಮುಟ್ಟು ಬರ್ಪಿನಿ ಮಣ್ಣಾಗ 18 ರೂಪಾಯಿ 20 ರೂಪಾಯಿ ಅದನ್ನ ಇತ್ತು ಆ ಟೈಮ್ ಉಂಟು ಅಲ್ಪ ಬೊಕ್ಕ ಈ ಪೊಳಲಿ ಟೈಮ್ ಪಂಡ ಅಪಗ ಏರ್ಲ ಪಾಕೆಟ್ ಮನಿ ಕೊರ್ಪುನ್ಲಕ ಇಜ್ಜೈತೆ ಎಂಕ್ಲೆ ಕೇಂದೆ ಗೊತ್ತುಜ್ಜಿ ಅಮ್ಮ ಕಾಸು ಕೊರ್ಲೆ ಪಂಡದು 20 ವಯಸ್ಸಿಗೆ ಚಾಕ್ಲೇಟ್ ಕೊರ್ನೇನು ತೊ ನಂಚೆನ್ನ ಎಜುಕೇಷನ್ ಆತಿನ ಪೂರ ಅಲ್ಪನೆ ಬೊಕ್ಕ ಎಂಕಲ್ನ ನೇಬರ್ ಅಲ್ಪ ಸಾಯ್ಬೇರಿ ನಾಕುಲು ಇತ್ತೀನಿ ಪಂಡ ಅಕಲ್ನೆಟ್ಲ ಅನಾಫಿ ಬೊಕ್ಕ ಶಾಪಿ ಪಂಡದ 2 ಕ್ಯಾಟಗರಿ ಉಂಟು ಶಾಪಿನಕ್ಕು ಆ ಲ್ಯಾಂಗ್ವೇಜ್ ತಕ್ಕಲು ಬ್ಯಾರಿ ಭಾಷೆ ಬಾತೇರು ಅನಾಫಿ ತಕ್ಕಲು ಈ ಉರ್ದು ಭಾಷೆ ಬಾತೇರು ಇರುತ್ತೆ ಅಂಚ ಆರಿಫ್ ಪಂಡೆ ಬಂದ ತಿತ್ತೇರು ಅಲ್ಪ ಹಂಗಾಕಲಿಲ್ಲ ನಾ ಪಪ್ಪನ ಬದಾರು ಇದಾಯ್ತುಲ್ಲ ಪಂಡದು ಎಂಕುಲು ಅಲ್ಪ ಪಪ್ಪಿ ನಾಕುಲು ಪಟಾಕಿದ ಒಂದು ಪೂರ ಮನ್ಪು ಇಲ್ಲಾಡ ತಯಾರು ಮನ್ಪುರ ತೈತೆ ಜಾತ್ರೆ ಗರ್ನಾಲ್ ಕದಿನೆ ಅವು ಪೂರ ತಯಾರು ಮನ್ಪು ಅಲ್ಪ ಆಡೆ ಪೋದು ಪಂಡ ಇಲ್ಲ ಟಿವಿ ಪೂರ ಎತ್ತಿಜಿ ಅಪಗ ಅಕಲ್ನಂಜಿ ಇಲ್ಲ ಟಿವಿ ಅವಳು ದೂರದರ್ಶನ ಪೂರ ಉಂಡತ್ತೆ ಈ ಅಲಿಫ್ ಲೇಲ ಒಕ್ಕ ಮಹಾಭಾರತ ಪೂರ ತೋರ ಪೋಪಿನ್ ಅಪಕ್ಕ ರೋಡ್ ಸೈಡ್ ಕರೆಂಟ್ ಲೆಜ್ಜಿ ಪಿರ ಪೋರ ಪನ್ನಗ 3-4 ಜನ ಇತ್ತನ ಮಾತ್ರ ಟಿವಿ ತೋರ ಪೋಪಿನಿ ಒರಿ ಪೋದು ತೂಪುಲಕ್ಕ ಲೆಜ್ಜಿ ಪಿರ ಬರ್ರೆ ಪೊಡಿಗೆ ಆಪನತ್ತೆ ಅಲ್ಪ ಟಿವಿ ತೋರ ಪೋದು ಅಲ್ಪನೆ ಈ ಪಟಾಕಿ ಕಟ್ಟರೆ ಕಲ್ಪನು ಅವು ಅಕಲ್ ಮಲ್ಪನಾಗ ಎಂಕೊಲ್ಲ ಬೊಕ್ಕ ಆಕಲ್ ಒಣಸು ಕುಲ್ಲೆರಡು ಎಂಕ್ಲೆಗಲ ಚಾ ತಿಂಡಿ ಒಣಸು ಪಂಡ ಇಲ್ಲಡ್ ಅಂಚಿನ ದಾಲ ಇತ್ತು ಜಾಪಗ ಗೊತ್ತಾಂಡೆ ಸ್ಪೆಷಲ್ ಫುಡ್ ಪಂಡದ ದಾಲ ಅವು ಬೇಜಾರಿತ್ತನ ಇಲ್ಲಡ್ ಎಂಕ್ ದಾಲ ತಿಕ್ಕೊಂದು ಇಜ್ಜಿ ಅಂಚ ಏ ಜಾಪಗ ಅವು ಹೆಂಗೆ ಗೊತ್ತೇ ಇಜ್ಜವು ಹೆಂಗೆ ತಿಕ್ಕೊಂದು ಪಂಡ ಎಂಕುಲು ಮಲ್ಲ ಒಂದು ತೂತು ಜಾತೆ ಅಪಗ ಮಲ್ಲಕಲ್ ಇಲ್ಲೋ ಒಂಚೊಂಡು ಅಕುಲ್ ದಾದ ಫುಡ್ ತಿನ್ಪೇರುಂದು ಎಂಕಲ್ನ ಇಲ್ಲಡ್ ಒಂಜಿ ಟಿವಿ ಬೋರ್ಡು ಅಂಚ ಅವು ಒಂದಿತ್ತನು ಟಿವಿ ಬೋರ್ಡ್ ಒಂದು ಒಂದಿತ್ತು ನಾನು ಕೇಂದ್ರ ಗೊತ್ತು ಜಾತೆ ತೂಪೆತೆ ಎಂಗಲ್ನ ಎದುರುಡೆ ಅಮ್ಮ 11 ಗಂಟೆ ಮುಟ್ಟ ಬೀಡಿ ಕಟ್ಟು ಮೀನಿ ಆರು ಪನಗ ಒಂಜಿ ಇಂಚ ಅಟ್ಟೆ ಮೀದು ಕುಲ್ಲಿಯರಂದಂಡ ಈ ಸೈಡ್ ಒಂಜಿ ತಲೆ ದಿಪ್ಪಿನ ಅಕ್ಕ ಎತ್ತೇರನ್ನ ಅಕ್ಕರ ಎತ್ತೇರು ಬಟ್ ಯಾನ್ ಅಮ್ಮನ ಬಿಡುದು ಒಂಚಿ ಲೇರ್ನಾಗೈತಲ್ಲ ಪೋಪುಚಿ ಪಂಡ ಎಂಕ್ ಮೆಚೂರ್ ಆನೆಟ್ಟಲ್ಲ ಪಂಡ ಒಂಜಿ 18-20 ವರ್ಷ ಮುಟ್ಟ ಅಂಡಲ್ಲ ಅಮ್ಮನೊಟ್ಟು ಜೆತ್ತದ ಈ ರೈಟ್ ಸೈಡ್ನ ಅರ್ನ ಮಿತ್ತ ದಕ್ಕದಿದ್ದೆತ್ತನ ಮಾತ್ರ ಹಿಂಗೆ ನಿದ್ರೆ ಬರುವಂತೀನಿ ಈಜಿನ ನಿದ್ರೆನೇ ಬರ್ಪುಚಿ ಎತ್ತೆಲ್ಲ ಹೊರ ಸೋಪಡು ಬರೋ ಜೋಪುನ ಆಟೋಮೆಟಿಕ್ ಕಾರ್ ನಿತ್ತು ಓಪುನ್ ಪಂಡ ಅವು ದೀದು ಅಭ್ಯಾಸ ಅದು ಅಂಚಾರು ಬೀಡಿ ಕಟ್ಟನಾಗ ಪಂಡ ಓಲೋಲ್ ಕುಲ್ಲೇರು ನನ್ನ ನಿದ್ರೆದ ಕಣ್ಣು ನಾಡ್ದು ಬುಲಿಪ್ಪೇಪಾಗ ಐಕ್ ತಲೆ ಮುನ್ನಟ್ಟಿದ್ದು ಆಯ್ತು ಬರಿಟ್ಟು ಒಂಜಿ ಡಬ್ಬಿದ ಮೆತ್ತೆ ಚಿಮಿನಿದಿದ್ದು ಅವಾಗ ಒಂಜಿ ನೂಲ್ ಪಾಡ್ನ ಒಂಜಿ ರೀಲ್ ಬರೋಂದಿತ್ತು ಮಂಜಾಲ್ದ ನೂಲ್ ಐಕ್ ಒಂಜಿ ರೀಲ್ ಅವೇನು ಮಿತ್ತಿದ್ದು ಶಬ್ದ ಬರ್ಪುಂಡ ತಗೊಂಡದು ಮೆಲ್ಲ ಜಪ್ಪುನ ಮೆಲ್ಲ ಕಟ್ಟೊಂದಿದ್ದು ಅವು ಪೂರ ಅಪಗ ಆ ಪೂರ ತೂದು ಅಪಗನೇ ಒಂದಿತ್ತೇನು ಒಂದು ಪೂರ ಕೇಂದ್ರ ಬಲ್ಲಿ ಇಂಚ ಅಮ್ಮನ ನಮ್ಮ ಇಲ್ಲಡ್ಲ ಒಂಜಿ ಟಿವಿ ಇತ್ತನೆ ಹೆಡ್ಡೆದೆ ಅಮ್ಮ ಜಮನಂದಿತ್ತೀನಿ ಐಡ್ದಕ್ಕದ ದಂಡು ಅಕ್ಕನ ಪೂರ SLC ಅಂಡ್ ಅಕ್ಕ ಬೇಲೆ ಪೋರ ಸುರುಮಂತಲ್ಲು ಪಂಡ ಅಮ್ಮ ಇತ್ತಿನೆಟ್ಟೆ ಪಂಚಾಯತಿ ಡೈಲೆಗ್ ಲೈಬ್ರರಿ ಜಾಬ್ ತಿಕ್ಕಿದ್ದು ಆಪಾಗ ಪನಂದಿತ್ತೇರು ನಮ್ಮ ಟಿವಿ ಬರೋಡು ಮಸ್ತು ಸಮಯದ ಬೊಕ್ಕ ಒಂಜಿ ಆಜಿನೇ ಕ್ಲಾಸ್ಡ್ ಉಪ್ಪುನಾಗನ ಎಂಕ್ಲೆ ಟಿವಿ ಎತ್ತಿನ ಅವಳ BPLದ ಟಿವಿ ಅವು ಟಿವಿ ಬನ್ನೋಗಿ ಇತ್ತು ಜೋಕುಲು ಮೆರವಣಿಗೆ ಪ್ರತಿ ಒಂಜಿಲ್ಲ ನೆನಪುಂಡು ಅಕ್ಕಲು ಅಪ್ಪ ಡೆಲಿವರಿದಲ್ಲ ಸಿಸ್ಟಮ್ ಇಜ್ಜಿ ನಮ್ಮನೆ ಗಾಡಿ ಬಂತು ಅಂದ್ಬೋದು ಕನಪಿನ ಮತ್ತು EMI ಪೂರ ದಾಲೆ ಜೊತೆ ಕ್ಯಾಶ್ ಕೊಡ್ದು ಕನಪಿನ ಅವು ಟಿವಿ ಬನ್ನಾಗ ತೋಡು ಇಲ್ಲಡೆ ದೇವೇರ್ನ ಒಂಜಿ ಪುದೆ ಬತ್ತಿಲಕ್ಕ ಪೂರ ಜೋಕುಲು ಎನ್ನೆಲ್ಲಡೆ ಅವಿಂದ ಇತ್ತೆ ಶರಣಂದು ಇಂಚ ಬುಡ್ಪದ ನಮ್ಮ ಮಾತ್ರ ಅಪಗೇನ ಅಲ್ಪ ಜೋಕುಲು ಅಲ್ಪ ಸರನು ಗೊತ್ತಾಂಡೆ
ಪಂಡ ಅಲ್ಪ ಆತ ಇಂದು ಅದು ಇಜ್ಜಿ ಇತ್ತೆನಮ್ಮ ಶರಣ್ ಪನ್ನಗ ಅವಳು ಇತ್ತದ ಫ್ರೆಂಡ್ಸ್ ಪನ್ನ ದುಮ್ಮದ ಫ್ರೆಂಡ್ಸ್ ಹಾಕ್ಲಿ ಇತ್ತಲ್ಲ ಹಾಕಲು ಅಂಚೆನೆ ಅನ್ಪಿ ಲೇಪನಾಗ ಅಂಚೆ ಹಾಕ್ಲು ಟಿ ವಿ ಬನ್ನಾಗ ಆಯ್ತು ರಿಮೋಟ್ ಪೂರ ದಾಲೆಚ್ ಕೈಟೆ ಹೊತ್ತಲಕ್ಕ ಅವೈತೆ 2 ವರ್ಷ ಬಾಲಿಕೆ ಎತ್ತಂಡ ಐದಕ್ಕ ಮೇಲೆ ಅಡಿಗೆ ಸ್ಕ್ರೀನ್ ಪೂರ ಹೊರ್ದೊರ್ದ ಪಂಡ ಆ್ಯಂಟನಾತಿ ಮಿತ್ತಬೋದು ಓಡ್ದು ಮಿತ್ತು ಅವೇನು ತಿರ್ಗಾರ ಪೋರ್ದು 2 ಸಾರಿ ಬೂರ್ದು ಮಂಡೆ ಬಿಡೋದೇನ ಪಂಡ ಅವು ತಿಕ್ಕ ಜಿಂಡ ಅಪಕ ಅವೇನು ರೋಲ್ 10 ಮೇಲೆಲ್ಲ ತಿರ್ಗಾಡು ಒಂಚಿ ಉಂಡು ಅಂಚ ಅವು ಪೂರ ಮದಪ್ಪ ದಿನ ಒಂದು ಅಂಡ್ ಅಪಗ ಇತ್ತನ ಒಂಜಿ ಮಲ್ಲ ಜನ ಓಡು ಪುದರ್ ಮಲ್ಪೊಡು ಐಜ್ಜಿಜ್ಜಿ ಖಂಡಿತವಾದಲ್ಲ ಗೊತ್ತೇ ಇಜ್ಜಿಂಕ್ ಅಪಗ ದಾಲ ಗೋಲ್ ಯಾನು ಈ ಶಾಲೆಡ್ ಉಂಡತೆ ಎಂಕಲ್ ಒಂದು ಈ ಶಾಲೆಡ್ ಚದ್ಮೇಶ ವಣ್ಣಗ ಅಮ್ಮನ ಜಾಸ್ತಿ ಅಕ್ಕನ ಜಾಸ್ತಿ ಒಂದು ಪೋರ್ಸ್ ಆ್ಯಲ್ ಒಂಜಿ ಒಂದು ಮನ್ಪಾಡು ಪಂಡದು ಅಕ್ಕ ಕಲ್ಪನೆ ನಂಬರ್ ಟಾಪ್ ಅಪ್ಪ ಕಾಲೇಜ್ ಕಲ್ಪರ್ಲ ಅಪ್ಪಗ ಆತ ಜಿದಾಯ್ ಬನ್ನಂಗದು ಬಡಪತ್ತು ಜಾಸ್ತಿ ಇತ್ತನೆ ತೈಕ್ SLC ಅಕ್ಕ ಎಂಡ್ ಬಲ್ತಿಂಗ್ ಅಂಚೆ ಅರೆಗೆ ಎಂಡ್ ಒಂಜಿಂದ ಇತ್ತು ಪಂಡ ಏನ ಮಿಗ್ಗೆಯಿಂದ ಒಂದು ಪಂಡ ಅಮ್ಮಡ್ದಲ್ಲ ಒಂದು ಸ್ಟೆಪ್ ಜಾಸ್ತಿ ಮೋಕೆನ್ ಅಕ್ಕ ಅಮ್ಮ ಸ್ಟ್ರಿಕ್ಟ್ ಪಂಡ ವೆರಿ ಸ್ಟ್ರಿಕ್ಟ್ ಅಂದೆ ಭಯಂಕರ ಸ್ಟ್ರಿಕ್ಟ್ ಅವ್ರು ಹಾಕೋಡೊಂದಿಜ್ಜಿ ಪೆಟ್ಟು ತಿಂತೇನು ಮಸ್ತ್ ಅವ್ರು ಕುಂಟಾಡ್ದೊಂದು ಪುನಗ ಕೈಟ್ ಅರ್ನನೆ ಸೀರೆ ಎತ್ತನು ಎಂಕಲ್ ಜೊತ್ತೊಂದು ಇತ್ತಿನ ಪೂರ ಬೆಡ್ ಬಂದು ತಿಚ್ಚಾನು ಎಂಕಲ್ ಬೆಡ್ ಬಂದು ಗೊತ್ತೇ ಇಜ್ಜಿ ಗೊದೊಡಿ ಬಂದೊಂದು ಇತ್ತಿನ ಯಾಕೆ ಎಂಕಲ್ ಇತ್ತಿಂಬುದ ವೇಸ್ಟ್ ಸೀರೆದ ತುಂಡು ಪೂರ ಮಂತದ ಅವಿನ ತಲ್ಲದು ಮಲ್ಲ ಒಂದು ಅಪಗನೆ ನಡು ಫುಲ್ಲುದವು ಗುಂಡಿ ತಲಕ ಬಿರಿಬೇನೆ ಪೂರ ಬರೊಂದಿಚ್ಚಾನು ಅತ್ತೆ ಹೆಚ್ಚಿನ ಎಂಕಲ್ ಜೈದೀನಿ ಒಂದೆತ್ತ ಅಂಬಿದ ಮಿತ್ತು ನೆಲತೆ ಅಂಬಿದ ನೆಲತೆ ಪಂಡ ಅಪಗ ಆತ ಹೆಲ್ತ್ ಇತ್ತು ನಿಜವಾದ ತೋರ ಪೊನ್ನಾಗ ಇತ್ತವು ಲೈಫ್ ಏನು ಗೊತ್ತಾನೆ ಮತ್ತೆ ತಿಕ್ಕರ ಸಾಧ್ಯ ಹೆಚ್ಚಿ ಪಂಡ ಅಲ್ಪ ಐಟ್ ಜೊಪ್ಪುನು ಆ ಒಂಜಿದೇನ ಆಯ್ತು ಮಿತ್ತಕ್ಕೆ ಪಾಡುವತ್ತೆ ಅಡಿಕ್ಕೆ ಪಾಡುವತ್ತೆ ಕುಂಟು ಅವೇನು ಅವ್ರದ್ದು ಒಂದು ಪುನಃ ದಾದನಲ್ದೆಂದು ಗೊತ್ತು ಜಂಕ್ ಅವನೇನಪಿಜ್ಜಿ ಕರೆಕ್ಟ್ ಬಟ್ ಐಟು ಆ ಕುಂಟಾರ್ದ ಒಂದೆಟ್ಟು ಒಜೇ ಬೆಟ್ಟು ಬೆರಿಕ್ ಮತಿಬೋದಿತ್ತು ಅಪಗ ಅಮ್ಮ ಎತ್ತಿರು ದೊಡ್ಡ ಪಂಡ 6 ಬಾಲ್ಯಡು ಪುನಃ ಬೂರ್ದು ಬೇರೆ ಸ್ಪೈನಲ್ ಕೊಟ್ಟು ಕಟ್ಟದು ಬದುಕದಿತ್ತೇರು ಪಂಡ ಬೆಂಡ್ ನಡಪು ಬಗ್ಗದಿಂಚ 6 ಒಂಜಿ ನೆಡ್ತಿನ ನೆನಪು ನಮ್ಮ ಮತಿ ಎತ್ತಿಚ್ಚಿ 11 ಆಂಡಲ ಅಮ್ಮ ಪಂಡ ಭಯಂಕರ ಆ ಪಂಡ 6 ಕಲ್ಪದಿನಂಚಿನ ಪನ್ನೊಂದಿತ್ತೇರು ಅಪ್ಪಗನೆ ನಮ್ಮ ಊರಿಯನ್ನು ಕಾಪವರ ಬೆಲ್ಲಿ ಟೈಮ್ ನಮ್ಮಲ್ಲಿ ಎತ್ತೇರು ನಮ್ಮ 5 ನಿಮಿಷ ಹೊಡೆದು ದುಂಪೋಡು ನಮ್ಮ ಕಾಪನ ಸರಿ ಆಯ್ತು ಬೊಕ್ಕ ಅಕ್ಕಲ್ನ ಬೈಡ್ ಬುರ್ಚಂದಿನ ಬೈಡ್ ಬತ್ತು ಜಿನಲ ಮನಸ್ಸು ಡಿನ್ವೇರು ಅವು ಪೂರ ನಮ್ಮ ಮನ್ಪರಬಲ್ಲಿ ಕೆಲವು ಅರಡದೇನೆ ಕಲ್ತದು ವರ್ಷ ಒಂದು ಇಡೇ ಮುಟ್ಟ ಎತ್ತುರಂದನಲ್ಲ ಅಕ್ಕಲ ಅಮ್ಮನಲ್ಲ ಪಪ್ಪನ ಹತ್ತೊಂದಿತ್ತು ಪಪ್ಪ ಒಂದು ವಾರ ಗೊರ ಬರೊಂದಿತ್ತೇರು ಅವ್ರು ಕಾಂಟ್ರಾಕ್ಟರ್ ಆಯ್ತು ಅಮ್ಮನ ಎಲ್ಲೆಡೆ ಜಾಸ್ತಿ ಇತ್ತೀನಿ ವಾರ ಗೊರ ಬರ್ನ ಅವ್ರು ಬನ್ನ ಮಾತ್ರ ಹೊರ ಜಾತ್ರೆನೆ ಎನ್ನ ದೋಸ್ತಿಯಲ್ಲೇ ಪೂರ ಈ ಕಲ್ಪನಾ ಸ್ವೀಟ್ಸ್ದ ಕುಡ್ಲಾಡ್ದು ಅವ್ರ ಸ್ವೀಟ್ 19 ರೂಪಾಯಿ ನೋಲ ಪಂಡ ಡೈಲಿಗೆ 2 ಬಕೆಟ್ 3 ಬಕೆಟ್ ಕನ್ನಡಪ್ಪನತ್ತೆ ವಾರ ಗೊರ ಬನ್ನಾಗ ದೈತ ಪೋಯರಡ ಒಂಚೋಲೆ ತೊಟ್ಟೆಡು ಬರ್ಪಿಂಗ್ ತೊಟ್ಟೆಡು ಬನ್ನ ದೋಸ್ತಿಯಲ್ಲಿ ಪೂರ ಯಾನೆ ಮಲ್ಲ ಜನ ಅವಾಗ ಗೊತ್ತಾಂಡೆ ಒಂಜಿ ಎಲೆಕ್ಸ್ಟಿಕದ ಇಲ್ಲಿ ಚಡ್ಡಿ ಒಂಜಿ ಬನಿಯಾನ್ ಹಂಗೆ ಪಂಡ ಶಾಲೆ ಬಿಡುದು ಬತ್ತೆ ಅಕ್ಕ ಎಡತಕ್ಕ ಅವು ಮಂಜಾಲದ ಪೀಸ್ತ ಕಡಿ ಅವೇನು ನಡುನು ಗರ್ತ್ ತಿಂತೀನಿ ಬಣ್ಣ ಎಣ್ಣೆ ಎದುರು ತಿನ್ನಾಗ ಹಾಕ್ಲಿಕ್ಕೆಲ್ಲ ಪೋದು ಶೇರ್ ಮನ್ಪುನ್ ಪಂಡ ಆಯ್ ಗೊಬ್ಬರ ಲೆಪ್ಪೊಡತ್ತ ಈಜಿನ ಗೊಬ್ಬರ ಲೆಪ್ಪು ಜೀರೆ ನಾನು ಅಂಚ ಅವು ಪೂರ ಜಲಸ್ ಪಂಡ ಅಪ್ಪಾಗ ಅವು ಜಲಸ್ ಗೊತ್ತಾನೆ ನನ್ನ ಗೊಬ್ಬರ ಲೆಪ್ಪುಡು ಜೇರು ಅಪ್ಪ ಕ್ರಿಕೆಟ್ ಕ್ರಿಕೆಟ್ ಬುಣ್ಣ ಬೇತೆ ಓಲೋ ಗೊಬ್ಬು ಹೆಂಗ್ಲೆಗ ಕುಟ್ಟಿದೊನ್ನೆ ಪುರ ಗೊಬ್ಬರ ಇರುತ್ತೆ ಅವು 2-3 ಸಾರಿ ಇನ್ಸಿಡೆಂಟ್ ಪಂಡ ಇಟ್ಟು ಕುಟ್ಟಿ ತಾಗದು ಮಂಡೆಗೆ ಕೆಲವರು ಬೂರ್ನ ಹಿಡ್ದ ಹತ್ರ ಆ ಗೊಬ್ಬನೇ ಅಲ್ಪ ಬ್ಯಾನ್ ಮಂತಿತ್ತ ಅವೇನು ಗೊಬ್ಬರ ಬೆಲ್ಲಿ ಮಂಡದ ಹಿಡ್ದಕ್ಕ ಹೆಚ್ಚಿನ ಕ್ರಿಕೆಟ್ ಬಕ್ಕ ಬೀಜದ ಪಿಲೀಸ್ ಪನೊಂದಿತ್ತು ಹೆಂಗೆ ಐಟೆ ಗೊಬ್ಬ ಸ್ಕೂಲ್ ಟೈಮ್ ಉಂಡತೆ ಹೆಂಗೆ ಕೊಂಚ ಪಂಡ ಮಿಮಿಕ್ರಿದ ಮಾರಿ ಇಂಟ್ರೆಸ್ಟ್ ಒಂಚ ಬೈದನಂದು ಹೆಂಗೆ ಮಾತ್ರ ಅವೇನು ಆಯ್ತಾ ಬುಡನಾಡ್ರೆ ಸಾಧ್ಯ ಚಿ ನೀರು ಬೂರ್ನ ಶಬ್ದ ಬಕ್ಕ ಫ್ಲೈಟ್ ಓಪಿನ ಬೇತೆ ಪಂಡ ಆ್ಯಕ್ಟರ್ನ ಕಲ್ನ ಇರ್ಲತ್ತ ಅಪ್ಪ ಮೆಚೂರ್ಲಾತ ಜೊತೆ ವಯಸ್ಸು ಅಪ್ಪ ಪನ್ನದಿತ್ತೇರ ಪಂಡ 7ನೇ ಮುಟ್ಟ ಮಾತ್ರ ಹೆಂಗೆ ಕೆಡ್ಡೆ ಅಂದಿತ್ತು ಈ ಏತಿರದು ಬೊಕ್ಕೊಂಡತೆ ಕಲ್ಪನೆಟ್ಟು ಬಜ್ಜಿ ದಾಲ್ ಎಜ್ಜಾನ್ ಪಂಡ ನೆಟ್ಟೆ ಒಂದೊಂಜಿ ಮಲ್ಪೊಡು ಈ JC ಇದಕ್ಕೆಲ್ಲ ಪ್ರೋಗ್ರಾಮ್ ಪೂರ ಆನಾಗ ಆಯ್ತು ಪೂರ ಪೋತು ಪಾರ್ಟಿಸಿಪೇಟ್ ಮನ್ಪುನು ಕೇಂದು ಅಲ್ಪ ಮಿಮಿಕ್ರಿ ಮಲ್ತೊಂದಿತ್ತಿನ ಕೆಲವು ಕೊಟ್ಟಿಟ್ಟು ಇಂಚೆಲ್ಲ ಇನ್ಸಿಡೆಂಟ್ ಆತನು ಜಪ್ಪು ಬಂತಿನಲ್ಲ ಇನ್ಸಿಡೆಂಟ್ ಇತ್ತು ಮಲ್ಲ ಅಪ್ಪಗ ಮಲ್ಲ ಬೇಜಾರಾದಿತ್ತು ನಂಗೆ ಮಲ್ಲ ಅಂಡೆ ಅಪ್ಪಗ ಒಂಜಿ ಎನ್ನದಿತ್ತೆ ಒಂಜತ್ತು ದಿನ ಅಕ್ಕುಲೆಲ್ಲ ಎತ್ತದು ಒಂಜಿ ಕೊರ್ಪಲ್ ನಿರ್ತಿಜಿ ನೆರ್ರೆ ಪಂಡ
ನಮ್ಮ ಪೊದ್ದು ದಾದ ಮಲ್ತ ಜನಕ್ಲೆಗ ರೀಚ್ ಆತಜಿ ಮಂಡತೆ ಅಪ್ಪಗ ಎಲ್ಲಿ ಏಜಿಲ್ಲತ್ತೆ ಗೊತ್ತಾತಜಿ ಅಂಚ ಅಮ್ಮಡ ಪನೊಂದಿತ್ತ ದಾದನಲ್ಲ ಐಡ್ದಕ್ಕ ಈ ಹವ್ಯಾಸಿ ಕಲಾವಿದ ಆಯ್ತು ಪಂಡ ಏರು ಅಲ್ಪ ಸಂಘಟನೆ ತಕೊಂಡು ಮಂತ ಇರಂದ ಯಾನ್ ಹೆಚ್ಚಿನ ಒಂದು ಆಯ್ತು ಮಿಮಿಕ್ರಿಗೆ ಪೋಂದಿತ್ತೀನಿ ಐಟಿಲಿಂಕ್ ಬೆಸ್ಟ್ ಸಪೋರ್ಟ್ ಮಂತೀನಿ ಪನ್ನಾಗ ಪಂಡ ಸ್ಟೇಜ್ ತಿಕ್ಕೊಂದಿಚ್ಚತ್ತೆ ಏರ್ಡ ಕೇನೋಡು ಇಂಚ ಮನ್ಪುನಾಗ ಎಂಗಲ್ ಊರುಡು ಡಾಕ್ಟರ್ ಶ್ರೀದೇವಿ ಆರ್ ಭಟ್ ಪಂಡ ದಿತ್ತೇರು ಅಶ್ವಿನಿ ಕ್ಲಿನಿಕ್ದ ಡಾಕ್ಟರ್ ಅರ್ನ ಮಗಲ್ ಮೈತ್ರಿ ಅಪ್ಪಗ ಡ್ಯಾನ್ಸರ್ ಇಲ್ಲೇ ಬಾಲ್ಯ ಅಲ್ಲ ಅಪ್ಪಗ ಅರ್ನೊಂಜಿ ಟೀಮ್ ಇತ್ತು ಕೈಗೆ ಮಾಡ ಒಂಜಿ ಜೋಕುಲ ಡ್ಯಾನ್ಸ್ ಟೀಮ್ ಪಂಡದ ರಡ್ಡು ಕೊರಿಯೋಗ್ರಾಫರ್ ನಕ್ಲಿತ್ತೇರು ಸಂದೀಪ್ ಪಂಡದು ಆಕಲೊಂಜಿ ಮಲ್ತೊಂದು ಇತ್ತೇನೆ ಐಟ್ ಆಕಲು ಪ್ರೋಗ್ರಾಮ್ ಕೊನಾಗ ಏನಲ್ಲ ಟ್ಯಾಲೆಂಟ್ ಉಂಡತ್ತ ಪಂಡದ ಎಂಗಲ ಫ್ಯಾಮಿಲಿ ಡಾಕ್ಟರ್ ಅರ್ನ ಹಸ್ಬೆಂಡ್ ಡಾಕ್ಟರ್ ರಾಮಚಂದ್ರ ಭಟ್ ಶರಣ್ ಬರಲಿ ಅಂತ ಪಂಡದ ಅಂಚ ಒಂಜಿ ಕೋಡಿ ಪ್ರೋಗ್ರಾಮ್ ಪೋನಾಗ ಮಿಮಿಕ್ರಿ ಮಲ್ತದ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಇಂದೇನೆ ಮುಂದುವರಿಸು ಪಂಡ ನಂಗೆ ಕರೆಕ್ಟ್ ಅರ್ಥ ಉಂಡು ನಮ್ಮಡ ಈ ಫೆಸಿಲಿಟಿ ಪೂರ ಇಜ್ಜತೆ ಮೈಕ್ ಬತ್ತದ ಪ್ರಾಕ್ಟೀಸ್ ಮನ್ಪುನ ಗೊತ್ತಜ್ಜಿ ನಂಗೆ ಇಲ್ಲಡು ಒಂಜೆ ಇತ್ತೇನು ಫೆಸಿಲಿಟಿ ಪನ್ನಂಗ ನಮ್ಮೆಲ್ಲದ ಟಾಯ್ಲೆಟ್ ಉಂಡೈತೆ ಅವಳು ಒಂಜಿ ಏರ ಮೇಸ್ತ್ರಿ ನಕುಲು ಬಂದಿನಿ ಎಕೋ ಸಿಸ್ಟಮ್ ಗೊತ್ತಾಂಡಿ ಕುಲ್ಲೊಂದು ಪದ್ಯ ಬನ್ಪೇನಿ ಅವಳೇ ಕಲ್ತೀನಿ ನಾನು ಈರು ಪಂತರತ್ತೆ ಸತ್ಯ ಬರೋಡು ಸತ್ಯನ ಮನ್ ಅಲ್ಪನೆ ಕಲ್ತೀನಿ ಆಯ್ತು ತುಂಬ ಇಲ್ಲದ ಕುಲ್ಪನ ಒಂದಿತ್ತೇರು ಪೋರೆತ್ತ ನೇರ್ಲ ಪೋಲೆ ಆಯ್ಪೊಂಡು 1 ಗಂಟೆ ಬರ್ಪುಜಿ ಆಯ್ತು ಅದ ಮಲ್ಪಿಂದ ಅಲ್ಪ ಗೊತ್ತುಜ್ಜಿ ಬರ್ಪಂದೆ ಪದ್ಯ ಮಿಮಿಕ್ರಿ ಕಲ್ಪುನು ಎಲ್ಲೆಪ್ಪ ನಡ್ದಿರು ಪಂಡ ನಂಬರ್ ಎಂದು ಗೊತ್ತುಜ್ಜಿ ಇದು ಇವರು ಇರೆಗೆಲ್ಲ ಒಂಜಿ ಮನಸ್ಸು ಒಂಜಿ ಎನ್ನಂಚಿನ ಫೇವ್ರೆಟ್ ಆ್ಯಕ್ಟರ್ ಮಂಡತ್ತು ಇರನ ಒಂಜಿ ಅಭಿಮಾನ ಎಂಕ ಏರ್ಲಜ್ಜಿ ಎಂಕ ಕಾಪಿಕಾಡ್ ಮಾಸ್ಟರ್ ಅವ್ರನ್ನ ಮಲ್ಲ ಫ್ಯಾನ್ ಪಂಡ ಅಂದ ಭಕ್ತೆ ಬನ್ಪೆರತ್ತೆ ಪಂಡ ಅರ್ನ ನಾಟಕ ತುಪ್ಪಿನಿ ಇತ್ತೆ ಫಿಲ್ಮ್ ಉಂಟು ಮತ್ತದ್ದು ಅಂಬರೀಷ್ ಅಕುಲ ಶಿವರಾಜ್ ಕುಮಾರ್ ಫೇವ್ರೇಟ್ ಎನ್ನ ಹೀರೋ ಮುಲ್ಪದ ಹೀರೋ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಅರೆಂತದ್ದು ಅರೆನ್ ಇಮಿಟೇಟ್ ಮನ್ಪಂಡ ನಾನು ಫಸ್ಟ್ ವಾಯ್ಸ್ ಕಲ್ದಿನಿ ಮಿಮಿಕ್ರಿಡ್ ಅರ್ನ ಪೂರ ಬಂದ ಈ ಇಲ್ಲಡ್ ಪನ್ನತಿ ಈ ಸರಿ ಪಾತೇರು ಆ ಕಾಪಿಗಾಡ್ಲಕ್ಕ ಪಾತಿರು ರುಚಿ ಅರ್ಲಕನೆ ನಡಪ್ಪನು ಪತ್ತನು ಪೂರ ಅಂಚನೆ ಪುಲ್ಲೊಂದಾತು ಎಡ್ದಕ್ಕದಂಡು ಇಂಚ ಉಪ್ಪುನಾಗ ಎಂಕಲ್ಲ ಅಲ್ಪ ಒಂಜಿ ಪಂಡ ಸಂಘದ ಅಕ್ಕಲು ಒಂದು ಅಂತಿತ್ತೇರು ಆ ಪೇಜರ್ ಬೈದಿನ ಟೈಮ್ ಪೇಜರ್ ಇತ್ತಂಗತ್ತೆ ಮೊಬೈಲ್ ಅಕ್ಕಲು ಅಲ್ಪ ಪೌರಾಣಿಕದ ಕೋಡ್ದಬ್ಬನ ಸ್ಟೋರಿ ನಾಟಕ ಎನ್ನ ಇಲ್ಲಡೆ ಪನ್ನಾಗ ಎನ್ಮರ ಅಂಟೆ ವರ್ಮ ಅಂಟೆ ಕುಪ್ಪಡಿ ಇಲ್ಲಡೆ ಈಜಿನ ಬಾಗಿಲ್ದೆ ಪೂಜಾರಮ್ಮ ಅಂಚ ಅವ್ಳು ನಾಟಕ ಅಂತ ಪುನಃ ಏನು ಅಲ್ಪ ದೋಸ್ತಿಯಲ್ಲಿ ಬರ್ತಾರೆ ಕ್ಲಾಸ್ಮೇಟ್ ನಕ್ಕಲು ಅರ್ಜೆಂಟ್ ಬಲ ಅಲ್ಪ ನಾಟಕ ಅವನುಂಟು ಆಯ್ಕಮ್ಮ ಮಂಡೆ ರಾನ್ಬಿಟ್ಟು ಪೂಜಿ ಪಾರ್ವಡ್ ಪೂಜಿ ದಾದ ವಿಷಯ ದಾದನ್ ಕೇಂದ್ರ ರತ್ತು ಅವಳು ನಾಟಕ ಕಲಾವಿದರು ಪೂರ ರೆಡಿ ಆಯ್ತೇರು ಮ್ಯೂಸಿಕ್ ತಕೊಲ್ ಬೈಜೇರನ್ ಲೈವ್ ಮ್ಯೂಸಿಕ್ ಕೊರಪಿನಕ್ಲಿ ಕೀಬೋರ್ಡ್ ಪ್ಯಾಡ್ ಇಂಚ ಬೈಜೇರನ್ ಆಯ್ಕಾಯ್ದೆ ಮಿಮಿಕ್ರಿ ಮಲ್ಪೈತೆ ಒಂಚೂರು ಬಂತದ್ದು ಬೊಕ್ಕ ಅಮ್ಮ ರಿಕ್ವೆಸ್ಟ್ ಬಂತೆ ಅಮ್ಮ ಪೋಪಮ್ ಎಡ್ಡ ಅವಕಾಶ ತೆಗೆದೆ ನಮ್ಮ ಪೋಪಮ್ ಬೇಗ ಬರೋಡು ಪೊಂಡ ನಾಲ್ಪನೆ ಕುಲ್ಲುಣಂತ ಅಕಳೇನೆ ಕಂತು ಪುಡ್ರೆ ಪನೋಡು ಪಂಡ ಜವಾಬ್ದಾರಿ ಜಾಸ್ತಿನ ಪಂಡ ಆ ಪೋಡಿಗೆಗೋಸ್ಕರ ಎಂಕುಲು ಓಡೆಗೆಲ್ಲ ಪೋಂದಿತ್ತು ಜಗತ್ತಾಂಡೆ ಎಂಕುಲು ಅವು ಎನ್ನದಿಚ್ಚ ಅಮ್ಮನ ಒಂದೆಟ್ಟು ಉಪ್ಪೋಡು ನಮಕ್ಲು ಜೈಲಿಂದು ಅವು ಯಾಪಲ್ಲ ಎಂಕಲ ಮನಸ್ಸು ಎನ್ನ ಮನಸ್ಸು ಬೈಚಿ ಪಂಡ ಎಂಕ ಅಪಗನೆ ಗೊತ್ತಂದು ದಾಯಗ ಪನ್ಪೇರು ಇತ್ತದ ಸಮಾಜ ಪೂರ ಜವಣ್ಣೇರು ಪೂರ ಸೇರ್ದು ಆಳಪಿನ ಸ್ಥಿತಿ ಅಂಚ ಪೋತು ಅಲ್ಪ ಅರ್ಧ 3/4 ಗಂಟೆ ಇಂಚನೆ ಸ್ಟ್ಯಾಂಡಪ್ ಕಾಮಿಡಿ ಮಿಮಿಕ್ರಿ ಮಲ್ತೆ ಭಾರಿ ಖುಷಿ ಅಂಡ ಅಲ್ಪ ದಕ್ಲೆ ಆ ಥರ ಮ್ಯೂಸಿಕ್ ದಕ್ಲ ಬತ್ತೇರು ಏನ ಅದು ಬತ್ತೆ ಒನದಾನಿ ಯಾರು ಬತ್ತದ ನನ್ನ ಕ್ಲಾಸ್ಮೇಟ್ನ ಬಾವೆಯಲ್ಲೇರು ಆರು ರೈಟ್ರ್ ಇರು ಬಹುಶಃ ಕೇಂದಪ್ಪರ್ BS ಕರ್ಕೇರ ಪಂಡತ್ ಭರತ್ ಕರ್ಕೇರ ಅಂತ ಆರು ಅಪಕ ಪೌರಾಣಿಕ ಅದನ್ನೇ ಬರೆಪಿನ್ ಬರೆಂಡದಾದೆ ಪಿದೇದ ಆರ್ಟಿಸ್ಟ್ ನಕ್ಲಿಲ್ಲೇ ಪಡೋದು ಮಲ್ಪುನ ಅಂತ ಕೆಪಾಸಿಟಿ ಇಚ್ಚು ಅಲ್ಪದನೆ ಸ್ಥಳೀಯ ಪ್ರತಿಭೆಲೇಟ್ ಪೂರ ಮಲ್ಪವನು ಅವು ಪುಲ್ಯ ಮುಟ್ಟದ ನಾಟಕ ಅಂಚಾರು ಪಂಡೇರಿ ಹೆಂಗೆ ಅವು ನಾಟಕ ಮಲ್ಪ ಐಟ್ ಆ್ಯಕ್ಟ್ ಮಲ್ಪವ್ರ ಅಂತ ಇಂಕೋರು ಜೀವ ಬತ್ತಿಲ್ಲ ಕಣ್ಶ ಒಂಜಿ ಪಂಡ ಟೀಮುಂದತ್ತ ಅಲ್ಪನೆ ಒಂಜಿ ಮಲ್ಪನಾಗ ಅವು ಸರ್ ಮಲ್ಪ ಇಲ್ಲೋಡು ಬತ್ತು ಭಾರಿ ಖುಷಿಟ್ಟು ಪಂಡೆ ಅದನ್ನ ಒಂಜಿ ಲಕ್ಷ ತಿಕ್ಕಿಲಕ್ಕ ಅಮ್ಮ ಇಂಚೆಂಚಾರು ಕೊಡದ ಎನ್ನ ಒಂದು ತೂದು ಟ್ಯಾಲೆಂಟ್ ತೂದು ಹೆಂಗೆ ಇಂಚೆಂಚ ನಾಟಕದ ಅವಕಾಶ ಕೊರಿ ನಿಕ್ಕು ಬೋಡ್ತೀನಿ ಲವ್ ಏತ ಪಂಡೇರು ಅಂಚ ಅಲ್ಪ ಆಂಡು ಅಲ್ಪ ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಆದ ಅಲ್ಪ ಕೂಡ ನೆಕ್ಸ್ಟ್ ಟೈಮ್ ಅನ್ನಾಗ ಅಲ್ಪ ನಾಟಕ ಮಂತನು ಅವೆನ್ನ ಫಸ್ಟ್ದೊಂದು ಐಡು ತುಂಬ ಪೋಂದಿತ್ತೆ ಎಲ್ಲಿ ನಾಟಕ ಅನ್ನಗ ಪಂಡ ಎಲ್ಲೆಲ್ಲಿ ರೋಲು ಪೋಪಿನ್ ಜಸ್ಟ್ ಕಾಮಿಡಿ ಮನ್ಪುನ ಸ್ಕ್ರಿಪ್ಟ್ ಡಿಜ್ಜಂದಿನೇನು ಮಲ್ಪುನು ಬರ್ಪಿನ್ ಗೊತ್ತಂಡೆ ಅವಾಗ ಲಿಟಲ್ ಬಿಟ್ ಎಲ್ಲಿ ಜೋಕುಲು ಜನಗಳು ತಿಳಿಪೇರು ಪಂಡ ಎದುರ್ದ ಆ್ಯಕ್ಟರ್ ಎಡ್ಡೆ ಸರಿ ಇತ್ತೇರಂದ ಕೌಂಟ್ರ್ ಮನ್ಪುನ ಎಡ್ಡೆ ತಿಳಿಪೇರು ಅಂಚೆನೆ ಪೋಂದಿತ್ತೇರು ಕೆಲವು ಗೊಡ್ಡಿ ಲೆಪಡ ಒಂದಿತ್ತೇರು 2 ಜನ ಆರ್ಟಿಸ್ಟ್ ನಕ್ಲೇನು ಅಂಚ ಅವಾಂಡ ಐಡ್ದಕ್ಕದಾಂಡು ಈ ನಾಟಕನಂತ ಅಮ್ಮ ಬಂಡೇರು ನಾನು 9th ನಂಗೆ ಬುಡಿಯೆ ಶಾಲೆ ಬುಡಿಯೆ ಪುಚಿನ್ ಐಡ್ದಕ್ಕ ಆಳ್ವಾಸ್ಗೆ ಪಂಡ ಈ ಬೇಲೆಗೆ ಬಂದಿತ್ತೆ ಫಸ್ಟ್ದ ಬೇಲೆ ಮೂಲೆ ಗರ್ನಲ್ದ ಬೇಲೆ ಪುರ ಬಂದಿತ್ತೆ ಅವು ರಾತ್ರಿ ಮಾತ್ರ ಉಪ್ಪುನತೆ ಪಗೇಳ್ದಲ್ಲ ಹೆಚ್ಚತ್ತ ಮಂಡದು ಪಗೇಳ್ದಾದ ಅವಡು
ಒಂದಕ್ಕೆ ಎನ್ನ ಅಣ್ಣೆ ಮಾವೀರ ಕಾಲೇಜ್ ಇಟ್ಟಿತ್ತೀನಿ ದೊಡ್ಡಮ್ಮನ ಮಗೆ ಆರು ಪಂಡೇರು ಆಳ್ವಸರು ಇಂಚ ಜನ ಬೋರ್ಡ್ಗೆ ಅಟೆಂಡರ್ ಒಂದಾತು. ಅಮ್ಮ ಪಂಡೇರು ಎಡ್ಡೆ ಸಂಸ್ಥೆ ಒಂಜಿ ಓಣಾಳು ಪಣ್ಣಗ ಗೊತ್ತನತ್ತೆ ಬೆದ್ರದ ಮಲ್ಲ ಐಕ್ ಅರ್ನ ಒಂಜಿ ಸಂಸ್ಥೆ ನಿಕ್ಕು ಬೇಲೆ ತಿಕ್ಕುನ ಅಟೆಂಡರ್ ದಾಲ BA ಕಲ್ದಾನ ಇಜ್ಜಾತ ನಿನ್ನ ಒಂದೆಕ್ ಪರ್ಮನೆಂಟ್ ಬುಡ್ನೆ ಆತ ಬಕ್ಕ ವೆಂಕ್ ವಿದ್ಯೆ ಪತ್ತಜಿ ಆಸಕ್ತಿ ನೆಕ್ಕೆ ಕೊರಿಯತೆ ಪತ್ತ ಜೈಡ್ದಕ್ಕ ಅಡೆಗೆ ಮೋಣಾಲ್ವೇರ ನಡೆ ಪೋದು ಅಲ್ಪ ಮನಗ ಈ ಸ್ಟಾಪ್ ನಕಳ್ಳ ಮಿಮಿಕ್ರಿ ಮಲ್ತು ಪೋನಾಗ ಅಕಲ್ ಒಂಚೂರು ಶರಣ್ ಮಲ್ಟಿ ಪಂಡ ಸ್ಟೇಜ್ ತೋಜಿ ಆ ಅಲ್ಪ ಎಂಕಲ್ನ ಆಫೀಸರ್ ಆದಿತ್ತೇನೆ CN ಮಧ್ಯಸ್ಥ ಪಂಡದು ಈ ಕಾಲೇಜಿದ ಆಡಳಿತ ಅಧಿಕಾರಿ ಪನ್ಪೆರತ್ತೆ ಅರ್ನ ಅಲ್ಪ ಎತ್ತೆ ಅರೊಂಚೂರು ಏಜ್ಡ್ ಆರು ಪಂಡೇರು ಎಂಕ ಆ ಹುಡುಗಿ ಬೋರ್ಡು ಎನ್ನ ಒಂದೆಟ್ಟು ಪಂಡದ ಬಕ್ಕ ರಡ್ಡು ನಕಲು ಸ್ಟಾಫ್ ನಕ್ಲಿತ್ತೇರು ಅಟೆಂಡರ್ದೆಲ್ಲ ಕಮಲ್ತಜಿ ಎಂಕ ಕಾಲೇಜ್ ಜೆರಾಕ್ಸ್ ಆಪ್ರೇಟರ್ ಅವ್ಳು ಜೆರಾಕ್ಸ್ ಇತ್ತನು ಇಡೀ ಸಂಸ್ಥೆ ಇರೋದು ಬತ್ತನ ಜೆರಾಕ್ಸ್ ಮಂತದ್ದು ಕೊರ್ರೆ ಅಂತ ಅಂಚ ಅಲ್ಪ ಕೆಲವು ಸ್ಟೂಡೆಂಟ್ಗಳು ಬನ್ನಕಲ್ಲ ಮಿಮಿಕ್ರಿ ಮಲ್ಪ ಅನ್ಪುನು ಅಂಚೆತ್ತನು ಅವ್ರು ಬನ್ನ ಅಲ್ಪ ಸ್ಟಾಫ್ ನಕಲು ಬಂದಿತ್ತೇರಿ ಎಡ್ಡೆ ಮಂಜಿ ಒಂದು ತೂವರ ಆಪುಜ ವೈಟ್ಲ ಟ್ರೈ ಮನ್ಪರ ಆಪುಜ ನಮ್ಮ ಕೇನೊಂದು ಏನ ಜಯಮನ ಡೇರಡೆಲ್ಲ ಕೇಂದು ಚಿತ್ನಟ ಆಸೆ ಇತ್ತನು ಎರಡನ್ನೆಲ್ಲ ಇತ್ತನ ಪನ್ಕ ಅಂತ ఒక పొడిగా ఉంది ఇత్తను నేను ఏతు సరి మన్పే ఏతు ఎంకెన్న మిత్తే కాన్ఫిడెన్స్ ಅವಕಾಶ ಕೇನ್ ಎಡ್ಡೆ ಆಪುಜತೆ ಅಂಚ ಮಸ್ತ್ ಸರಿ ಟ್ರೈ ಮಂತದೆ ಆತ್ಮಲ್ಲ ಒಂದೆಟ್ಟು ಒಂಜಿ ಮಿಮಿಕ್ರಿ ಮಲ್ಪಗಾನು ಒಕ್ಕ ಸೈಡ್ ಪಕ್ಕಡೆ ಚಿನ್ನ ಒಂಜಿ ವೇಳೆ ಎಡ್ಡೆ ಆಯ್ಜಿಂದ ಅನ್ನದ ನೇರ್ಪಡೆಗೆ ನೋಡೋದು ಆ ಹಿಡಿದು ಪಕ್ಕ ಎಂದದವಂತೆ ಅಮ್ಮಗೆ ಒಂದಾರು ಬತ್ತಂದು ಪಂಡ ಮಗೆ ಐಟ್ ಸೇರಿ ಅತ್ತೇನು 2 ವರ್ಷ ಐಟ್ ಇತ್ತೇನು ಸ್ಯಾಲ್ರಿ ಮಸ್ತ್ ಕಮ್ಮಿ ಅಂಡಲ್ಲ ಇಲ್ಲಡ ಪಂಡ ಬಸ್ತ ಏತು ಬೋರ್ಡು ಆತೇಂತಿ ಒಂದು ಬಾಕಿದೇನು ಅಮ್ಮಡನೆ ಕಂತು ಕೊರ್ಪಿನ್ ಹೆಂಗೆ ಖರ್ಚಿಗೆ ಬೋರ್ಡ್ ಅಂಡಲ್ಲ ಪೇರ ಅಮ್ಮಡನೇಕೇನು ಅಮ್ಮ 50 ಕೊರಲೆ ಒಂದು 100 ರೂಪಾಯಿ ಕೊರಲೆ ಅಮ್ಮಡನೇಕೇನು ಅಂಚ ಅಕ್ಕಲಾತೆ ದಾಲ ಬೆಂದು ಬತ್ತ ಅಮ್ಮಡ ಕೊರಿಯಾಡ್ರ ಅಮ್ಮಡನೆ ಡ್ರೆಸ್ ಎಪ್ಪರಲ್ಲ ಅಮ್ಮಡನೇಕೇನು ಇಂದು ಆ ಟೈಮ್ ಉಡೋಪಗ ಬೊಕ್ಕದಾದಂಡು ಇಂಚೆನ ಪುನಃ ನಾಟಕ ಅಲ್ಲಿ ಮುಂದಾರ ಸತ್ ಅವು ಹೆಂಗೆ ಫಿಕ್ಸ್ ಅಂಡ್ ಓ ಅಕ್ಕಲನ ಟೀಮ್ ನಮ್ಮೊಂಜಿ ಟೀಮ್ ಅನ್ಪಗ ಪಂಟ ಒಂಜಿ ವಿದ್ಯಾರ್ಥಿ ಪಂಡದ ಒಂಜಿ ಟೀಮ್ ಅಂತ ರೆಗ್ಯುಲರ್ ನಾಟಕ ಹೆಜ್ಜಿಂದ ಅಂಡಲ್ಲ ಒಂಜಿ ತಿಂಗೊಲ್ಗು 1 ಶೋನ 2 ಶೋನ ಅಂಚ ಪಂಡ ಅವು ಆತು ಮಸ್ತ್ ಪಂಡ ಅಪಗ ಟೀಮು ಇತ್ತೇನಿ ಒಂಜಿ ಮಾಸ್ಟರ್ನ ಟೀಮ್ ಇತ್ತನು ಒಂಜಿ ವಿಕೆನ ಟೀಮ್ ಇತ್ತು ನಮ್ಮ ವಿಜಯಕುಮಾರ್ ಕೊಡೇಲ್ವಲ್ ಸರ್ನ ಟೀಮ್ ಇತ್ತಂಡು ಬಕ್ಕ ಬೇತೆ ಊರ್ಲ ಟೀಮ್ ಇಜ್ಜಂಡು ಐಟು ಪೂರ ಐತೆ ಈ ಶೋ ಬಕ್ಕ ಐತೆ ಲಕ್ಕುಮಿಡು ಪೂರಲ್ಲ ಐತೆ ಆರು ಪೂರ ಅಪಗ ಗೆಸ್ಟ್ ನೆಕ್ ತುಳಸೆನ್ನೆ ಬಕ್ಕ ಮಸ್ತ್ ಜನ ಕಲಾವಿದರಿತ್ತಿರೋದು ನಮ್ಮ ದೊಂಡೆಡುಂಡು ವಾಯವಾರ್ಪಜಿ ಮಾರ್ರೆ ಅಪ್ಪ ಕಲ್ಲ ಪುತ್ತಾರು ಪನ್ನಾಗ ಕೆಲವುದ ಮಲ್ಲ ಲೆಜೆಂಡ್ ಆ್ಯಕ್ಟರ್ ನಕ್ಕಲು ಅಪ್ಪಗ ಈ ಕೋಡದಬ್ಬುದು ಸ್ಟೋರಿ ಮನ್ಪನ ಮಾನಿಗ ನಾ ರೋಲುಗೆ ಎಡ್ಡೆ ಜನ ಬೋರ್ಡೊಂದು ಶೋ ಬಕ್ಕ ಬೈತೀನಿ ಮನ 6 ಆ್ಯಕ್ಟರ್ಗೆ ಎಂಕುಲ್ ಮೋನೆ ತುಪ್ಪಿನಿ ಬಾರಿ ಕಮ್ಮಿ ಆಯ್ತು ಅವ್ರನ್ನ ಪಂಡ ಎಂಚಿ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಎಂಕುಲ್ದ ಅಲ್ಲಜ್ಜಿ ಅಪ್ಪಗ ಕುಡ್ಲಾಗಿಡಿ ಪ್ರಾಕ್ಟೀಸ್ ಬರ್ಪಿನಿ ಗಣಪತಿ ಹೈಸ್ಕೂಲು ಪ್ರಾಕ್ಟೀಸ್ ಗಂಗಾಧರ್ ಕಿರೋಡಿಯನ್ ಅಪ್ಪಗ ಆಯ್ತಾ ಡೈರೆಕ್ಟ್ರು ನೆರ್ಪಿನಿ ಒಟ್ರ ಚೂರು ಆಯ್ಜಿಂದಂಡಲ್ಲ ಇತ್ತಿತ್ತು ಹೋದರೆ ಒರಿಯರಿಯ 4 ಕ್ಯಾರೆಕ್ಟ್ರ್ ಗೊತ್ತಂಡೆ ಓದೋದು ಪ್ರತಿಯೊಂದು ಡೈಲಾಗ್ಲು ಉಂಟು ಅಕ್ಷರ ಮಿಸ್ ಅವರಲ್ಲಿ ಅವಳ ಪೌರಾಣಿಕತೆ ಐಟ್ ಇಂಗ್ಲೀಷ್ ವರ್ಡಿಂಗ್ ಬರ್ಪಲಕ್ಕ ಇಲ್ಲ ಇಜ್ಜಿ ಎಂಚ ಅಂತ ಬಟ್ ಅವಾಗ ಸ್ಟ್ರಿಕ್ಟ್ ಆದ್ಬೋದು ಓದುನ್ ರಾತ್ರಿ ಪಂಡ ಆತ ಬಡವು ಕಲೆತ್ತ ಬಡವು ಆಂಡ್ ಪೂರ ನಾಡು 6 ಬನ್ನ ಕಾರಣ ಐದಕ್ಕೆ ಶೋಭಕ್ಕ ಮಸ್ತ್ ಕ್ಲೋಸ್ ಆಯ್ರು ಪಂಡ ಎಂಚ ಅವಡು ನ್ಯಾಚುರಲ್ ಪಂಡ ಅರೇಂತ ಓಡು ಅದಕ್ಕೆ ಈ ಎಂಕಲ್ ತೂನಗಂಚೆ ಅಪ್ಪಗ ಕಾಪಿಕಾಡ್ನ ಮಾಸ್ಟರ್ ನಾಟಕ ಓಲಿತ್ತಂತಲ್ಲಿ ನಡ್ತೊಂಬೋಪಿಂಗ್ ತೋರೆ ಅರೇನೇ ಒಂದು ಮನ್ಪುನ್ ಇತ್ತೆ ನಿಜವಾದಲ್ಲಿ ಇತ್ತೆ ಶರಣ ಹೆಂಚಿನ ನಾಟಕಡುಲ್ಲೇರು ಒಂದೆಟ್ಟು 80% ಮಾಸ್ಟರ್ನ ಆರ್ನೊಂಜಿ ಚೌಕಟ್ಟು ಆ ಪಾತೆರ್ನ ಶೈಲಿ ಯಾನ್ ನಿಜವಾದ ಅರ್ನ ಗರಡಿಡು ಫಲಗಜಿಂದ ಅಂಡಲ್ಲ ಬಟ್ ಅರೇನು ಒಂಜಿ ದೇವರ್ಲಕ್ಕೇನದು ಪಂಡಾರು ಒಂಜಿ ಪಾತೆರ್ನ ಶೈಲಿ ಅವಡು ತೊಲಿ ಒಂಜಿ ಇವಾ ಕಲಾವಿದೆ ರಿಜ್ಜರನ್ನು ಪಂಡಲ್ಲ ಒಂಜಿ ನಾಟಕಡು ಜನಕ್ಲೆ ನೆಂಚ ತಿಳಿಪರು ನ್ಯಾಚುರಲ್ ಕಾಮಿಡಿ ಅರ್ನ ಕೈತಲ್ ಕುಲ್ದು ಪಾತೆರುಡು ಅವು ಪೂರ ಒಂಜಿ ಇಂದಿತ್ತನು ಆಂಡ 6 ತಿಕ್ಕು ಪಂಡ ಅರ್ನ ಕೈತಲ್ ಲುತಮನ್ ಪಿನಾಗುಲೇರು ನಮ್ಮ ಒಂದೇ ಟೀಮ್ ಅಂಚ ಈ ಟೀಮ್ಡೆ ಬುಳ್ಳೆ ಒಂದು ಪೋಂಡು ವಿದ್ಯಾರ್ಥಿಡೆ ಒಂದು ಪೋಂಡು ಮಕ್ಕ ಆಳ್ವಾಸು ಬುಡಿಯೆ ಇಂಚ ಅವಾಗ ಅಮ್ಮ ಅಂತ ಅದ ಪಾತ್ರ ಅಮ್ಮ ಪಂಡ ನಾಟಕ ತೋರ ಮಸ್ತ್ ಕೊಡಿ ಬೈದೇರು ನಾಟಕ ತೋರ ಫಸ್ಟ್ ಪಿಕ್ಚರ್ಗೆ ಹೆಂಗೆ ಚಾನ್ಸ್ ತೆಗಿಲ್ಲ ಎಂದದ್ದು ನಮ್ಮ ಐಸ್ ಕ್ರೀಮ್ ಪಂಡದೊಂಜಿ ಸಿನಿಮಾ ಬತ್ತಿತ್ತನು ರೂಪೇಶ್ ಅಣ್ಣನ ಐಸ್ ಕ್ರೀಮ್ ಅಪ್ಪಾಗ ನಮ್ಮ ಹಳೆಂಗಡಿದ ಕ್ಯಾಮರಾಮನ್ ಇತ್ತೇನೆ ರಾಜೇಶ್ ಅಣ್ಣ ನನ್ನ ಕ್ಯಾಮರಾಮನ್ ಇತ್ತೇನೆ ಐಡ್ದಕ್ಕ ರಂಗದ ದಿಬ್ಬಣ್ಣ ಪಂಡದೊಂಜಿ ಮೂವಿ ಆಯ್ತು ನೈಟ್ಲ ರೂಪೇಶ್ ಅಣ್ಣ ಅವೇ ಹೆಂಗೆ ದಿನೇಶ್ ಹತ್ತವರ್ ಫೋನ್ ಬಂತಲ್ಲೇ ಬಿಡೇನು ಅಮ್ಮ ಭಾರಿ ಖುಷಿ
ಸಿನಿಮಾಡೊಂಜಿ ಚಾನ್ಸ್ ತಿಕ್ಕನಾತ ಬಟ್ ಅವು ರಂಗದ ದಿಬ್ಬಣ ಪಂಡ ಅವು ಒಂದು ಆಯ್ನೆಜ್ಜಿ ರಿಲೀಸ್ ಆಯ್ನೆಜ್ಜಿ ಐಸ್ ಕ್ರೀಮ್ ರಿಲೀಸ್ ಆತ ನಾವು ನಮ್ಮ ಫಸ್ಟ್ ತೂದು ಅವು ಅರ್ನ ಈತು ಖುಷಿ ಪನ್ನಕ ಯಾನ್ ಪಿಕ್ಚರ್ ಹೊಡೆದು ಇತ್ತೆ ನಮ್ಮ ಫಸ್ಟ್ ಪಿಕ್ಚರ್ ಮನ್ಪನ ಸ್ಕ್ರೀನ್ದ ಮಿತ್ತು ಇಂಚ ಬರ್ಪ ಸ್ಕ್ರೀನ್ದ ಮಿತ್ತು ಬಿಡ್ಲಿ ಒಂಜಿ ಟಿ ವಿಡ್ ಬರ್ಪವನ್ನಾಗನೇ ಬಾರಿ ಒಂಜಿ ಆಸೆ ಐತೆ ಒಂಜಿ ಒಂದು ಅದು ಅವೆನ್ ತೂದು ಖುಷಿ ಆದಿತ್ತು ಆಯ್ತು ಪಕ್ಕ ಒಂದು ಆಂಡು ವಿದ್ಯಾರ್ಥಿ ಬಿಡ್ದಾಕ ಯಾನು ಬೆದ್ರಾಡ ಅವಕಾಶ ತಿಕ್ಕನು ಅವಳ ಬೆದ್ರಾಡ ಎಂಚ ಅವಕಾಶ ತಿಕ್ಕಿನ ಮನ್ನಾಗ ವಿದ್ಯಾರ್ಥಿದ ಕಲ್ಲುಟ್ಟಿ ಕಲ್ಕುಡೇರು ನಾಟಕ ಆವೊಂದು ಪುನಾಗ ಅವೇನು ವೀಡಿಯೋ ಒಂದು ವೀಡಿಯೋ ಸಿ ಡಿ ಮಲ್ಪುಗ ಪಂಡದು ಪೂರ್ರೆನ್ನಲ್ಲ ಒತ್ತಾಯ ಬತ್ತನು ಈ ಸಂಘದಕ್ಕಲ್ಲ ಪೂರ ಮೊಗವೀರ್ಸ್ ಎಂಕೊಲು ಕಾಪುಡು ಮಲ್ತಿತ್ತ ಅಕುಲು ಪಂಡೇರು ಇಂದ ಇಂಜಿಂದೇನು ಐಕ್ ಬಿ ಎಸ್ ಕರ್ಕೆರ ಪಂಡೇರು ನಮ್ಮ ಇಂದೇನು ವೀಡಿಯೋ ಮಲ್ಪುಗ ನೆಕ್ಸ್ಟ್ ಸೆಲೆಕ್ಟೆಡ್ ಆರ್ಟಿಸ್ಟ್ ನಾಕಲು ಒಂದು ಅಂಚ ಬೇತೆ ಟೀಮ್ದ ಗೆಸ್ಟ್ ಆರ್ಟಿಸ್ಟ್ ನಾಕಲು ಎಲ್ಲ ಎತ್ತದು ಒಂಜಿ ಅಕ್ಲೆ ಪ್ರಾಕ್ಟೀಸ್ ಕೊರತು ಟೌನ್ ಹಾಲ್ಡ್ ಶೂಟ್ ಒಂದು ಅಂಚೆ ಯಾನು ಐಟು ಒಂಜಿ ಪೆದ್ದನ ಪಾತ್ರ ಎನ್ನ ಭಾವನ ರೋಲ್ ಔಟ್ ಐಟು ಒಂಜಿ ಅಕ್ಕನ ಕಂಡನಿ ಐಕ್ ರೋಲ್ ಔಟ್ ಪನ್ನಾಗ ಉಮೇಶ್ ಮಿಜಾರ್ನೇನು ಫಸ್ಟ್ ತುತ್ತೀನಿ ಆರು ಏನೋ ಭಾವನ ರೋಲ್ ಅವಾಗ ಅವ್ರು ಅದು ಆರು ಇತ್ತಲ್ಲ ಬರೀ ಸ್ಟಾರ್ ಆ್ಯಕ್ಟ್ರೇ ಅಪಾಗಲ್ಲ ಅಲ್ಲಿ ಹೀರಿಗೆ ಉಮೇಶಗೆ ಅಂತ ಗೊತ್ತ ಯಾರನ್ನ ಬುದಾರು ಉಮೇಶ್ ಮಿಜಾರ್ ಜಾಸ್ತಿ ಗೊತ್ತು ಚೋಟು ಹಾಂ ಚೋಟು ಅನ್ಪೇನೆ ಆರು ತುಯ್ಯರೆ ಅನ್ನ ತುಯ್ಯ ಅರ್ನಲ್ಲ ಆ್ಯಕ್ಟಿಂಗ್ ಆ್ಯಂಡ್ ತಿಲ್ಕೆ ಬರೋಂದಿತ್ತು ಅರ್ನ ಆ್ಯಕ್ಟಿಂಗ್ ಅರ ವಯಸ್ಸು ñಕ್ಕೆ ಬಂತು ಪಾತೇರ್ನಾಗ ಎನ್ನ ಕ್ಯಾರೆಕ್ಟರಿಗೆ ಇಷ್ಟ ಆತನ ಜನ ಗೊತ್ತಜ್ಜಿ ಅಂಥ ಸಮಯ ಏನು ವಿದ್ಯಾರ್ಥಿ ಬಿಡ್ದು ಬಂಡ ಇಲ್ಲಡಿತ್ತೆ ಆತನ ಒಂದಿನಾರು ಫೋನ್ ಬಂತೀರಿ ಇಲ್ಲಡೆ ಇಂಚ ಯಾನು ಉಮೇಶ್ ಮಿಜಾರ್ ಪಾತೇರು ನಂಬರ್ ಬರ್ತೈತಿತ್ತೇರು ಪನ್ಲೆ ಸರ್ ಬಂಡೇನು ಎಂಕಲ್ಲ ಬುದ್ಧಿ ಬಿಡೆ ನಾಟಕ ಉಂಡು ಅಪಗತ ಟ್ರೆಂಡಿಂಗ್ ನಾಟಕ ಅವು ಆಗಲ್ಲ ಸೊ ಮನ್ಪಲ್ಯ ಪಂಡ ಈ ಟೀಮ್ ಬಿಡ್ದು ಕೊಡಂಜಿ ಟೀಮ್ ಅವಕಾಶ ಬಂದಾಗ ಎಂಚವಳು ಅಮ್ಮಡ ಪಂಡ ಎಂಚಾರು ಉಮೇಶ್ ಮಿಜಾರ್ ಕಾಲ್ ಮಂತಿತ್ತೇರು ಹಾಂ ನಿಕ್ ಇಂಟ್ರೆಸ್ಟ್ ಇತ್ತನಪ್ಪು ಆರೆ ಅಂಚಾರೆ ಡೈರೆಕ್ಟ್ ತಿಕ್ಕಿದ ಭೇಟಿಯೇ ಸರ್ ಇಲ್ಲಿತ್ತರ ಅದು ರಡ್ಡು ದಿನ ಟೊಪ್ಪು ನಾಟಕ ರಡ್ಡು ದಿನ ಕೆಂಡೇನು ಅಂದು ಇದಕ್ಕೆ ರೆಡಿ ಆವಲ್ಲಿ ಕೆಂಡೇರು ಆಯ್ಕೆ ಸರ್ ಆತ್ಮಲ್ಲ ನಾಟಕ ಏನು ತೂದಿಜ್ಜಿ ಅಣ್ಣ ನಾಟಕ ಬುದ್ಧಿ ಬಡೆ 4 ಜನ ಪನ್ಪಿನಂಗೆ ಅಂದ ಭಾರಿ ಸೂಪರ್ ನಾಟಕ ಆಂಡ್ ಬಕ್ಕದ ಅನ್ಪನು ಸರ್ ಹೆಂಗೆ ರಡ್ಡು ದಿನ ರೆಡಿ ಆವಲ್ಲಿ ಈ ರಾಪರ್ ಅಂದ್ ಖಾಲಿ ಓಪ್ಸ್ ಮಾತ್ರ ಅರ್ನ ಇತ್ತ ಬಾಕಿ ಇರಲ್ಲ ಬತ್ತೇರನ್ನ ಅಂಡ ಮನಪೇರಿ ದಾಲಿಜ್ಜಿ ಜಸ್ಟ್ ಇಂಚಂದ್ ಅವಾಗ ದಾದಾಪು ನಮ್ಮ ನಿಜವಾದಲ್ಲ ದಾಲಿಜ್ಜಿನ್ ಒಂಜಿ 3 ಗಂಟೆದ ನಾಟಕದ ಒಂಜಿ ಪಾತ್ರ ಏತು ಸರಿ ಬರುವಂದು ಅಂಕಲ ಒಂಜಿ ಆಲೋಚನೆ ಇಜ್ಜ ಅಂಡ್ మీరు ದಾಯಕ ಆತ್ಮಂದೋದು ಯಾ ನಿನ್ನೆಯವರ ಮನಸ್ಸು ಆ ತುಪ್ಪಂದೋಡೋನು ತುನಕ ಬುದ್ಧಿ ಬಿಡೋದು ನಾಟಕದ ಹೀರೋನೇ ಪಾತ್ರ ಯಾ ಮಲ್ಪೊಂಡಿತ್ತಿನ ಹೀರೋನ ಯಾ ಬೊಕ್ಕ ಇಂಕ ಕಾನ್ಫಿಡೆನ್ಸ್ ತತ್ತನು ಒಂದಿತ್ತ ಏನಾಡದ ಆಪುಜಿ ಏನಿತ್ತ ಆವು ಬಣ್ಣ ನಾಚಿಕೆಟ್ಟು ಸರಿ ಏನಾಡ್ತ ಈರಡದ ಆಪುನು ದಾಯಕ ಆಪುಜಿ ಇಂದು ತೋಲೆ ಏನು ವಿಷಯ ಪೂರ ಪನ್ಪೇನ್ ಮೇರು ಆಟದ ಶೈಲಿಡು ಪನ್ನಾಗ ದಾದಂದ ಅರ್ಥವು ನಮ್ಮ ಈತನ ಪ್ರೋಸ್ತು ಓದುದು ಪೋತಿನ ಹಾಕೋನು ಮೇರು ಖಾಲಿ ಬಾಯ್ಡು ಬಂಡ ಇತ್ತೆ ಇಂಚ ಅನ್ಪುನು ಅವತ್ತಂದೆ ಐಟು ಲಿಜೆಂಡ್ ಆ್ಯಕ್ಟರ್ ನಕಲು ಚೇತನ್ ರೈ ಮಾಣಿಯುಲ್ಲೇರು ಲಕ್ಷ್ಮೀಶ್ ಗಂಜಿ ಮುಟ್ಟ ಅಕಲು ಪೂರ ಪಳಗದಿನ ಹಾಕೋಲು ಲಕ್ಷ್ಮೀಶ್ ಅಂಡಲ್ಲಿ ಎನ್ನ ಊರ್ದಾಯ್ ಗೊತ್ತಾಂಡೆ ಆಡನ್ನು ಪಾತರಲ್ಲಿ ಮೆರಡು ಇಂಚ ಪಾತೇರ್ನು ಪಂಡ ಸರ್ ಐಕೆ ಆರು ಬಂಡೇರು ನಮ್ಮಟ್ಟು ಒಂಜಿ ಆರ್ಟಿಸ್ಟ್ ಉಲ್ಲೇರು ಟೀಮ್ದಾರೆ ಚಂದ್ರ ಶೆಟ್ಟಿ ಅಶ್ವತ್ಪುರ ಅರಡೆ ಇರು ಜಸ್ಗೆ ಏನ್ಲೇನು ಪಂಡ ಕಲಾಪ ಒಂಜಿ 5 ಆಚ್ಪನದಾನ ಶೋ ಆತನು ಆಲ್ರೆಡಿ ಆತನು ಹೊರ ನಂಗೆ 2-3 5 ಶೋ ಆಯ್ಕೊಂಡತೆ ಬಕ್ಕ ಎದುರುದಾಕಲ್ಲ ಡೈಲಾಗ್ ನಂಗೆ ಬಾಯಿ ಬಟ್ಟಪ್ಪು ಇಯರ್ಲ ಪತ್ತನ್ ಆಯ್ ಪಂಡ ಆಯ್ ಕಾರಿನ ಕಾಂಟ್ಯಾಕ್ಟ್ ಅಣ್ಣ ಇಂಚ ಪಂತೇರನ್ ಆಯ್ತು ನಾಗ ದುಂಬಾಪಕ ರೆಸ್ಪೆಕ್ಟ್ ಇತ್ತು ಆಯ್ತು ಕ್ಲೋಸ್ ಅನ್ನಾಗ ಆಯ್ಬೆ ಪುಂಡತೆ ಈ ದಾಲ ಬಂಟಿ ಪೆಚ್ಚ ಮನ್ಪುಚ್ಚಿ ಇರಿ ಎಡಪದವ ಬಲ್ಲಿ ಏನ್ ಬರ್ಪೇನ್ ಆ್ಯನ್ ಅಶ್ವತ್ಪುರ ಡಿಲ್ ಎಡಪದ ಭಜನ ಮಂದಿರ ಅಲ್ಪ ಒಂಜಿ 2 ಗಂಟೆ ಇಂಕ ಸ್ಟೋರಿ ಬಂಡೆ ಅಂಚ ಥ್ರೂ ಔಟ್ ಇಂಕವೇನು ಎಕ್ಸ್ಪ್ಲೇನ್ ಮಂತೇರು ನಾಟಕ ಪಂಡ ದಾದ ಎಂಡ್ ಮುಟ್ಟ ಆ ಪಾತ್ರ ದಾದ ಬರ್ಪುಂಡು ಇಂಚ ಪೂರ ಬಂಡೇರು ಓಕೆ ಸರಿ ಆಯ್ತು ಕೆನ್ನ ಬಂಡೇರು ಈರು ಇಂಚೆಂಚ ಬಲ್ಲೆ ಇಂಚೆಂಚ ಪೋಲೆ ಇಂಚೆಂಚ ಮನ್ಪೊಲೆ ಈ ಡೈಲಾಗ್ ಅಂದ್ ಪಂಡ ಆ ಸ್ಕ್ರಿಪ್ಟ್ ಪೂರ ಉಂಡತೆ ಅಪಗ ಅಕಲು ಓದುದು ಒಂದೇರು ಐಡ್ದು ಪಕ್ಕ ದೀನ ಸ್ಕ್ರಿಪ್ಟ್ ಅಡೆಗೆ ನೀರು ಬೂಡ್ತದ ಅನ್ನೊಂದು ಈಮೇತ ಪೇಜಿದ ಆಮೇಲೆ ಬರ್ತದಿಲ್ಲ ಅಕ್ಕ ಗೊತ್ತಾನೆ ಅಕ್ಷರನಲ್ಲಿ ಒಂಚ ಓದು ಕೆಲವು ವಿಷಯ ಪಂಡೇರು ಮೊಬೈಲ್ ಪೂರ ಇಜ್ಜ ಮೊಬೈಲ್ ಇಜ್ಜ ಅಣತಿ ಅಂಚ ಅವು ಮುಳ್ಳಾರ ಪಟ್ನಾಡಾತಿನ ಒಂದು ಡ್ರಾಮಾ ಹೆಂಗೆ ಕಾನಿ ಈತು ತಿಗಲಾಕದನ್ನತೆ ಸತ್ಯವನ್ ದಾದಾಪುನ ಎಂಗಲಪ್ಪಾಗ ಜಸ್ಟ್ ಅವು ಇಲ್ಲಾಡು ಪಂಡ ದಬ್ಬೆ ಸಾತೀನಿ ಸ್ವಾಮಿ ಅಪ್ಪೆ ಪುರಲ್ದಪ್ಪೆ ಎಂಗಲ ಮಾಗಣದ ದೇವಿರತ್ತೆ ಬೇತೆ ಎಂಗ್ಲಿಗೂ ಅಜ್ಜನ ಪುರೈತೆ ಒಂದು ಸ್ವಾಮಿ ಅಜ್ಜ ಅಂತ ಅಪ್ಪ ಖಾಲಿ ಅಮ್ಮನ ಕುಲ್ ಪನ್ಪಿನೇನೆ ಎಂಕುಲ್ಲ ಪೋಡಿಗೆ ಅಣ್ಣನ ಆತು ಒಂಜಿ ದಾದನಲ್ಲ ಆಪುಣಿತ್ತನ ಅವರ ಬೆಲ್ಲಿಂದೆಲ್ಲ ಸ್ವಾಮಿ ಅಪ್ಪೆ ಪುರಲ್ದಪ್ಪೆ ಅಂಚನೆ ಬನ ಪೋಪಿನ್ ತಾಲಾಯ ಚಿಂಡ್ಯಾರು ನೆರ್ಜಿ ಎರಡ್ಯಾರು
ಅಂಚ ಪಂಡ ಇತ್ತೆ ಅಕುಲು ಮನ್ಪುನ ಪ್ರಾಕ್ಟೀಸ್ ದಾನ ಪೂರೆಲ್ಲೊಪ್ಪೇರತ ಒಂದು ಎಂಕ್ ಈ ಜನ ಮಾತ್ರ ಕೊಡ್ತೀನಿ ಮಲ್ಲಜ್ಜಿ 6 ಪಂತಿನಂತ ಎಂಡ್ ಆಪುಜಿಂದ ಪಂತೆ ಪಕಾರಿಗೆ ದುರ್ಬಾಡುಗ ಅಂದಾನ್ ಈರೆ ಎಂಡ್ ಆಪುಜಿಂದ ಪಂಡೆತ್ತ ಸರ್ ಈರೆ ಪಂತಿನಂತ ಒಂಜು ಲೆಡ್ಡಾಯ್ಜಿಂದ ಮಂಡ ಅಂಚ ಪೋತು ಅಲ್ಪದ ಪ್ರೋಗ್ರಾಮ್ ಅದಕ್ಕೆ ನಾಡು ಸ್ಟಾರ್ಟ್ ಆನಾಗಲ್ಲ ಸತ್ಯ ಪನ್ಪೆಂಕು ಫಸ್ಟ್ ಸೀನ್ ಎಂಟ್ರಿ ಐತೆ ಕಾರ್ದಲ್ಲ ನಡುಗೊಂದುಂಡು ದಾಲ ಪೋಪೆ ಅಂತ ಬೊಕ್ಕ ಮನಸ್ಸಿಗೆ ಧೈರ್ಯದ ತಂದೆ ಎನ್ನ ಮನಸ್ಸಲ್ಲಿ ಒಂಜಿ ಕಲಾವಿದೆ ಆವಡಂದೆ ಮನಸ್ಸು ಈ ಪೋಡಿಂದೆ ನಿಂಡೆ ಏತಾಪುನ ಅದು ಮಲ್ಪು ಪಂಡ್ಪೋಯ್ ನಾಟಕ ಪೂರ ಅಂಡು ಅದಕ್ಕೆ ಫಸ್ಟ್ ಚೈತನ್ಯ ಬತ್ತದ ಬೇರೆ ಬಿಟ್ಟು ಬಂಡೇರು ಭಾರಿ ಶೋಕ್ ಮಲ್ತಾರೆ ನ್ಯಾಚುರಲ್ ಮಲ್ತಾರೆ ಬಂಡೇರು ಹಬ್ಬ ಒಂಥರ ದಮ್ಮು ಮಿತ್ತಿರ್ತಾನ ಉಮೇಶ್ ಬರೋಡ ಮಿಜಾರ್ ಬರೋಡತ್ತ ಮಿಜಾರ್ ಬತ್ತ ಉಮೇಶ್ ಅಣ್ಣ ಇಂಚಾಣ ಸೂಪರ್ ಆತ ಬಾರ್ಲಾಯ್ಕ ಪಂಡೇರು ಎಡ್ಡೆ ಹಬ್ಬ ಅಕ್ಕ ಆಂಡೆ ಆಡದಕ್ಕ ಪಂಡೆ ನಾನು ಒಂಜಿ ರಡ್ಡು ಶೋಕೊಂದು ಮಾತ್ರ ಇದ್ದೀನಿ ಪಂಡ ಪರ್ಮನೆಂಟ್ ಗಂದತ್ತು ಈ ಶೋ ಯಾಕೆ ಒಂಜಿ ಅಂಥ ದಿನ ಬಿಡ್ದು ಲೆತ್ತೇರು ಒಂಜಿ ಮೀಟಿಂಗ್ ಉಂಡು ಬಲೇಶ್ವರ ಅಣ್ಣನ ಪೋದನಗ ಅಲ್ಲಿ ಡಿಸ್ಕಸ್ ಅಂಟು ಇಂಚ ಪಾತೆ ನಂಗೆ ಹಿರಿಯಂ ಕಲೆಂಟ್ ಪರ್ಮನೆಂಟ್ ಮನ್ಪೋರ ಕೆಂಡೇರು ಒಂದು ಆಡ್ದಕ್ಕ ಆಯ್ತಾ ಡೈರೆಕ್ಟರ್ ಮ್ಯೂಸಿಕ್ ಡೈರೆಕ್ಟರ್ ಶ್ರೀನಾಥ್ ಅವ್ರು ಪಾತೇರು ಕಮ್ಮಿ ಗೊತ್ತಾನೆ ಮಸ್ತ್ ಕಮ್ಮಿ ಅವ್ರು ಬಂಡೇರು ಲಾಯ್ಕ್ ಮನ್ಪೋರ ಇಂಚ ಬೊಕ್ಕ ಎಂಡ ಬಂಡೇರು ಎಂಡ ಉಮೇಶ್ ಮಿಜಾರ್ ಬಂಡೇರು ಪಂಡೆ ಅನ್ನು ಪೌರಾಣಿಕನೇ ಮಲ್ತೊಂಬೈದಿನಿ ಸಾಮಾಜಿಕ ಗೊತ್ತಿಜ್ಜಾಣೆ ಆ ಡೈಲಾಗ್ ಪೂರ ಉಂಡತ್ತೆ ಆಯ್ತಾ ಫ್ಲೋ ಪೂರ ಅವು ಒಂದಕ್ಕೆ ನಮ್ಮ ಪೌರಾಣಿಕದ ಸಾಮಾಜಿಕ ಗಾಪಜ್ ಗೊತ್ತಂಡೆ ತಾನೇ ಬತ್ತನ ಅವು ಸಾಮಾಜಿಕ ತುಯ್ನಕುಲು ಇಂಜಿ ಇಂಚಿನೇ ಪಂಡ ಯಾನ್ ಐಟೆ ಎತ್ತಿನತೆ ಅಡಿಕ್ಟ್ ಆದಿತ್ತನ್ ಅವೇನಾರು ಪೂರ ಕ್ಲಿಯರ್ ಮಂತ್ ಕೊರಿಯರ್ ಈರು ಬಾಕಿದೇರು ನಾವು ಫ್ಲೋ ಕರೆಕ್ಟ್ ಉಂಟು ಡೈಲಾಗ್ ಡೆಲಿವರಿ ಅವಾರ್ಡ್ ಪೂರ ಕರೆಕ್ಟ್ ಉಂಟು ಬಟ್ ಒಂದೊಂದು ಈರು ಸರಿ ಮಂತೊನ್ಲಿ ಮಂಡದು ಒಂದು ಅವಂಚ ಚಾನ್ಸ್ ಕೊರಿಯರ್ ಮಲ್ತೊಂದು ನಾಟಕನೇ ಅವೇ ಅಂಟು ಡೈಲಿ ಶೋ ಪಿಕ್ಚರ್ ಡೋಲ್ ಅವಕಾಶ ತೆಗೆದಿಜ್ಜಾಂಡೆ ಹೆಂಗೆ ಅಂಚೆ ಒಂಜಿ ದಿನ ಮರಪ್ಪಂದಿನ ಒಂದು ಬಣ್ಣಗ ಅಮ್ಮಡ ಬಂದಿತ್ತೆ ಇಂಚ ನಾಟಕನಿಂದ ಅಪ್ಪಗನ ಯಾರಿಗೆ ಬಣ್ಣಗ ಒಂದೆತ್ತ ಈ ರಾಜಕೀಯದ ಒತ್ತಡಗೆ ಪಂಡ ಎಂಗುಲು ಬುಡ್ಚಮ್ಮ ನಾನು ರಾಜಕೀಯ ಬುಡ್ಚಿ ಪಕ್ಕಡೆ ಜನ ಪಂಡದ ಬುಡ್ಪ ಅದಿತ್ತ ಅಪ್ಪಗೆ ಮೇರು BS ಕರ್ಕರ್ ಆರು ಪಂಡ ಸ್ಟ್ರೀಟ್ ಪ್ಲೇ ಅಂತ ಒಂದಿತ್ತೇರು ಬೆದ್ರ ನಾಟಕ ಪೋಡ್ದುಂಬು ಏನೊಂಚೂರ್ಲಾಗಿದ್ದು ದುಂಪು ಆಯ್ತಾ ನಡುವುತ್ತ ಒಂಜಿ ಇಲ್ಲಿ ಇನ್ಸಿಡೆಂಟ್ ಪನ್ಪೆ ಬೆದ್ರ ಟೀಮು ಪೋಡ್ದುಂಬು 6 ನಾಟಕದ ಒಟ್ಟಿಗೆ ಸ್ಟ್ರೀಟ್ ಪ್ಲೇ ಪಣ್ಣಾಗ HIV ಬಗ್ಗೆ ಜನಕ್ಲೆಗ್ ಮಾಹಿತಿ ಕೊರಪಿನ ಅಂಚಿನ ಬೀದಿ ನಾಟಕ ಪನ್ಪಿರತ್ತೆ ಐಟ್ ಅಲ್ಪ ತುಮಕೂರು ಕುಣಿಗಲ್ ಅಂಚ ಪುರವನಾಗ ಶರಣ್ ಬರ್ಪರ ಅಂತ ಎಡ್ಡೆಲ್ಲ ಸ್ಯಾಲ್ರಿ ಎಲ್ಲ ತಿಕ್ಕೊಂಡು ಪ್ಲಸ್ ನಮ್ಗೆ ಮೂಲು ಒಂದು ಒಂಥರ ನಾಚಿಗೆ ಅಲ್ಪ ಅಂಡದಾದ ನಾಚಿಗೆ ಒಂದು ಏರಿಯಾ ಗುರ್ತುಂಡು ಪಂಡ ಎಂಬರ್ಪೆ ಸರ್ ಅಂಚ ಪೋದು ಅಲ್ಪ ಪೋದು ಅದು ಒಂಜಿ 22 ದಿನ ತನ ಪೂರ ಅದು ಬನ್ನಾಕ ಆ ಫಸ್ಟ್ ಇನ್ಸಿಡೆಂಟ್ ಆತೀನಿ ಇಲ್ಲಡ ಆನೆ ಐತರದಾನಿ ಗಾಂಡೆ ಯಾನ್ ಬೈದಿನಿ ಕರೆಕ್ಟ್ ನೆನ್ಪುಂಡು ಐತರದಾನಿ ಭತ್ತದ ಶೇವಿಂಗ್ ಮನ್ಪರ ಅಂತ ಪೋದಿತ್ತೇನೆ ಅಲ್ಪಡ್ದು ದೋಸೆ ಎಲ್ಲ ನಾಡು ಮತ್ತೆ ಕೈ ಅಮ್ಮಗ ಹುಷಾರಿಜ್ಜಿ ಅರ್ಜೆಂಟ್ ಬಲ ಅಂತ ಏಮಂಡಿ ಇತ್ತೆ ಪಾತಿರ್ದು ಬತ್ತೀನಿ ದಾದಾಂಡ ರಪ್ಪ ಪೋಯಕ ಇಲ್ಲಡೆ ಪೋನಾಗ ಕಾರಡು ಪೂರ ಕುಲ್ಲದೇರು ಹೆಂಗಂಡು ಅಕ್ಕಡ ದಾದ ವಿಷಯ ಪಂಡ ಇಡೀ ಪಂಡ ಎಂಕ್ಲೆಗೆ ಅಮ್ಮ ಬುಂಡ ಬೇತದ ಅಲ್ಲ ಇಜ್ಜಿ ಪ್ರಪಂಚನೇ ಯಾರು ದಾದಾಂಡ ಪಂಡ ಅರ್ಥೊಂದು ಇತ್ತಿಲಕ್ಕನೆ ಕಾಲು ಇಂಚ ಮೈ ಕೊಡ್ತದ ಅಡಿಗೆ ಬೂರ್ರೆ ನನಗೆ ಅಕ್ಕ ಬತ್ತೊಂದಲ್ಲ ಗೊತ್ತಾಂಡೆ ಬೂರ್ರೆ ಬಿಡ್ತು ಜಾಲ್ ಅಂಚ ಹಾಸ್ಪಿಟಲ್ ಕೊನೋದನಾಗ ಒಮೆಗಾ ಕಂತೀನಿ ಪಂಡ ಹಾರ್ಟದ ಪ್ರಾಬ್ಲಮ್ ಅಂದ ಅಡೆ ಬರೋನಾಗ ಡಾಕ್ಟರ್ ಶಂಕರ್ ಬತ್ತದ ಅರ ಬಂದೆ ನ್ಯೂರದ ಅರೆ ತರೆಟ್ ಒಂಚೂರು ಬ್ಲಡ್ ಕ್ಲಾಟ್ ಆತಂದು ಅಂಚ ಅವು ಸೈಡ್ ಒಂದು ಹಾಪ್ಲಕ್ಕ ಉಂಡು ಹಾರ್ಟದಲ್ಲ ಪ್ರಾಬ್ಲಮ್ ಇತ್ತನರೆ ಆತಿನ ತಾನು ಒಂಜೋರ ಐಸಿಯುಡ್ದು ಪಿದೆ ಬಕ್ಕದ ತಾನು ಪಾತೆರ ಊರು ನಮ್ಮನ ಪಂಡವ ತರ ಇಂದೆಡ್ತ ಹತ್ರ ತೂಪೇರು ಪತ್ವೇರು ತೆಲಿಪೇರು ಅಕ್ಷರ ಬರ್ಪುಚ್ ನಾ ಅಂಚಂದಿತ್ತೇನೆ ಅಂಚ ಮಸ್ತ್ ಅರೇನು ಪಂಡ ಅಯ್ಯೋ ಎಂಕ್ ಸಾಧಾರಣ ಇಲ್ಲಾಡು ಜಾಸ್ತಿ ಅರ್ಧ ಜೀವನ ಕಳಿತೀನಿ ನಾನು ಹಾಸ್ಪಿಟಲ್ ಡೈಟ್ ಒಮೆಗಾಡೆ ಆತ ದಿನ ಹಾಸ್ಪಿಟಲ್ ಇತ್ತದು ಪಿರ ಹೊರ ತೊಗೊಂಡು ಪಂಡ ದಾದ ಗೊತ್ತಾನೆ ಮುಳ್ಳು ಫುಲ್ ಕಟ್ಟರ ಆಪುಜತೆ ಬಿಲ್ ಕಟ್ಟರ ಆಪುಜಿ ಐಕೊಂಜಿ 10 ದಿನ ಬರ್ಪಿನಿ ಆ 10 ದಿನ ತೇತ ಹಾಪುಂಡು ಒಂದು ತೋಪಿನಿ ಎಲ್ಲಡೊಕೊನಪ್ಪುನು ಅಂಚ ಕರೆಕ್ಟ್ ಇತ್ತು ರೈಟ್ ದಕ್ಕ ಡಾಕ್ಟರ್ ಮಕ್ಕಳು ಪಂಡ ರೈಟ್ ಸೈಡ್ ಪೋತಿನತೆ ಫಿಸಿಯೋಥೆರಪಿ ಮನ್ಪೊಡು ಅಕ್ಲೆಗ್ ಎರಡು ಡಾಕ್ಟರ್ ನಕಲು ಬತ್ತನ $700 ಕೊರೋಡು ದಾದ ಅನ್ಪುಂಡು ಯಾನ್ ಐಕ್ ನೈಟ್ ಬೇಲೆ ಪರಸೋಣ ಅಂತ ಗರ್ನಾಲ್ದಾನೆ
ಆಯ್ತಾನೆ ಮಲ್ತದ್ದು ಪಂಡ ಪಗೆಲ್ ಮುಟ್ಟೆ ಇಂಕ 1,000 ರೂಪಾಯಿ ತಿಕ್ಕೊಂಡು ಐಟು 700 ರೂಪಾಯಿ ಕೊರಂದಿತ್ತೆ ಅಂಚಲ ಆವಡನ್ ಬೊಕ್ಕ ಏನಾರ್ದಲ್ಲ ಆಯ್ಜ್ ಪಂಡ ಅಕ್ಲೆ ಡೈಲಿ ಕೊರೋಡು ಒಂದು ಬೇಲೆ ಡೈಲಿ ಇಪ್ಪುಜತೆ ಅಂಚ ಬೊಕ್ಕ ಇಂಕ್ಲು ಡಾಕ್ಟರ್ ನಕಲೆ ಕೆಂಡ ಸರ್ ಎಂಕ್ಲೆ ಪಂಡದು ಕೊರ್ಲೆ ಎಂಚ ಮಲ್ಪೋಡು ಅಂಚ ಪೂರ ಅಂಚೆನೆ ಅಮ್ಮನ ಕಾಂಡೆ ಮೀಪವನು ಯಾನು ಬೊಕ್ಕ ಪಂಡ ಅಕ್ಕಗ ಆಪುಜಿ ಅದಿರ್ತು ಪತ್ತದ ಅಕ್ಕಗ ಒಂದಿತ್ತು ಚಂಡ್ ಕೊನೊಂದು ಮೀಪಾದ ಕಾಂಡ್ಯಾರೇನು ಒಂದು ಫ್ರೆಶ್ ಅಮ್ಮಂತದ್ದು ಕುಳ್ಳು ಆರ್ನ ಬೇಲಿ ನಾರ್ಮಲ್ ತೊಂದುಪ್ಪೇರು ಬೆಡ್ಪನ್ ಒಂಜಿದಿ ಹೊಡುತ್ತನು ಆಯ್ತು ತಕ್ಕದ ತನ್ನ ಮೇಲೆ ಸ್ಲೋಲಿ ರಿಕವರಿ ಆಯ್ರು ಗೊತ್ತಾಂಡೆ ನಾನು ಆತು ಪರಕೆ ಬಂತೆ ಸಾಧಾರಣ ಬೂಟರ ತೀರಂದಿನ ಆತು ಪರಕೆ ಬಂತೆ 6 ಒಂದು ಕರೆಕ್ಟ್ ಆವಡು ಅಕ್ಕ ಯಾನಲ್ಲ ಪತ್ತದ ಅಮ್ಮನ ನಡಪ ಒಂದಿತ್ತ ಪಂಡ ಅವ್ರಿಗೆ ಜೋಕಲ್ಲ ಅಕ್ಕ ಈ 2 ವರ್ಷದ ಬಾಲ್ಯ ನಡಪು ನನಗೆ ಇತ್ತ ಬುರುಂಡ ಬೊಕ್ಕ ಬುರುಂಡ ಅಂತ ಪಿರೋಡೆ ಪೋಪತೆ ಅಂಚ ನಡತೇರು ಕರೆಕ್ಟ್ ಅದು ನಡತಂದು ಪುನಃ ನಾನು ಡಾಕ್ಟರ್ ಪಂಡೇರು ನಾನು ಕರೆಕ್ಟ್ ನಡಪುವೇರನ್ ಗೊತ್ತಾಂಡೆ ಹೊರ ಪೋತಿನ ಜೀವ ಎಂಕ್ಲೆ ದೇವರು ಕೊಡ್ತಾರತ್ತೆ ಯಾನು ಪುರಳ್ಡೆ ಬೋದು ಬಲ್ತಿದ್ದೀನಿ ರಾತ್ರಿ ಪಂಡ ಪಕ್ಕ ಇಂಕಲ ಬುಂಡ 2 ಜನಲ ಯಾನ್ ಲೆಚ್ಚ ಅಕ್ಕ ಲೆಚ್ಚ ಸೈಪ್ ಅಂದಿತ್ತೇನೆ ಪಂಡ ಏರ್ಲ ಫ್ಯಾಮಿಲಿಗೆ ಅದು ಸಪೋರ್ಟ್ ಅದು ದೊಡಮನ ಅಂಚೆ ಏರ್ಲ ಒಂದು ಅಂತಿಜ್ಜೆ ಅಂಚಾಂಡ ಎಂಕಲ ಅವಲ್ಲ ತುಲೆ ಸೋಲುದ ಮಿತ್ತ ಸೋಲು ಬರ್ಪಿನಿ ಪನ್ಪಿನಕ್ಕೆ ನೇ ಪುಂಜೋ ಬತ್ತದ ನಡಪಾಯಿನ್ ಆರ್ಲ ಯಾನ್ ನಡಪ ಬೇರೆನ ನಡಪನಾಗ 6 ನಡಪ ಇರತ್ತ ಪಂಡ 6 ನಡ್ತೊಂಬನ ಮೇರೆ ಕೈ ಬಿಡ್ತೀವಿ ಅಮ್ಮ ಬೂರ್ನಿ ಬೂರ್ದಂದು ದಾದಾಂಡ್ ನೆಟ್ಟದ ಮೇಯ್ನ್ ಬಾಲ್ ಕಟ್ಟಾಂಡ್ ಎಂಕ್ಲೆ ಗೊತ್ತು ಜೊತೆ ಆ ಪಂಡ್ರೆಲ್ಲ ಗೊತ್ತು ಜೊತೆ ಪಂಡ್ರೆ ಆಪ ಜೊತೆ ಬಾಯ್ ಬರ್ಪ ಜೊತೆ ಆತನಗ ಬೊಬ್ಬೆ ಜೋರು ಬೊಬ್ಬೆ ಅಂದುಂಟು ದಾದನ್ಪುನ್ ಬೂರಿ ಇರಮ್ಮ ಪಾಡೊಂದು ಕೊಡಪಾಯ ಒಮ್ಮೆಗೆ ಪಿರಬತ್ತ ಇಂಚ ಆತನ ಸರ್ ಇಂಚ ಸ್ಕ್ಯಾನ್ ಬಂದ ಮೇಯ್ನ್ ಬಾಲ್ ಕಟ್ಟಾತ ನಮ್ಮ ಅರ್ನ ನಡಪಾತ ಈ ಮೇರೇನು ಪಣ್ಪಿಲಕ್ಕ ಗೊತ್ತುನ ದಾಯಿಗೆ ನಡಪ್ಯಾರ ಆಂಟಿ ಪನ್ಪುಲಕ್ಕ ಗೊತ್ತುಂಡ ಪಂಡದ ಅಲ್ಪಲ ಒಂದು ಪಂಡ ಮೇರಿನ ವೇದನೆ ತಿರುಚೆ ಪಂಡ ಐದಕ್ಕ ಡಾಕ್ಟರ್ ಮಾಬಲ್ ರೇ ಬತ್ತದ ಪಂಡೇರ ಸರ್ಜರಿ ಮನ್ಪೋಡು ಹೊರಾರು ರಿಕವರಿ ಅದು ಇಂತ ಒಂದು ಆನಾಗ ಏನು ಪಂಡೆ ದೇವರ ದಾದ ಅನ್ಯಾಯ ಮಲ್ದಿನಕ್ಕೆ ಈ ಕರ್ಮ ಕೊರೊಂದುಲ್ಲ ಪನ್ಪಿರತ್ತೆ ನಮ್ಮ ಪೋಯ್ ಜನ್ಮದ ಕರ್ಮ ರಿಟರ್ನ್ಸ್ ಅದು ಪಂಚೆ ನಿನ್ನೆ ಗೊತ್ತಾನೆ ಅಂಚ ಕೂಡ ಅಡ್ಮಿಟ್ ಆಂಡ್ ಕೂಡ ಆಪ್ರೇಷನ್ ಪಂಡ 2 ಜನలు ಒಟ್ಟಿಗೆ ಮನ್ಪಡು ಆಪ್ರೇಷನ್ ಮನ್ಪಡುತ್ತಿಂತ ಹಾರ್ಟ್ದ ಡಾಕ್ಟರ್ಲ ಬೋಡು ಒಂದೆತ್ತ ಆರ್ಥೋದಾರ್ಲ ಬೋಡು అంటే ಡಾಕ್ಟರ್ ಮುಕುಂದ್ ಬಂಡೇರು ಏನು ಒಳ್ಳೇದಲ್ಲ ವರಿ ಮನ್ಪಡಿಸಿ ಇಂಚಂದು ಆಪ್ರೇಷನ್ ಪೂರ ಅಂಡ್ ಒಕ್ಕ ಬಂಡೇರು ನಡಪನ ಚೂರು ಕಷ್ಟ ನಡಪನ ಡೌಟು ಪ್ರಾಕ್ಟೀಸ್ ಮನ್ಪಲ್ಲ 2 ಕಾನ್ಫಿಡೆನ್ಸ್ ಪಂಡ 52 ಏಜ್ ಆತೀನಿ ಮಲ್ಲ ಏಜ್ ಆಗ್ತದೆ ಅಲ್ಲಿ ನಡಪರ ಅಂತಿತ್ತು ನಡಪ ಬೊಕ್ಕ ಎಂಕ್ ನಡಪ ಬೇನೆ ಸುರಾಂಡರಿ ನಡಪರ ಆಪುಜಿ ಅವು ಸೆಟ್ಟ ಒಂದು ಬತ್ತಚ್ಚಿ ಗೊತ್ತಾಂಡೆ ಅಂಚೆ ಮೇರೇನು ತೂಪಿನ ರಾತ್ರಿ ಪಂಡ ಅರ್ನ ಕೈತಲೆ ಜೊಪ್ಪೋಡು ಪನ್ನಗ ಲಕ್ ದಾವೋಡು ಗೊತ್ತಾಂಡೆ ಬೇನೆ ಪಂಡಾರೇನ ಮರ್ಗಿಲ್ ಮೈತದು ಡಾಕ್ಟರ್ ಬಂದಿರು ಆಪ್ರೇಷನ್ ಅದಕ್ಕೆ ಅರೆಗೆ ಒಂದೆಟ್ಟು ಬೆಡ್ ಜೊಪ್ಪರ ಆವಂದು ಆಯ್ತು ಒಂಚೂರು ವಾಟ್ರ್ ಒಂದು ಬೆಡ್ ಬನ್ಪೇರೆ ತಂಚನ ಹೆಂಡದು ತೊಂದರೆ ಸಮೇತ ಕಾಸಿಚ್ಚವು ಆತನಾಗ ದಾದ ಅನ್ಪುಣ್ ಎಂಚಿನ ಏರ್ಡ ದಾದ ಅನ್ಪುಣ್ ಅವಾಗ ಹೆಂಗೆ ಪ್ರಕೃತಿ ಫ್ಲವರ್ಸ್ ದಯಣ್ಣನ ಪರಿಚಯ ಮಗಲ್ನ ಬರ್ತದೆ ಅದು ಓಸ್ಟ್ಯಾನ್ ಬಂದೀನಿ 6 ಬಂಡೇರಿ ಏರ್ಡನ ಎನ್ನ ಹೊಸತ್ ಯೂಸ್ ಮಲ್ದಿನ ಉಂಡು ಈ ಮಂಡೆ ಬೆಚ್ಚ ಮನ್ಪಚ್ಚಿ ಯಾಂಕನಪ್ಪ ಅಂಚ ಐಟೆ ಜಿತ್ತದು ಒಂದು ಅಂತಂದು ಬೊಕ್ಕ ಸಾಧಾರಣ ಆ ಟೈಮ್ ಒಂಜಿ ಪಿಕ್ಚರ್ಗಳ ಚಾನ್ಸ್ ಸಿಕ್ಕನು ಪಿಕ್ಚರ್ ಚಾನ್ಸ್ ಸಿಕ್ಕನು ತುಂಬು ಡಾಕ್ಟ್ರ್ ಪಂಡ ಲೋಕಲ್ ಡಾಕ್ಟರ್ ಕಂತದ್ದು ವಾರ ಏನು ತೂಪ ಹೊಂದಿತ್ತಾರೆ ಪಂಡ 6 ಮಂತ್ ಜೇರ್ಡ ಪೋಡಿಗೆ ಹೊಂದಿತ್ತು ಗೊತ್ತಾಂಡೆ 6 ಒಂಥರ ತುಯ್ಯರ್ ದಂಡ ದಾದ ಪಂಡ ಬೊಕ್ಕ ಪೋಡಿಗೆನೆ ಜಾಸ್ತಿ ಕುಲ್ನಿ ಪಿಜಿನ್ ಆರ್ನ ಮಿತ್ತು ಪೋಂಡಲ್ಲ ದಾಯಿಗಿಂಚ ಆಪುಣ ಮಾನಸಿಕದಲ್ಲ ಕಣ್ಣೆ ಗೊತ್ತಾಂಡೆ ಅಯ್ಯ ಕಾರ್ಬನ್ ಅಂತೇರು ಅವ್ರಿಗೆ ಬಾರಿ ಮಲ್ಲೊಂಜಿ ಆಸೆ ಉಪ್ಪು ಡ್ರೀಮ್ ಉಪ್ಪು ದಾಯಿ ಮದ್ಮ್ಯಾಪಿಜಿ ಪಂಡ ಮದ್ಮ್ಯಾಪಿನ ಸಿಚುವೇಶನ್ ಇಚ್ಚಿ ಅದು ಹೆಂಗೆ ಪೊಣ್ಣು ಕೊರ್ಪಿನ ಅಂಟಲ್ಲ ಏರ್ಬೋಡು ಯಾನ್ ಪೋಪಿನಿ ಒಂಜ ನಾಟಕ ಗಿಜಿನ ಗರ್ನಲ್ದ ಪೇಲಿ ಹೆಂಗೆ ಏರ್ ಕೊರ್ಪೇರು ಯಾನ್ ಮದ್ಮ್ಯಾಪಿನ ಸಿಚುವೇಶನ್ ತಿಜ್ಜಿನ್ ಬೊಕ್ಕ ಪೂರ ಪಂಡೇರು ಇಲ್ಲ ಅಕ್ಕಲ ಪಂಡೇರು ಆಲ ಬತ್ತದು ಪೊಣ್ಣು ಬರ್ಪನಾಕ್ಲೆ ಒಕ್ಕಾಕ್ಲೆ ಎತ್ತದು ಅಪ್ಪೆನ ಚಾಕರಿ ಮನ್ಪಾಯರನ್ ಯಾನ್ ಆಪುಜಿ ಏನು ಪಂಡ ಅಲ್ಪಲೇನೆಲ್ಲ ಎತ್ತು ಪನ್ಪೇರು ಬೊಕ್ಕ ಒಡಿಮುಟ್ಟತುಲ್ಲ ಯಾನ್ ಆ ಟೈಮುಡು ನಾಟಕ ಪೋಂದಿತ್ತು ಅಂಡಲ್ಲ 6 ಪಂಡ ಬರೀಟೆ ಕಂಡು ಇಂಚ ಬತ್ತತ್ತು ನಿಲ್ಕಂಡ ಪಿದ ರೋಡ್ ಪೂರ ತೋಜುನು 2 ಗಂಟೆ 3 ಗಂಟೆ ಬತ್ತ ಅಕ್ಕನ ಕುಲ್ ಜಿತ್ತುಪ್ಪೇರು 6 ಕಾತುಕುಲು ಕೈಟ್ ಒಂಜಿ ಕೋಲು ಉಂಡತೆ ಅಕ್ಕ ಕುಟ್ಟುನು ಬತ್ತೆ ಏನು ಪಂಡ್ರೆ ಗೊತ್ತು ಜತೆ ಆನ್ ಬತ್ತೇಕನೇ ಜೊತ್ತೊಂದಿತ್ತೇನು ಯಾನ್ ಜೊತ್ತದು ಬತ್ತದ ಅರ್ನ ಬರೀಟೆ ಜೊಪ್ಪುನು ಬತ್ತದು ಅಂಚೆ ನಮ್ಮಡನೆ ಮದ್ಮೆ ಅವಡ ಇಂಚ ಹಾಂ ಪಣ್ಣಂತೇರು ಬುರ್ಚಮ್ಮ ದಾದ ಉಂಡು ಒಂದು ನಮ್ಮಡ ಓಂಡು
ಖರ್ಚು ಮನ್ಪರದಾಲ ಉಂಟೆ ಈರು ಹುಷಾರಲ್ಲ ಈರು ಕಾಲೇನ ಪುದರ್ ಶರಣಂದು ಲೆಪ್ಪುಲಿ ಆಪ ಆನಿ ಆಪ್ಯಾನ್ ಈರು ಪ್ರಯತ್ನ ಮನ್ಪುಲೇನು ಐಟ್ ಅಕ್ಕನ ಆ ಮಗಲ್ನ ಪುದರ್ ಎಂಗಳು ಪೆಟ್ ನೇಮ್ ದಿದ್ದಿತ್ತು ಅಲ್ನ ಪುದರ್ ಗ್ರೀಷ್ಮಾನ್ ಇಂಚೆ ಇಲ್ಲಡ್ ಲೆಪ್ಪು ಅಮ್ಮಿ ಅಮ್ಮಿ ಇಂದ ಲೆಪ್ಪುನಲ್ಲಿ ಅಲ್ಲೇನು ಹೊರ್ತಿನ ಮಾತ್ರ ಲೆತ್ತೊಂದಿತ್ತಿನಾರು ಮೀ ಪೂರ ಫಸ್ಟ್ ಕಲ್ಪ ಇರುತ್ತೆ ಅಂಚ ತೋಲಿಯವರು ಒಂಜೊಂಜಿ ಅಂಚ ಹೆಂಗೆ ಒಂದು ಇಮೋಷನಲ್ ಆಫಿನ್ ಕಮ್ಮಿ ಆಪುಜಿ ಹೆಂಗೆ ಪಂಡ ಸ್ಟೋರಿ ಪನ್ನೊಂದು ಪನ್ನ ಬೊಕ್ಕ ಆನೆ ಏರ್ಲ ಎಜ್ಜಿಂದ ನಂದು ಇಲ್ಲಡ್ ಇತ್ತಲ್ಲ ಅಂಚೇನೆ ದಾಲ್ ಮನಸ್ಸು ಬೇಜಾರನ್ನ ಒಂಜೆ ದೇವ್ರನ್ನ ಎದುರು ನಮ್ಮನ್ನ ಎದುರು ಕುಲ್ಲೊಂದು ಕಣ್ಣಿಡ್ದು ಇಪ್ಪನು ಬೊಕ್ಕವ್ರನ್ನ ಎದುರು ಹೆಂಗೆ ಅವು ಪಂಡದೆಲ್ಲ ಗೊತ್ತುಜಿ ಮಂತೆಲ್ಲ ಗೊತ್ತುಜಿ ಅಂಚ ಮಸ್ತ್ ಬದುಕಾರ ಟ್ರೈ ಮಂತೆ ಸಾಲ ಮಲ್ತೆ ಮಸ್ತ್ ಸಾಲ ಮಂತೆ ಈ ಆಪ್ರೇಷನ್ದ ಟೈಮುಡು ಹೆಂಗಲ್ಲ ಇಲ್ಲ ಹಕ್ಕುಪತ್ರದ ಇಲ್ಲತೆ ಯಾಕೆ ಒಂದು ಕೊರ್ಪುಜಿ ಲೋನ್ ಪೂರ ತಿಕ್ಕುಜಿ ಅಂಚ ಕೆಲವರು ಕೈ ಸಾಲ ಫ್ಯಾಮಿಲಿ ದಕ್ಕಂದ್ರೆ ಕೈ ಸಾಲ ಮಂತಿತ್ತೆ ಈ ಪಿಲಿಬೈಲಿ ಯಮುನಕ್ಕ ರಿಲೀಸ್ ಆಪಿನ ಟೈಮುಡು ಆ ಪಂಡ ಹೆಂಗೆ ಬೊಕ್ಕ ತಿಕ್ಕಿನತ್ತೆ ಅವಕಾಶ ದುಂಬ ಅವಕಾಶ ತಿಕ್ಕಿನ ನಾನು ಆ ಸಿನಿಮಾ ತೋರಾಂಡಲ್ಲ ಆರು ಇತ್ತದು ಬೇರೆ ಮನ್ಪೇನು ಒಂಜಿ ಗಿಲ್ಟಿ ಆ ಕಡೆ ಕೇಂಡರತ್ತೆ ಮನಸ್ಸಲ್ಲ ಬೇಜಾರು ಮಲ್ಲ ಗಿಲ್ಟಿ ಅವು ಭಾರಿ ಮಲ್ಲ ಬೇಜಾರು ಪಂಡ ಎಂಕ್ ತಿಕ್ಕಿದಿನ ಭಾರಿ ಮಲ್ಲ ಒಂಜಿ ಅವಕಾಶ ಒಂಜಿ ಜನಕ್ಕೊಲ್ಲು ಒಂಜಿ ಶರಣ್ ರಿಜಿಸ್ಟರ್ ಆಪಿನಂಜಿ ಅವೇನೊಂಜಿ ಅಮ್ಮ ತುತ್ತನ ಆ ಪರಿಸ್ಥಿತಿಲ ಮಲ್ಲಜಿ ವೀಲ್ ಚೇರ್ ಅಂಡಲ್ಲ ಕೊನೋದೆ ಅನ್ನ ತೂಪಾದ್ವೆ ಪಂಡದ ಒಂಜಿ ಅದಕ್ಕೆ ಮಸ್ತ್ ಉಂದಂತ ಆಂಡು ಅರಿತಕ್ಕ ಡಾಕ್ಟ್ರ್ ಪಂಡೇರು ನನ್ನ ವೀಕ್ ಆಂಡ್ ಆರು ವೀಕ್ ಆಯ್ರು ಇಂಚ ಅದ ಹುಷಾರುಪ್ಪನಂಗನೆ ಮದ್ಮೇಲೆ ಆಯನ್ ಆರು ಹುಷಾರುಪ್ಪನಂಗನೆ ಮದ್ಮೆ ಏನಿ ಬನ್ನಾಗ ಆಲು ಆ ಸಿಚುವೇಶನ್ ತೂದಲ ನಾನು ಮದ್ಮ್ಯಾಪೆ ಮಂಡದು ಓದ್ತಂದೆ ನಾನು ಗ್ರೇಟ್ ನಿಜವಾತು ಪೊಣ್ಣು ಹೆಂಗಲ್ಲನೆ ಕಾಸ್ಟ್ ಬಕ್ಕ ಆರು ಪಪ್ಪಡ ಏನಾರು ಬಂದಿತ್ತೆ ಇಂಚೆಂಚನ್ ತುಲಿ ದಾಲ್ ಎಜ್ಜಿ ಇಂಚೆಂಚನ್ ಬರ್ಚ ಆಲ್ ಆಪನ ನಿನ್ನನೆಗೆ ಇಂಚೆಂಚ ಸರಿ ಅವನು ಬಟ್ ಆಲ್ ಬತ್ತೆ ಅಕ್ಕ ಕರೆಕ್ಟ್ ಅದೊಂಜಿ 2 ವರ್ಷ ಅಲ್ನ ಬಾಲೆ ಅಂತೂ ಇಲ್ಲಕ್ಕ ತೂತಾರೆ ಅಲ್ಲ ಕಾರ್ದಿಕ್ಕದ ಪಂಡ ಇತ್ತೆ ಇಂಚೆ ನಮ್ಮ ಎದುರುಡು ನಾವು ಪುಗಾರ್ನಿಂದ ಪುಣತೆ ಮನಸ್ಸದಲ್ಲ ಎತ್ತನ ಆಂಡ ಒಂಜಿ ದಿನತ ಒಂಚೂರು ಮಲ್ಪನಿಟ್ಟು ಎಸಿಗೆ ಪಂಡದು ಅಲ್ಲ ಮನಸ್ಸು ಡಾದಪ್ಪ ಅಲ್ನ ಬಾಲೆ ಅಂತೂ ಇಲ್ಲಕ್ಕನೆ ತೋಂತಲ್ಲ ಅಂಚ ಆಂಡ್ ಪಂಡ ತಿನ್ಪಿನ ಪುರ ತಿನ್ನೊಂದಿತ್ತಾರೆ ಒಂಜಿ ದಿನ ಕೈ ವೈಬ್ರೇಟ್ ಸುರಾಂಡ ಮಾಡ ಬೊಕ್ಕ ಜೈದಿನ ಅಲ್ಪ ಪಿಜಿನ್ ಬರ್ಪರ ಸುರಾಂಡ್ ಗೊತ್ತಂಡೆ ಗಾಯ ದಾರ್ದು ಆಯ್ತು ತಕ್ಕ ಅವೇನು ಪೂರ ಒಂದು ಮಂತಂದು ಏತಂದು ಮನ್ಪಲ್ಲಿ ಇತ್ತೆ ಓಲ ಟ್ರೀಟ್ಮೆಂಟ್ ಮನ್ಪಡ ನಮ್ಮ ಒಂದೇ ಬೋರ್ಡ್ ಐತೆ ನಮ್ಮ ಎರಡು ಅಂದು ದೊತ್ತವನು ಬೊಕ್ಕಲ ಒಂದು ಮಂತೆ ಪಂಡ ನೆತ್ತೇರ್ನು ಬೆಗಾರ್ ಮಂತ್ ಪಡೆಯುವಂಥದ್ದು ವೆಂಚಾಂಡಲ್ಲ ವೈಟಾಂಡಲ್ಲ ಮಂತದ್ದು ಪಂಡ ಅನ್ನೇದ ಕಲ್ತತ್ತು ಓ ಬೇಲೆಗಿಲ್ಲ ಬಾರ್ ತುಂಬರಲ್ಲ ಪೋತೇನು ಇಟ್ಟಿಗೆ ತುಂಬರಲ್ಲ ಪೋತೆ ವೈಟಾಂಡಲ್ಲ ಕಾಸು ಸಿಕ್ಕೊಂಡ ತಾನು ಅಂಚ ಡಾಕ್ಟ್ರ್ ಬತ್ತಿನಾರು ಪಂಡೇರು ಟೆಸ್ಟ್ ಬತ್ತಿರತ್ತೆ ಪಂಡ ತೂ ಒಂದು ಬತ್ತೈತೇರು ಫ್ಯಾಮಿಲಿ ದಾಖಲೆ ಫೋನ್ ಮಾಡ್ಪ್ಲೇ ಅಂಡೇರು ಹಾಂ ಹಿಂಗಂಡೆ ದಯ್ ಅವು ನನ್ನ 2 ಗಂಟೆ ಮಾತ್ರ ಹೆಂಗಂಡೆ ಯಾರು ತಾದವನು ಅವನ ಸ್ಲೋಲಿ ಕಾಲು ನರತದ್ದು ಡಾಕ್ಟ್ರ್ ಡಾಕ್ಟ್ರಾರು ಏಮಂಡೆ ಸರಿ ಹೆಂಗೆ ಕೊನೊಂಡಲ್ಲ ವೇಸ್ಟ್ ಶರಣ ಅವಳು ನಿಕ್ಕಲು ಕುಲ್ಲಾಡು ಇತ್ತಂದೆ ಆಪೋಜಿನ್ ಇಂಚಿನ ಅನ್ಪಮ್ ಆರ್ಪಾರ್ನ ಕಾರದ ಕೊಂಬ ಬೇರೆಲ್ಲ ಪೋದು ತುಚೀದು ಬರ್ತದೆ ಅರ್ನ ಬೇನೆ ಹೊಡಿ ಲಕ್ಕಲೆ ಅಮ್ಮ ಹೊರ ಲಕ್ಕಲೆ ಪಂಡ ಇರೇ ಬೇನೆ ಅಂಡೆ ಲಕ್ಕ ಹೊರತ ತುಚಿದೆ ಲಕ್ಕಲೆ ನಾನು ಬುಡ್ದು ಬೋರ್ಚಿ ಅರ್ಧಾಡು ಪಂಡದು ಅಕ್ಕ ಅಪ್ಪಗನೆ ಒಂದೇ ತಲ ಕಾತಂ ಅನ್ಕಾನ್ಷಿಯಸ್ ಲ ಕಾತಂ 2 ಗಂಟೆ ನಾನು ಇಜ್ಜೇರು ಪನ್ನಾಗ ನಾನು ಈತ್ ಎಂಕ್ಲೇನು ತೂಯಿನ ಅಮ್ಮ ಇಜ್ಜೇರು ಪನ್ನಾಗ ನಾನು ದಾದ ಅನ್ಪುನು ಪಂಡ ಒಂದು 2 ಪನ್ಪುನು 2 ದಾದ ಪಂಡ ಆ ಸಿಚುವೇಶನ್ ಅಮ್ಮನೇ ಆತೆ ಆಧಾರ ಪುನು ಡಾಕ್ಟರ್ ಬೇರೆ ಮಂಡೆ ಸರ್ ಎಂಕ್ಲು ಕೊನಪ್ಪ ಸಾಲ ಒಟ್ರಸ್ ಹೆಂಗೆ ಕಾರು ಅಂಚಿ ಇದು ಬೋರ್ಡ್ ಸರ್ ಅಂಚೆ ಪಂಡ ಬೇತೆ ಓಡಿಂಗ್ ಗೊತ್ತುಜಿ ಪಂಡ್ರೆ ಗೊತ್ತಂಡೆ ಇಜ್ಜಿ ಈ ನಿಕ್ಕಲು ಓಡಿಗಲ ಕೊನೊಲ್ಲಿ ಏತಮಲ್ಲ ಹಾಸ್ಪಿಟಲ್ ಕೊನೊಲ್ಲಿ ನನ್ನ 2 ಗಂಟೆ 10-5 ನಿಮಿಷ ಪುನಃ ಬಂತೇರು ಕರೆಕ್ಟ್ ಟೈಮ್ ತೂತೇನು 10-5 ನಿಮಿಷ ಪುನಃ ಆಯ್ಕೆ ಅಕ್ಕ ಮಂಡಲ್ ದೊಡ್ಡ ಮನಕ್ಲೆ ಪೂರ ಫೋನ್ ಪೂರ ಫೋನ್ ಬಂತನು ಇಂಚ ಪ್ರೊಬರೋಡಿಗೆ 12-5 ನಿಮಿಷ ಪುನಕ ಎನ್ನ ಮಾಮಿ ಬತ್ತಿತ್ತೇರು ಆರು ಕುಲ್ದು ಪುನಗನೆ ಜೀವ ಪೋಣ್ ಪಂಡೇರು ಮಾಮ ಪಂಡೇರು ಇಂಚ ಅಮ್ಮನ ಆಂಡು ಏನು ಅಲ್ಪ ಉಲಾಯಿ ಬೈಜಿ ಏನು ಅಲ್ಪನೆ ಕಂಬದಲ್ಪನೆ ಉಂತೊಂದಿತ್ತೆ ಪಿರ ಅರ್ನ ಮೌನಿನ ತೋರ ಆಪಜಿ ಹಿಂಗೆ ಗೊತ್ತಾಂಡೆ ಆ ಸಿಚುವೇಶನ್ ಪಂಡ ದಕ್ಕದಿ ಒಂದಿತ್ತು ನನ್ನ ಏರುಲ್ಲಿರತ್ತೆ ಕಾರ್ ದಕ್ಕದಿ ಇವರ ಆಂಡ್ ಇದೇ ಬೈಜಿ ನಾನು ಬೈಯಾಗ ನಾಟಕ ಹೆಂಗೆ ಫಸ್ಟ್ ಅಕ್ಲೆ ತಿರುಪಾಡತ್ತೆ ಈ ಹಿಂದೆಟ್ಟು
ಏನಪ್ಪ ಮಿಜಾರ ತೆಲ್ಪ ಎಂಚ ಅಮ್ಮ ತೀರ್ಪೋಯ್ರೆನ್ನ ಅಂದ ಬಂಡೇರು ಆಯ್ದಕ್ಕ ಪೂರ ವ್ಯವಸ್ಥೆ ಹೊಡತೆ ಎಂಡ ಆನಿ 10 ರೂಪಾಯಿ ಹೆಚ್ಚು ಲಕ್ಷ್ಮೀಶ್ ಪಕ್ಕ ಎಂಕಲ ಗಾಳಿಪಟ ಹರೀಶ್ ಬತ್ತಿತ್ತೇರು ತೂವರೆ ಅಕುಲ್ ಪೋದು ತೂರಿ 19 ದಿನ ಆ ಟೈಮ್ ಉಂಟು ಐಕಲ 10 ರೂಪಾಯಿ ಇಚ್ಚಾಂಡ ಎಂಟ ಬೊಕ್ಕ ಮಿಜಾರ್ ಪಂಡದ ಕಡಪರಿಗೆ ఆయన ಮೋನೆ ತೂವರೆ ಒಂದು ಎಂಕ್ ನಿಕುಲ್ ಪೋದು ಬಲೆ ಪಂಡದ 6,000 ರೂಪಾಯಿ ಕೊಡ್ತು ಕಡಪುರಿ ಬೊಕ್ಕ ಎಂಕಲ್ನ ಬರಿಟ್ಟು ಇಲ್ಲದ ಬರಿಟ್ಟು ಹುಸೇನೆ ಪಂಡದಿತ್ತು ಅಮ್ಮ ಪಂಡ ಭಯಂಕರ ಜೀವ ಆರು ಬಂಡೇರು ಬೇಂಚ್ ಜೊಪಡಾರಂಡತೆ ಎಂಕಲ್ ನಮ್ಮ ಬೇಂಚ್ ಮೇಪರ್ ಬೇಂಚ್ಲ ಇಜ್ಜಾನ್ ಐಟು ಜೊಪಡಾದ ಗೀತಾಕ ಕೊರಂದಿನ ಒಂಜಿ ಬೇಂಚ ಪಂಡವು ಮರಣ ಜೊಪಡದಾಕ ಪಿರ ಬೇಂಚ್ ಕೊರ್ಪನದನತೆ ಹಿಂಗೆ ಹೊಸ ಬೇಂಚ್ ಕೊಡ್ತೀನಿ ಹಾಯ್ ಜೊಪ್ಪುನ ಬೇಂಚ್ ಅರೆಗೊಂಜಿ ಜೊಪ್ಪಂದಿನ ಬೇಂಚ ಪಂಡದ ಕೊರಿಯರು ಪೂರ ಮುಂದಾಂಡು ಯಾನ್ ಎಂಚಿನ ಎನ್ನದಿತ್ತೆ ಆರು ಪಂಡ ದಾಲ ಉಪ್ಪಂದ ಹೊಸ ಸೀರೆ ಆಯ್ತ ಮನ್ಪುನವ್ರು ಎಂಡ ದಾಲ್ ಎತ್ತಿಜಿ ಪಂಡ ದಾಲ್ ಎತ್ತಿಜಿ ಪಿನ್ ಡ್ರಾಪ್ ಪೂರ ಬಾದ್ ಅರಣ್ಯ ಕೊನಪುರ ದಟ್ ಮೊನದನಿ ನಾಟಕ ಇತ್ತೆ ನಂಗೆ ಆಯ್ತು ದುಮ್ನ ತೀರ್ಪೋಪು ನನ್ನ ನಾಟಕ ಅಂಡ್ ಒಂದು ಮಧ್ಯಾಹ್ನದ ಆತನ 4 ಗಂಟೆಗೆ ಮರಣಕ್ಕೊಂದು ಪೂರ ಬತ್ತಾದ ಬತ್ತ ದುಃಖದ ಗಂಜಿ ನಮ್ಮೆಟ್ಟು ಮನ್ಪಿರುತ್ತೆ ಅವು ಉಂಡ್ರೆ ಸಮೇತ ಫ್ಯಾಮಿಲಿ ಡುಂತು ಚೀರಿ ಇರಲ್ಲ ಪೂರ ಪೋದಾತನ ಗೊತ್ತಾಂಡೆ ಪಂಡ ಮಸ್ತ್ ಸಾಲಡಿತ್ತತೆ ಅಂಚ ಪೋತೇರು ಪೋದಾಂಡು ಮೊಕ್ಕಲು ಪೂರ ಅಕ್ಕ ಉಳ್ಳಾರ ಅಕ್ಕಾಗ ಅಲ್ಲಿ ಪ್ರಜ್ಞೆ ಏನದೆಲ್ಲ ಕನೆತ್ತಲ್ಲ ಇಂಚ ಬೊಕ್ಕ ಆ ದೇವರು ಆ ಟೈಮ್ ಒಂಜಿ ಗಟ್ಟಿ ಮನಸ್ಸು ಬಂತೇರು ಎಂಕ ಪಂಡಾಗ ಬಾಯಿ ಬರೋಂದಿಚ್ಚಾನು ಗೊತ್ತಾಂಡೆ ಪಂಡ ದಾದ ಪಾತಿರಡೊಂದು ಗೊತ್ತು ಚೇರಿ ಎಂಚಿನ ದಿಕ್ಕೆದೋದು ಹೊಂದಿಚ್ಚಾನು ಮೂಲುಂಟ 6 ಬಂಡೇರು ಪಂಡ ಮಕ್ಕಳು ಮಧ್ಯಾಹ್ನನೇ ಡಿಸೈಡ್ ಮಂದೇರು ನಾಟಕನ ಕ್ಯಾನ್ಸಲ್ ಮನ್ಪುನ ಇಂಚ ಏಮಂಡ ಕ್ಯಾನ್ಸಲ್ ಮನ್ಪುನ ಬರ್ಚಿ ಮುಲ್ಪ ಬೇಗ ಆಪುನತ ನಾ ಎನ್ನಾಡ್ದ ಹತ್ರ ನಾಟಕ ಕ್ಯಾನ್ಸಲ್ ಅಂಡ ಮಕ್ಕಳು ನಾಟಕದ ಅಕ್ಲೇ ಗೊತ್ತು ನಾ ಕಲಾವಿದರೇ ಗೊತ್ತು ಅಕ್ಲೇ ಗೊತ್ತು ಪಕ್ಕಡೆ ನೆರ್ಪಡೆ ತಿನ್ಪಿನತ ಪಂಡ ಮರಣ ಬರ್ತದೆ ಏನು ದುಃಖದ ಗಂಜಿ ಉಂಡದು ವಿಪರ್ಯಾಸ ಒಡೆ ಮುಟ್ಟತುಲ್ಲೆ ದೇವರನ್ನ ಆನೆ ಮೇಯ್ನ್ ಕಾಮಿಡಿಯನ್ ಲೇಡಿ ರೋಲ್ ಮೇಯ್ನ್ ಕಾಮಿಡಿ ಮುಲ್ಪದ ಒಂದೇ ಪ್ರತಿಯೊಂಜಿಂದಲೂ ಅವೇ ಬರ್ಪೇನಿ ಎಂಕ ಅಮ್ಮನ ಎದುರೇ ಬರ್ಪೇನಿ ನನ್ನ ಹೆಜ್ಜೆರತ್ತ ನನ್ನ ಓಲ್ ತೂಪಿನಾರೆ ನಾನು ನನ್ನ ತೂವರೆ ಜತ ನನ್ನ ಏರುಲ್ಲೆ ರಿಂಚ ಜಕ್ಕ ಬೊಡೆದಿಪ್ಪನಾಗಲ್ಲ ಏನು ಒಂತೆ ಪರ ತರನೊಟ್ಟು ಪೋದು ಆರೇ ಪನೊಂದಿತ್ತೇರು ಪೋ ಎನ್ನೊಟ್ಟು ದಾಯಜು ಪೋ ಅಲ್ಲಿ ಕಾತೊಂದುಲ್ಲ ಅಲ್ಲಿ ಪೋ ಈಚ ಒಂತೆ ಪಡ್ತು ಕೂಡ ಹೆಂಗೆ ನಿದ್ರೆ ಆತನ ಆರೆ ಮೆಂತೊಂದಿತ್ತೇರು ಪೋ ಅಂಚ ಅಲ್ಮ ಪೋಂಡು ನಾಟಕದ ಅಲ್ಪ ಈತೆ ತೆಲ್ಪದೆ ಸ್ಟೇಜಿ ಪೋಪುನ್ ತೆಲ್ಪವನು ಶರಣ್ ಬಾಯ್ ಪಿರಾಡು ಬತ್ತು ಪುಲಿಪುನ್ ಎಂಕ ಅಪಗ ತಡೆಯರದೇನೋ ಒಂಜಿ ಫುಲ್ ಒಂದು ಗೊಂತೇನು ವಿಸ್ಕಿ ಕೊನೋದು ಪಾರ್ತೆ ಆತ ಜಿಂಕ್ ಅಪಗ ಎಂಚ ಕಂಟ್ರೋಲ್ ಮನ್ಪಾವಡು ಆತ ಪರ್ಂಡಲ ಇಂಕ್ ಕಿಕ್ಕೆ ಒಂದಿಜ್ಜಾಣ್ ಅಲ್ಪ ಪೋಪಿನ ಲಾಸ್ಟ್ ಅಕ್ಲೆ ಗೊತ್ತಾಯಕ ಇಡೀ ಅಲ್ಪ ಸಂಘದ ಅಕ್ಲೆ ಗೊತ್ತಾಯಕ ಮಸ್ತ್ ಅಕ್ಲೆ ಗರ್ಟ್ ಆತನು ಏಮಂಡೆ ಎನ್ನ ಒಂಜಿ ಅಪ್ಪೆ ಅವು ಪೋತುನು ಅವು ಹೆಂಗೆ ಮಾತ್ರ ಅಪ್ಪನು ಬೇನೆ ಕುಡೊಂಜಿ ಅಪ್ಪೆ ನನ್ನ ಮೂಲಕ ಆತ್ಕೊಳ್ತಾನು ರಡ್ಡ ಅಪ್ಪೆ ಹಾಕಲು ಪಂಡದು ಅಲ್ಪದ ಆ ಇನ್ಸಿಡೆಂಟನ್ನು ಮಾತ್ರ ಓಲ್ಲ ಮಾತ್ರ ಪರಸಾಧ್ಯ ಹೆಚ್ಚು ಪನ್ನಾಗ ಪೂರೊಂದಿ ವೈಬ್ರೇಟ್ ಸುರಾಣ ನನ್ನ ಕೈಟ್ ಅಂಚ ಅವಂಜಿ ದೇವೇರ ನಂಕೈತಲ್ಲಿ ಇಜ್ಜೇರು ಅವಂಜಿ ಮಸ್ತ್ ಗಿಲ್ಟಿನು ಐದು ಬಕ್ಕದ ಜೀವನ ಹೆಚ್ಚು ಐದು ಬಕ್ಕದ ಜೀವನ ಅದ ಪನ್ನಾಗ ಅಲ್ಪ ಆ ಇಲ್ಲಾಡು ಬಕ್ಕಾರ ನನ್ನ ನೆನಪು ಕಾಡ್ರಿ ಸುರಾಣ್ ಕಾಡು ನಡೆದ ಹೆಚ್ಚ ಟಾರ್ಚರ್ ಸುರಾಣ್ ಸಾಲದಕ್ಕಲ್ಲ ಪಿದೇ ದಕ್ಕಲ್ಲತ್ತು ನಾವು ರಿಲೇಷನ್ಶಿಪ್ ಬ್ಲಡ್ ರಿಲೇಷನ್ಶಿಪ್ ಯಾಪ ಕೊರ್ಪಾರ ಮುಂಜೆ ಏತಾದಿತ್ತು ಅಮೌಂಟ್ ಇನ್ನ ಪ್ರಕಾರ ದಾದೆ ಪೂರ ಸೇರಂಡ ಸಾಲ ಸೇರ ಸಾಧಾರಣ ಒಂಜಿ 4 ಮಿತ್ತು ಮಸ್ತ್ ಅಂಡ ಅಕ್ಕಲು ಬಂಗಾರದಿದ್ದು ಕೊಡ್ತೀನಿ ಸಲ ತೆಂಗ ಬಡ್ಡಿ ಕಟ್ಟಡ ತೆಂಗಲು ಬಡ್ಡಿ ಕಟ್ಟಾರಲ್ಲ ಇಜ್ಜಾಣ ಅಕ್ಕ ಬಂಡಲ್ ಬೊಕ್ಕ ದಾತಾನ ಪೆನ್ನ ಬುಡಿ ದಿನ ಪೂರ ಗೋಲ್ಡ್ ಪೂರ ದೀತಲ್ಲ ಅಲ್ಲಿ ಒಂಜಕ್ಕೆ ಜಾದವು ದಾದಂದಕ್ಕೆ ಅಂದೆ ಜಾಲ ಇಲ್ಲಡೆ ಅರೆಗೆ ಮೀವರೆ ನೀರು ಹಿಡ್ದು ಟ್ಯಾಂಕ್ ಹಿಡ್ದು ನೀರು ಪೋದಿನ ಅಂದ ಸಿಂಟ್ಯಾಕ್ಸ್ ರಪ್ಪ ದೀತದೆ ನನ್ನ ಕಾಜುಂಡು ದೀಲ್ದು ಬಲ್ಲೆ ಶರು ದೀದ್ ಬಲ್ಲೆ ಒಂಜಿ ಚೂರು ಬುರ್ಚಿ ಎಲ್ಲ ನಿನ್ನೆಲ್ಲ ತಕೊಳ್ತಾ ಮನ ಕೇರೆ ಮಂದು ಚಾಲ್ ಇಂಕ ಫಸ್ಟ್ ಬೈಕ್ ಬೈದಿನಲ್ಲ ಈರ್ದಾಗ ಏನು ಪಂಡ ಬಸ್ ಸ್ಟ್ಯಾಂಡ್ ಪೂರ ಜೊತ್ತೊಂದಿತ್ತೆ ನಾಟಕ ಆತು ಬೇಡ ಪದೌಡು ಪಂಡ ಟೆಂಪಾಡೆ ಮುಟ್ಟ ಮಾತ್ರತೆ ಆಲೆ ಬಂತೀನಿ ದಾಗಿರು ಅಂಚೆ ಪೂರ ಮನ್ಪೋರ್ ಪಂಡ ಇಂಕ್ಲೆ ಫಸ್ಟ್ ಬಸ್ 4 ಗಂಟೆ ಸ್ಟಾರ್ಟ್ ಆಪಿನತ್ತೆ ಅಂಚಿ ಪೋರೆ ಅಲ್ಪ ಅಂಜಿತ್ತು ಒಂದು 2 ಬಕೆಟ್ ಬಿಸ್ಕಿಟ್ ಬತ್ತೊಂದು ಓಪಿನ ಬ್ಯಾಗ್ ನಾಯಿ ಚುಚ್ಚೋತೆ ಏಜೆಂಡ ಐಕ್ಲೆ ಪಂಡ ಒಂಜಿ ಗುರ್ತಾಂಡಲ್ಲ ಆಪುನತ್ತ ಮಂಡದು ಅಂಚ ಅವು ಆಯ್ತಕ್ಕ ಆಲೆ ಎಂಕ ಒಂದು ಮಂತ್ ಕೊಡ್ತೀನಿ ಬೈಕ್ಲೆ ಏನು ಫಸ್ಟ್ ದೆಪ್ಪರಂಡಲ್ಲ ಕಾರಣ ಏನೋ ಬಿಡ್ತಿ ಅಂಚ ಬೊಕ್ಕದ ದಂಡ ಅಲ್ಪ ಟಾರ್ಚರ್ ಸುರಂಡ ಆಪಜಿ ಮಂಡದು ನನ್ನ ಇಲ್ಲ ನಂಗೆ ಅಡವದಿಕ್ಕ ದಾದ ನಲ್ಲಿ ಮಲ್ಪುಗ ಮಂಡದು ಅವಾಗ
ಪಂಡ ಹಾಕು ಬತ್ರ ಪಿರಿಯಡ್ ಬರತ್ತಿರತ್ತೆ ಐಕೆ ಈತಂದು ಟೈಮ್ ಉಂಟು ವ್ಯಾಲಿಡಿಟಿ ಉಂಟು ಐಡ್ದು ಬೊಕ್ಕವೇನು ಸೇಲ್ ಮನ್ಪೋಲಿ ಬೊಕ್ಕಲಿ ಎಂಕಲ್ 2 ವರ್ಷನ ಬಾಕಿ ಇತ್ತು ನಾ ಕೊಂಜನ ಬತ್ತು ಪಂಡವೇನು ನಮ್ಮ ಮಲ್ಪಗನೆಗಳ ಪರಿಸ್ಥಿತಿ ಗೊತ್ತು ನಾನು ಬಟ್ ಅಕುಲ್ಲ ತುಲ್ಲೆ ಲೈಫ್ ಗೊಬ್ಬಿನ ಇಂಚ ಬಂದಾಗ 5,000 10,000 15,000 500 ರೂಪಾಯಿ 1,000 ಇಂಚೆನೆ ಕೊರೊಂದು 2 ವರ್ಷ ಬತ್ತೀನಿ ಲಾಸ್ಟ್ಗೆ ಅನ್ನ ಕೊರ್ನಿ 2,80,000 ಕೊರಿಯರ್ ಇಲ್ಲ ಬಿಡ್ರೆ ಅನ್ನಕ ಅಕ್ಕನ ಜೋಕುಲು ಅಕ್ಕಲು ಎಂಕುಲು ಬೇತಕುಲ್ಲು ನನ್ನ ಒಟ್ಟಿಗೆ ಪಂಡ ಒಟ್ಟಿಗೆ ಕುಲ್ನ ಅಂಕಲ ಒಂದು ಆಪನ್ ಪಂಡ ಅಕ್ಕಲು ಪಂಡೇರು ಎಂಕುಲು ಬೇತಕುಲ್ಲು ನಿಗುಲು ಪಂಡ ಯಾನ್ ಬಕ್ಕಾಲೆಲ್ಲ ತೊಂದು ಗಂಜಿ ಮಟ್ಟ ಅಪಾಯ ಅಂಚೆ ಅನ್ನ ಕೈ ಕಂಬ ಬಿಡ್ತು ಯಾನ್ ಇತ್ತ ಗಂಜಿ ಮಟ್ಟ ಬೈತೀನಿ ಈಜೇನೆ ನಾವೇ ಎಲ್ಲ ಅಡಿತದ್ದು ಪಂಡ ಅಮ್ಮನ ನೆನಪು ಕಾಡೊಂದಿತ್ತು ನಿಂಗೆ ಮಸ್ತ್ ಏರುಕುಲ್ಲು ಜರ ಅಂದ್ ಗೊತ್ತಚ್ಚಿ ಬಟ್ ಅಲ್ಪ ಭಯಂಕರ ಚಿತ್ರಹಿಂಸೆ ತಲಕ ಒಂದಿತ್ತೆ ನಿಂಗೆ ಅಲ್ಪ ಕುಲ್ನ ತೋಜಿನ ಮುಲ್ಪ ಅಕ್ಕಾಗ್ಲ ಅಂಚೇನೆ ಯಾಕೆ ನಾನು ಇಟ್ಟುಕೊಳ್ಳ ಆಯ್ಚಿ ಕುಲ್ಲುದು ಅಲ್ಲ ಬೊಕ್ಕ ಈ ಸಾಲದಕ್ಕಲ್ನ ವಿಷಯ ನಮ್ಮೊಂದು ಬರ್ಚಿ ಮಂಡೆ ರಿಲೇಷನ್ಶಿಪ್ ಪೂರ ದೆತ್ತಿನಿಟ್ಟು ಕ್ಲಿಯರ್ ಮಂತದ್ದು 90,000 ಬತ್ತೊಂಬೋದು ಯಾನ್ ಅಲ್ಪ 25,000 ಅಡ್ವಾನ್ಸ್ ಕೊಡ್ತು ಬಾಡಿಗೆದಿಲ್ಲಡೆ ಜಾರ್ಜ್ ಅಂಕಲ್ ಬಂಡದ್ದು ಆರೆ ನಾನು ಫ್ಯಾಮಿಲಿ ಮೆಂಬರ್ ಲಕ್ಕನೆ ತೊಂದಿಲ್ಲ ಇತ್ತ ಪ್ರೆಸೆಂಟ್ ಅಲ್ಪನೇ ಒಳ್ಳೆ ಒಂದು 13 ವರ್ಷ ಅಂಡ ಅಲ್ಪ ಇತ್ತೆಲ್ಲ ಅಲ್ಪನೇ ಒಳ್ಳೆ ಅಂಚ ಬೊಡಿದಿ ಅಲ್ಪನಾಗ ಎಂಕ ಪೇರೆಂಟ್ಸ್ ಇರ್ಲೆ ಹಚ್ಚಿರು ಪಪ್ಪ ಅಮ್ಮ ಲಾಸ್ಟ್ ಟೈಮ್ 2 ವರ್ಷ ದುಂಬೆನ ಅಕ್ಕಲು ಒಂಜಿತ್ತೇರು ಆರ್ಲ ತೀರಿರು ಹಾಂ ಅಕ್ಕಲ ತೀರು ಅವು ಮಲ್ಲ ಸ್ಟೋರಿ ಬನ್ನೊಂದು ಪೊಂಡ ಇರಗೆ ನಾ 3 ಗಂಟೆ ಅವು 2 ವರ್ಷ ಅವ್ರು ತುಂಬ ಹುಷಾರಿತ್ತಲ್ಲ ಅಲ್ಲಿ ಏನು ದಟ್ಟೆ ಬಿಸಿ ಇತ್ತೆ ನಾಟಕದಟ್ಟೆ ಬಿಸಿ ಇತ್ತೆ ಆಲೆ ಪೋತೀನಿ ಚೌತಿದ ದುಮ್ಮನನಿ ಗೌರಿ ಕುಲ್ಲವನಾಯಿನಿ ಬಂದರು ಪೋದು ಸೇಮೆದೆ ಮನೆ ಮಗಲೆ ಕೊಂಜಿ ಡ್ರೆಸ್ ಮಗ ಕೊಂಜಿ ಡ್ರೆಸ್ ಎಂಕೊಂಜಿ ಶರ್ಟ್ ಅದನ್ನು 19 ಎಲ್ಲ ಬಲ ಚೌತಿ ಉಂಟ್ರೆ ಬಲ ಪಂಡದು ಪೋತಿನಲ್ಲಿ ಪೇರು ಮನ್ನ ದಂಬು ಬತ್ತೀನಿ ಆಲೆ ರಿಕ್ಷಾಡು ಪೋತೀನಿ ಹಾಸ್ಪಿಟಲ್ ಪುದರ್ ಬನ್ಪುಜಾನ ಹಾಸ್ಪಿಟಲ್ದು ಹೋದು ಅಲ್ಲಿ ಅಡ್ಮಿಟ್ ಬಂದು ಏಲೇನು ಮದಿ ನಾವು ಲೇತೀನಿ ಅನ್ಕ ಮಕ್ಕಳಕ್ಕೆ ಏನಂದಿತ್ತು ಏನು ದೂರ ಸಮೇತ ಪೋತುಜಿ ದಯಮನ್ನಾಗ ಅಲ್ಲಿ ಹುಷಾರುಲ್ಲಲ್ಲ ದಾಗಿದೆ ಅಡ್ಮಿಟ್ ಪಂಡ ಅಲ್ಲಿ ಒಂಚೂರು ಮಾನಸಿಕ ತಲಕ ಅಮ್ಮ ತೀರೇನು ಪಕ್ಕ ಅಂಚ ಒಂದಿತ್ತು ಪಂಡ ಪಾತೆನ ಬರೋ ಕರೆಕ್ಟ್ ಉಲ್ಲ ಪಂಡ ಮರಲಿರ್ಲಕ್ಕ ಅಂದತ್ತು ಒಂದು ಎಲ್ಲೇ ಜ್ವರ ಬತ್ತ ನಿಂಗೆ ಮಲ್ಲ ಅವೇನು ತೂತದ ಅಲ್ಲಿ ಈತಿಲ್ಲ ಮಲ್ಲವನ್ ಪಾಲನ್ ನಿಜವಾದ ಅಲ್ಲಿ ಮಲ್ಲ ತಿನ್ನಪ್ಪಗ ಯಾನ್ ಇಲ್ಲೇ ಆ ಟೈಮ್ ಉಂಟು ಅಡೆ ಬೇರೆ ಪೋದ ಲಾಸ್ಟ್ ನನಗೆ ಡಾಕ್ಟರ್ ನಾನು ICUಡಲ್ಲಿ ಯಾಪದನಲ್ಲಿ ICU ದಾದ ವಿಷಯ ಕಂಡ್ಯಾನ್ ಯಾನೇ ಫಿಸಿಷಿಯನ್ ಒಂದೊಳ್ಳೆ ಪಡಾದೀನಿ ಸರ್ ಅಲ್ಪನೇ ಏನು ಮದಿ ನಡು ತಿಂಚಿಲ್ಲ ನಿಗ್ಲು ನಿಪುಣ ಇರು ತಿಂಚಿಲ್ಲ ಒಂಚೂರು ಬೆಚ್ಚ ಕಾಫಿ ಕೊರ್ರಲ್ಲ ಅಂದು ಅನ್ಪೋರು ದಾದನ್ ಮೂಲ ಅಲ್ಪದ ಪನ್ನೊಂದು ಹೆಂಗೆ ಚಿತ್ರಹಿಂಸೆ ಕೊರ್ಪೇರು ಮೂಲು ಏನಲ್ಲೂ ತೊಂಗೋನು ಮನೊಂದಿತ್ತಲ್ಲ ಪಣ್ಣ ಮಾಸ್ಕ್ ಪಾಡ್ಬರತ್ತೆ ಮೊನ್ನೆಗೆ ಒಂದಿತ್ತು ಅವನು ಹೊಲ್ದಿದ್ದು ದಕ್ಕೊಂದಿತ್ತಿಂದ ಮೊಲೆ ಕಿರಿಕಿರಿ ಅವಂದಿತ್ತು ನಿದ್ರೆ ಬಂದಾಗ ಅವನು ಕಿರಿಕಿರಿ ಅದು ದಕ್ಕೊಂದಿತ್ತಲ್ಲ ಮುಕ್ಕಲು ಹೆಂಗೆ ಹಾಕು ಇರಕ್ಕಲು ಹೊರ ಹಾಕು ನಂದಕ್ಕ ಪಣ್ಣ ಮೂಲೆಗೆ ಅಂಚೆ ಉಂಡ ತಗೊಂಡದ್ದು ಎಂಕ್ಲು ಏನಂದಿತ್ತೇನು ಹಾಕು ನಂದ ಅಪೂರ ನಿನ್ನ ಭ್ರಮೆ ಹೆಜ್ಜಿನ ಎಂಕ್ಲಿಗೆ ಗ್ಯಾಪ ಗೊತ್ತಾಯ್ನು ಮನ್ನಾಗ ಆ ಹಾಸ್ಪಿಟಲ್ ಕುಡಂಜಿ ಹಾಸ್ಪಿಟಲ್ ಶಿಫ್ಟ್ ಮನ್ಪುನಾಗ ಮುಲ್ಪಂಡೆ ಲಾಸ್ಟ್ಗೆ ಒಂದು ನಿಕುಲು ಮಲ್ಲ ಆಸ್ಪತ್ರೆ ಕೊನ್ಪಿನ ಪಕ್ಕ ನಿಕುಲು ಕುಲ್ಲಾಯಿಂದ ಮುಲ್ಲು ಬಿಲ್ ಮನ್ಪೇರ್ನೆ ಕೆಂಡೆ ಕೊನೆ ಗಲಾಟೆ ಮಂತ ದಾದ ಸುಕ್ಕೊಂಡು ಪಂಡೆ ನಾನು ಒಟ್ರಾಸಿ ನಮ್ಮ ಜೀವ ವರ್ಕ್ ಬೇತೆ ಹಾಸ್ಪಿಟಲ್ ಅಕ್ಕಳು ಪಂಡೇರು ಎಂಕ್ಲು ಶೋರ್ ಆತು 100% ಅವಲ್ಲ ಧೈರ್ಯ ಕೊರಿಯಾಡು ಅಲ್ಪಲ ದೇವೇರ ನೆನ್ನೆ ಒಂಜಿ ಆಗತ ಆತನು ಕುಡಂಜಿ ಆಗತ ಮನ್ಪೋಚಿನ್ ದೇವೇರ ಎಂಡು ಉಲ್ಟನೆ ಗೊಬಿನ್ ಆಂಡ್ ಅಲ್ಪ 12 ಗಂಟೆನ ಬಂಡೇರು ಆತನು ಎಂಚದ ಅರೆಗೆ ಲಂಗ್ಸ್ ಡ್ಯಾಮೇಜ್ ಆಯ್ನು ಮೊಕ್ಕಲು ಪಂತಿನೆಜ್ಜಿ ಈ ವಿಷಯ ಫಸ್ಟ್ ಡೇ ಒಲ್ಲ ಪನ್ಪೇರು ಲಂಗ್ಸ್ ನೀರು ಜಿಂಚಿತನು ಲೆನ್ಸ್ ಡ್ಯಾಮೇಜ್ ಆತನು ಬನ್ನ ಬಂದಿತ್ತನು ಕುಡಂಜಿ ಹಾಸ್ಪಿಟಲ್ ತಕೊಂಡು ಬಂಡೇರು ನೀಕು ಲಾಸ್ಟ್ ಮೂಮೆಂಟ್ ಕಂತಿನಿಂದು ಪಂಡೆ ಡಾಕ್ಟರ್ ನಾಕಲೇ ಪಂಡಿಜೇರನ್ನ ಬಾಯ್ಬಿಡ್ತು ಎಂಕ್ಲಿಗೆ ಎಂಚ ಗೊತ್ತಾಪಿನ್ ಸರ್ ಎಂಚ ಅಂದ್ ಆನಿಲಂಚೇನೆ ಪೂರ ಉದಯಣ್ಣೆ ಪೂರ ಹೆಲ್ಪ್ ಮಂದೇರು ಪೂರ ಮಸ್ತ್ ಜನ ಹೆಲ್ಪ್ ಅಂದೇರು ಬಕ್ಕನ ದುಂಬುತ್ತ ತನಿಯ ಪಂಡತೆ ಸಾಯ್ಬೇರನ್ನು ಅವಳು ಖಾಲಿ ಆಗಲಿ 3,10,000 ಬಿಲ್ ಬಂದದೇರು ಪಂಡ ಎಂಚ ಅನ್ಪೊಣ್ಣು ಎಂಗ್ಲ ಫಸ್ಟ್ ಹಾಸ್ಪಿಟಲ್ ಕಾರ್ದಿನಂಗೆ ಸುರಕ್ಷಾ ಉಂಡ ಎಂಗ್ಲೋ ನೀ ಬದುಕಾರ ಬೇದಿನ ಎಂಚ ಪೂರ ಮರಣ ಪೂರ ಎಂಚಲ ಕಂತನು ಕಂತದು ಮೀಪಾವತ್ತೆ ಮೀಪಾನಾಗ ಮೈಟ್ ಬಾಡಿಡ್ ಕಿನ್ಕದೀತಿನ ಪೂರ ಹಚ್ಚಿನ ಫುಲ್ ಬಾಡಿಡ್ ಕಿನ್ಕದಿನಾನೆ ಅಪಗ ಹೆಂಗೆ ಗೊತ್ತಾನ ಅಪಗಾನ್ ಪಂತಿನ ಅಂದು ಹೆಂಗೆ ಐತ ಮಿಂತ ಆ್ಯಕ್ಷನ್ ದೀದೊಲಿಪಿರ ಎಲ್ಲ ಬಕ್ಕ ಪಂಡೆ ಬರ್ಚಿ ಅಕ್ಲೆಗ್ಲ ಉಂಡು ಜನ್ಮ ದೇವೇರು ಕೊಡ್ತಾರಂದಂಡ ಇಜೇರು ದೇವೇರು ಇಜ್ಜೇರಂದೇ ಲೆಕ್ಕ ಫುಲ್ಲು ಬಾಡಿಡ್ ಉಂಡು ಕಲೆ ಹೌದಾ ಅವು ಪಂಡ ದಕ್ಕೊಂದಿತ್ತಲ್ಲತ್ತೆ ಮೊಲೆಗೆ ಹಾಕೊಂದಿತ್ತೇರು ಮೊಲೆನ ಕೈ ಕಟ್ಟೊಂದಿತ್ತೇರು ಎಂಕುಲು ಅವೇನು ಪೂರ್ವ ಒಬ್ಸರ್ವ್ ಡ್ರೆಸ್ ತೆತ್ತು ತೂಪನೆ ದಾದ ಆತನ ನಮ್ಗೆ ತೋರ ಗೊತ್ತುಂಡೆ ಅವನಿಗೆ ಗೌನದ ಲಕ್ಕ ಕೊಡ್ಪೇರಿ ತೆಪ್ಪು ನಂಗೆ ಅಲ್ಪ ಕನೆದನು
ಅವಾಗ ಆ ಫೀಲ್ ನೆಂಚ ತಡುತ್ತಂದು ಬಂದ್ಲೆ ಅಕ್ಕನ ಮಗಲು ಎಂಕುಲೆಂಚ ಅಮ್ಮಗೆ ಅಡಿಕ್ಟ್ ಆದಿತ್ತ ಅಂಚನೆ ಅಕ್ಕನ ಮಗಲು ಅಲೆಗೆ ಅಡಿಕ್ಟ್ ಆದಿತ್ತ ಆಲ್ಪೋದು ವೀನನ್ನು ಕಟ್ ಬಂದೀನಿ ವಾಶ್ರೂಮ್ ದೇವರನ ಫೋಟೋ ಪುರೋದತ್ತ ದಾಯಗ ಮಾಮ ನಂಗೆ ದೇವೇರು ನಮ್ಮ ಫೋಟೋದಿದ್ದ ಅದು ಅನ್ಪುರಂಟು ದಾಯಗನ್ ಈ ರೀಸೆಂಟ್ ಇತ್ತು ಒಂಜಿ 2-3 ತಿಂಗಳು ಬೊಕ್ಕ ಅಂಚ ಪೂರ ಮನ್ಪರ ಬಲ್ಲೆ ಅಮ್ಮಿ ನಮ್ಮ ಒಂಜಿ ಸಂಪ್ರದಾಯದ ಮಂಡ ಕಲ್ಪದೇರು ಹನೆಟ್ಟು ಬರೀತನು ಪುಟ್ಟಿನ ಮನುಷ್ಯ ಸೈ ಒಡೆ ಅಂತ ಹಣ ನಂಗೆ ದೇವರಂತ ಜಾಸ್ತಿ ಬೇನೆ ಕೊರಿಯರು ಆಯ್ತಾ ನಡುಟ್ಟು ಯಾನು ಅಕ್ಕ ತೀರೋಡ್ ದುಂಬು ಯಾನ್ ಬದುಕರ್ನ ಎತ್ತಚಿ ಅವು ಬನ್ಲೆ ಅವ ಯಾನು ಸ್ಟೋರಿ ಓಲ್ಲ ಒಂದು ಪಂಡ್ರೆ ಪೋತಿದ್ದೆ ಮಣ್ಣಾಗ ಬಂಜಿ ಬೇನೆ ಒಂದಿತ್ತಂದು ಮರ್ದೋಪ ಒಂದಿತ್ತೆ ಇಂಜೆಕ್ಷನ್ ಕೊರಂದಿತ್ತೇರು ಪೇಯ್ನ್ ಕಮ್ಮಿ ಒಂದಿತ್ತಂದು ಬಲೆ ತೆಲಿಪಾಲದೆ ದಟ್ ನಮ್ಮ ಟೌನ್ ಹಾಲ್ಡ್ ಶೋ ಅಂದಿತ್ತಿಲ್ಲ ಕನೆ ಆನಿಲ್ಲ ಸುರ ಅಂತಿತ್ತು ಯಾನ್ ಪಂಡದಿಜ್ಜಾನ್ ಬಂಜಿ ಬೇನೆನಾ ಖಾಲಿ ಬಂಜಿ ಬೇನೆ ಬರ್ಪೀನಿ ವಾಮಿಟಿಂಗ್ ಬರ್ಪೀನಿ ಓಡೆ ವಾಮಿಟಿಂಗ್ ಬರೋಣ ಬಂದ್ರೆ ಕಕ್ಕದು ಯೂರಿನ್ ಬಾಯ್ಡ್ ಬರ್ಪೀನಿ ಅಂತ ಒಂದು ಬರ್ಪುಣ್ ಅವು ಅವಾಗ ಫೀಲ್ ಆಪುಣ್ ಗೊತ್ತಾಂಡೆ ಯಾನ್ ನೆನ್ನದಿತ್ತೆ ಇಂಕ ಭಾರಿ ಮಲ್ಲ ಮಾತ್ರ ಯಾನ್ಲ ಪಟ್ಟೆ ಪಂಡದಿಜ್ಜಾನ್ ಪಂಡಂಡತೈತೆ ಇಲ್ಲಡು ಅಪ್ಪ ಅಕ್ಕಲ್ಲ ಉಲ್ಲಲತೆ ಮೋಲ್ ಮೊಕ್ಕಲು ಓಲ್ ಒಂದು ಮಂತು ನೀರು ಅಲ್ಲ ಯಾಯ್ಲ ಕಾಪುಣ್ ಫುಡ್ ತಿಂಡ್ರೆ ಗೊತ್ತಜ್ಜಿ ಬಂಜಿ ಬೇನೆ ಪಂಡ ವಿಕೃತ ಬೇನೆ ಬರ್ಪೇನಿ ಏನನ್ನ ಪಂಡ ಹೊರ ಸುರಾನಾಗ ನಮ್ಮ ಇತ್ತೆ ಪ್ರೋಗ್ರಾಮ್ ಪಾಪತೆ ನನ್ನ ಕ್ಲೈಂಡಾರ್ ಶಾಲಿನಿ ಶೆಟ್ಟಿ ಪಂಡದು 6 ಹಾಸ್ಪಿಟಲ್ ಮಣ್ಣಾಗ ಏನು ದೆಟ್ಟು ಜಿತ್ತು ಪೂರೆಲ್ನಾಗ ವೈಟ್ ಒಂಜಿ ಇಂಜೆಕ್ಷನ್ ಕೊರಲೆ ಆ ನಮ್ಮನೆ ತುಳ್ಳು ಬೇನೆಡು ಮಣ್ಣಾಗ ಡಾಕ್ಟ್ರ್ ಬಂದಿದ್ದೇರು ಅವನಿಗೆ 7 ಪೆದಿನ ಬೇನೆ ಬರ್ಪಿನಮ್ಮ ಒಬ್ಬಜ್ಜಿ ಗೋಸ್ಟವು 1,00,000 ಜನಕ್ಕೆ ಬರ್ಪಿನ ಕಾಯಿಲೆ ಈಗ 16 ಗಂಟೆ ಪಂಡದ ಬೇನೆ ಅನುಭವಿಸೋಡಿ 16 ಗಂಟೆ ಬೇನೆ ಅನುಭವಿಸೋಡಿ ಪಂಡ ವಿಚಿತ್ರ ಬೇನೆ ಇಟ್ಟು ತಲೆ ಮುನ್ನು ಪೂರ ಬರ್ತದಿತ್ತೇನೆ ಮತ್ತಂಡೆ ಪಂಡ ಮುಲ್ಪ ಬೇನೆ ಬರ್ಪಿನಿ ಸ್ಪ್ಲಿಟ್ ಆಪಿನ ಓಡೋಡಿ ಬೋಪಿನಿ ಬೇನೆ ಒಲ್ಪ ಸುರ ಹಾಪಿನಿ ಬಂಜಿದೊಲ್ಲ ಹಿಡ್ತು ಕೊನನಾಗ ಏನು ಅಂದೈತು ಗುರುಪುರ ನದಿಗೆ ಲಾಗಿಗ ಅಂದೆ ಆತನು ಪತ್ತದಿದ್ದು ಗೊತ್ತೀನಿ ನೀರು ಕೊರಪು ಜೇರು ಬೊಕ್ಕ ಡಾಕ್ಟ್ರು ರೋಹನ್ ಪನ್ನಿ ಅದಾದ ಮಣ್ಣ ಉಳ್ಳಾಯ್ಡು ಪ್ಯಾಂಕ್ರಿಸ್ ಲ್ಯಾಬ್ಸ್ ಆತಂಗೆ ಅರ್ನ ಆಯ್ತು ಉಳ್ಳಾಯ್ಡು ಪ್ಲಸ್ ಸ್ಟೋನ್ ಉಂಡು ಆಬ್ಸರ್ವೇಷನ್ ದೀದು ನಮ್ಮ ಆಪ್ರೇಷನ್ ಮನ್ಪುಂಡು 8 ಗಂಟೆದ ಸರ್ಜರಿ ಮಂಡೇ ಭಾರಿ ಸೆನ್ಸಿಟಿವ್ ಪಾರ್ಟ್ ಅವು ಮಂಡತಿ ದಾದ ಅನ್ಪುಂಡು ಏತಾಪುನ್ ಗೆಂಡ ಈತೆತ್ತಾಪುನ್ 2 ಗೊರ್ಪೇರು ದಾದ ಉಂಟು ಏತಾಪು ಪಂಡ 6 ಪಂಡೇರು ಒಂಜಿ ಕಮ್ಮಿಡ್ಲ ಕಮ್ಮಿ ಒಂಜಿ 2.5 ಲಕ್ಷ ಬೋಡು ಸರ್ಜರಿಗೆ ದಾದ ಅನ್ಪುಂಡು ಹಾಸ್ಪಿಟಲ್ದ ಪೂರ ಸೇರ್ನಾಗ ಆಪುಂಡು 3-4 ಆವು ಮೆಡಿಸಿನ್ ಮಂತ್ಸೇನು ನಮ್ಮಡ ಆತಿಜ್ಜತೆ ಎಜ್ಜಿ ಸರ್ ಎಂಕೀರು ಇತ್ತೇನು ಮಾತ್ರೆ ಕೊರ್ಲೆ ಸರ್ ಬೇನದ ಅನ್ಬು ಲಾಸ್ಟ್ಗನ ಜೋರ ಏನು ಅವಾಗ ಎಂಕ್ ನಿಜವಾದ ಅವಾಗ ಎನ್ನ ಪಿರೌಡ್ ಉಂತಿನ ಬಂದಾಗ ದಿರ್ತು ಬತ್ತೀನಿ ಏರ್ಕೆನ್ನ ಒಂಜಿ ಮಂಜೂರ ಇಲ್ಲ ಪ್ರಕಾಶ್ ತರ್ಮನಗರ್ಲಿ ನನ್ನ ಇಂಚಿನ ಪರಿಸ್ಥಿತಿ ಇಡೆ ಬತ್ತೆ ಅಕ್ಕ ನಮ್ಮ ಪಂಡ ನಾಚಿಕೆ ಒಂದಿತ್ತೆ ನಂಗೆ ಕೋಲ್ಲ ನಮ್ಮ ಪಂಡ ಪಕ್ಕಡೆ ದಾದ ಇನ್ನೂ ಜನಕ್ಕಲು ಇಂಚ ಫೇಕ್ ನೆನ್ನೆರಡ ಯಾಕೆ ನಮ್ಮ ನಟ್ಟು ನತ್ತತೆ ಈರ್ಲೊಂಜಿ ಕಲೆಕ್ ಪಡೋದು 4 ಜನ ತೆಲಿಪಾದಿನಾರು ರಂಗಭೂಮಿಡು ಬೇಲೆ ಬಂದಿನಾರು ನಮ್ಮ ಪಾಡ್ಗ ಏತಾಪುಣ್ ಗೊತ್ತುಜಿ ಪಾಡ್ಗ ಅಂಚ ಇಮಿಡಿಯೇಟ್ ಪಾಡಿಯರು ಯಾನು ಅಡ್ಮಿಟ್ ಹೇ ಮೂಲು ಒಮೆಗಾಡ್ ಬತ್ತದ ದೊಡ್ಡ ಪೂರ ಬೈದೇರು ಅಟೆಕ್ ಪ್ರಕಾಶ್ ಅಣ್ಣೆ ಬೈದೇರು ಪಾಂಡೇಶ್ವರ್ ಮಸ್ತ್ ಜನ ಬೈದೇರು ಆಲ್ತರ್ದಾದ ಮನ್ಪನು ಡಾಕ್ಟರ್ ಪಂಡೇರು ಏಜಿಗೆ ಶಿಫ್ಟ್ ಮನ್ಪಗ ಅಲ್ಪ ಬೇನೆ ಕಂಪ್ಲೀಟ್ ಉಂತಂದೆಂದಚ್ಚಿ ಒಡೆ ಮುಟ್ಟ ಮಣ್ಣಾಗ 4 ನೀರು ತಾಗ ತೂಪುಜೇರು 4 ನೀರಿಚ್ಚಿ ಪರ್ತಿನ ಕಾಲು ಡಿಪ್ ಮನ್ಪುನು ನೀರು ಪೋಂಡ ಸುರಪುಂಡು ಬೇನೆ ಚೂರು ನೀರು ಪೋಂಡನು ಫುಡ್ ಬುಡ್ಲೆ ನೀರೇ ಕಾಲಿ ಎಂಕ್ ಒಂದು ಅಂತಂದು ಎತ್ತೀನಿ ಗುಲ್ಗುಸ್ರೆ ಎತ್ತೀನಿ ಕಾಲಿ ಕೈಗೆ ಅಂಚೆ ಒಂದು ಅಂದ ಶಿಫ್ಟ್ ಮಂತದ ಅಲ್ಪ 3 ದಿನ ಎತ್ತೆ 4 ದಿನ ಪಂಡ ಗ್ಯಾರಂಟಿ ಇಜ್ಜಿನ ಇಟ್ಟು ಬದುಕುನ ಗೊತ್ತಂಡೆ ಸರ್ಜರಿ ಇಡ್ಲ ಬದುಕುನದಾಲ ಗ್ಯಾರಂಟಿ ಇಚ್ಚಿ ಪಂಡ ಅಕ್ಕಲು ಜಸ್ಟ್ ಒಂದು ಮನ್ಪುನ ಮಾತ್ರ ಗೊತ್ತಂಡೆ ಉಳ್ಳಾಯ್ದವಿನ ದೆತ್ತದು ಪಂಡ ಅವು ಅಲ್ಪ ಫುಲ್ ಗ್ರೀನ್ ಆದಿತ್ತು ಉಳ್ಳಾಯ್ಡೆ ಆಂಡ್ ಯಾನ್ ಮೂಲೆಗೆ ಧೈರ್ಯ ಬಂದೊಂದಿತ್ತೆ ಸೈತಡಲ್ಲ ಬಾಲೆನೊಂಜಿ ನಮ್ಮ ಒಂಜಿ ದಾತುಲ ನಾನು ಇಂಚಿನ ಆಸಕ್ತಿ ನಾವೇನು ಕಲ್ಪಾವು ಪಂಡತನ್ ಈ ದಾಯ ಮರಲು ಬಾತೀರಿ ನೀನು ಪಂಡ ಹೆಂಗೆ ಕೊರ ನೆಟ್ಟು ಈ ಬೇನೆ ಹಿಡಿದು ಮುಕ್ತಿ ತಿಕ್ಕಾಡಂದು ಆದಿತ್ತನು ಕಾಂಡೆ ಕುಣಿತಿನ ಒಂಜಿ ಮಾತ್ರ ಗೊತ್ತು ಶರಣ್ ಬೈ ಹೆಂಗೆ 4 ದಿನ ನಡೆದು ಬೊಕ್ಕನೆ ಗೊತ್ತು ಹೆಂಗೆ ಒಂಜಿ MRP ಅಲ್ದ ಪೈಪ್ ದುಂಬು ರೋಡ್ ಸೈಡ್ ಜಪಡ ಒಂದು ಪೋಂದಿತ್ತಿರತ್ತೆ ಗುಂಡಿ ಪಾಡೋಡು ತುಂಬ
ಅಂಚ ಐತ ಉಲಯ ಕುಲ್ದಿನ ಮಾತ್ರ ನೆನಪು ಅಂಚಿನ ಒಂಜಿ ಫೀಲ್ ಪಾತೆರ್ನ ಪೂರ ಏರು ಬರ್ನ ಮಾತು ಬಡ್ದು ಒಮ್ಮೆಗಾಗ ಸತೀಶ್ ಅಣ್ಣೆ ಗುಳಿಗನ ಪ್ರಸಾದಗಂತ ಪಾರ್ದು పోతೇರು ಅಲ್ತಾನೆ ನಿಜವಾದ ಸುರುತ್ತ ಗಂಧ ಉಂಡತ್ತೆ ಐಟಲ ಬೊಕ್ಕ ಇಡೀ ಸರ್ವ ಆಯಿಂಬೆ ಎಂದು ಮನ್ಪುಚ್ಚಿ ಇಡೀ ತುಳುನಾಡೆ ನಾನು ಬದುಕಾದೀನಿ ಆಗಲ್ಲ ಒಂಜೊಂಜಿ ರೂಪಾಯಿ ಇಟ್ಲ ನಾನು ಬದುಕದೀನಿ ಇಜ ನಾನು ಬದುಕರ ಸಾಧ್ಯನೇ ಹೆಚ್ಚು ಬಾರ್ ಇನ್ಸಿಡೆಂಟ್ ಬಂದಾಗ ಒಡೆ ಆ ಸರ್ಜರಿ ಅದು ಬಂದಾಗ ಫುಲ್ ಇಂಚ ದೂರ ಗೊತ್ತಚ್ಚಿ ಮುಲ್ಪೊಡ್ದು ಮುಲ್ತೊರ್ದು ಇಡೇ ಮುಟ್ಟ ತಜ್ಬಾಲಿ ಅಂದೆ ಫುಲ್ ಇಡೇ ಮುಟ್ಟ ಅಂದು ಎಂದು ಆಂಡತ್ತೆ ಏನು ಮಾಡಂಟೆ ಸರ್ಜರಿ ಆಂಡ ಇತ್ತೆಲ್ಲ ಉಂಡತ್ತೆ ಏನು ಒಂಜಿ ವೇಳೆ ಫುಡ್ ತಿನ್ಪೆಂದಂಡ ಒಂಜಿ ಕಿಸೆಟ್ ಒಂಜಿ ಟ್ಯಾಬ್ಲೆಟ್ ಉಂಟು ಒಂದೊಂಜಿ ಟ್ಯಾಬ್ಲೆಟ್ ಈ ಟ್ಯಾಬ್ಲೆಟನ್ನು ನೊಪ್ಪು ಕಾಂಪೌಂಡ್ ನುಪ್ಪು ಬರೋಣ ಕಾಂಪೌಂಡ್ ಕೌಂತದ್ದು ಉಂಡದೆತ್ತದು ತಿನ್ನೋಡು ನಿಂಗೋಡು ಡೈಜೆಷನ್ ಹೆಚ್ಚಂಗೆ ಅವು ಜೀರ್ಣ ಆಪುನ ಒಂದು ಅವು ಜೀರ್ಣ ಮನ್ಪುನು ಜೀರ್ಣ ಪಾರ್ಟ್ ಆಪಿನ ಈಗ ಪ್ಯಾಂಕ್ರಿಯಸ್ ಮೆದು ಜೀರಕ ಗ್ರಂಥಿ ಪನ್ಪಿರತ್ತೆ ಅವು ಅರ್ಧ ಲ್ಯಾಬ್ಸ್ ಆತನ್ 70% ಲ್ಯಾಬ್ಸ್ ಆತನ್ ತಿರ್ತದೆ ಕಟ್ಟಾದ ಬೂರ್ದು 30% ಮಾತ್ರ ಎಂಟು ಒಂದು ಪಂಡ ಒಂದು ಅದು ಪೂರ ಪೋತುಂಡು ಡಾಕ್ಟರ್ ಪಂತೇರಿ ದುಂಬೆ ಆತೋಡು ಒಂದೊಂದು ಇತ್ತೆ ನಾನು ಒರಿದಿನ ಇಟ್ಟೇನು ನಾನು ಇತ್ತೆ ಕಾಲು ಏನವೇನು ತಿಂದದು ದಾಲ ಫುಡ್ ಇದಕ್ಕಂತ ದಿಯರ್ ಏನವೇನು ಐಕ ಪಾಡದು ತಿಂದುಜಿ ಸುರಾಪನು ಬೇನೆ ಸುರುವಾಪನು ಬೇನೆ ಬಣ್ಣ ಬೊಡನೆ ಬರ್ಚವು ಆಯ್ಕೆ ನಾನು ಹೂಕೊಂಡೆ ಜಿನಲ್ಲ ಮಲ್ಲೆಜಿ ಪರ್ಸ್ಕೊಂಡು ಪೂಜಾನ್ ಹೊರ ಮಾದತ್ತಿನ ಆ ಕಿಸ್ ಟ್ಯಾಬ್ಲೆಟ್ ಒಂದು ಕಿಸಟ್ಟಿ ಒಂಜಿ ಕಾಲು ಈತೆಗೇನಿರೆ ಜನರಲ್ ನಾಲೆಜ್ ಬೋಡ ಆತ ಈತೆ ನೀರೆ ತೋಜಾಯ್ತು ಈ ಟ್ಯಾಬ್ಲೆಟ್ ಒಂದೊಂಜಿ ಏತು ಪವರ್ ಉಪ್ಪು ಒಂಜಿ ದಾಲ ಒಂಜಿ ಎಲ್ಲಿ ಐಡ್ ಈತೆ ಒಂಜಿ ದೊತ್ತನವರತ್ತೀರು ಡೋಲೋ ಇದು ದೊತ್ತನವರತ್ತ ಒಂಜಿ MG ಬಂಡದು ಪುನತೆ 650 ಒಂದು 10,000 MG ಪವರ್ 70,000 MG ದಿನಕ್ಕೆ 30,000 ಬೋರ್ಡ್ ಹೆಂಗೆ ಮೂಜಿ ಬರ್ತದೆ ಬ್ರೇಕ್ಫಾಸ್ಟ್ ಮಧ್ಯಾಹ್ನ ರಾತ್ರಿ 10,000 MG ಪವರ್ ಲೈಫ್ ಲಾಂಗ್ ಹೇಜಿಂದ ಒಂಜಿ ವೇಳೆ ಅವೇನೇನು ಕೊನೊಯ್ಜಿ ಮದತ್ತು ಪೋಯೆ ಲಿಕ್ವಿಡ್ ಡಾಟ್ ನೀರು ಜ್ಯೂಸುಲ ಬರ್ರೆಚ್ಚಿ ಹೆಂಗೆ ಚೀಪೆದವಲ್ಲ ಮುಟ್ಟಾರೆಚ್ಚಿ ಶುಗರ್ ಹೆಚ್ಚು ಪಂಡ ಪ್ಯಾಂಕ್ರಿಯಸ್ ಪಂಡ ಶುಗರ್ ಇನ್ಸುಲಿನ್ ಕ್ರಿಯೇಟ್ ಮಾಡ್ತಾನ ಪಾರ್ಟ್ ಅತ್ತಿ ಅವೇ ಡೆಡ್ ಆಯ್ತೀನಿ ಇಂಚೆತ್ತಿನ ಇರ್ಲಕ್ಕತ್ತೈತಿ ಇಂಚೆ ಬಟ್ ಇತ್ತಿನೆಟ್ಟು ನೆಮ್ಮದಿಡುಲ್ಲೆ ಕುಲೊಂದು ಎನ್ನುವರ ದಾದಾತಿನ ಇಂಕ್ಲೆಗ್ ಇಡೀ ಫ್ಯಾಮಿಲಿಗೆ ಓಲ್ನ ಆಯ್ತದ ನಾಡು ನೋಲು ಪೋಪಿನ್ ಎರಡಲ್ಲಕ್ಕೆ ಏನ್ಗಾನೆ ಅವು ಅಲ್ತ ದೋಷ ಮುಲ್ಪದ ದೋಷ ಐಡ್ದು ಮನಿಪಂದ ಕುಲ್ಲು ನೆಡ್ಡೆ ನಂಗೆ ದೇವರ ನಡೆ ಪೋಯ್ ಯಾನ್ ಪೋಪಿನ ರೆಡಿ ಕೊಡ್ರಿ ಮೂಜೆ ಕೊಡಿ ಒಂಜಿ ಬಂದಲೆಗೆ ಬಂಡ ಅಲ್ಪದ ಕಾರ್ಣಿಕದಾದ ಬಣ್ಣದ ಹೆಂಗೆ ಅನುಭವಿಸಿದ್ದೇನೆ ಅವ ಯಾನ್ ಪನೋಡೊಂದಿಚ್ಚಿ ಹೆಂಗೆ ಗೊತ್ತುಂಡತೆ ಅಲ್ಪದ ಶಕ್ತಿದಾದ ಒಂಜಿ ಯಾವ್ದು ಒಂಜಿ ಪೊಳಲಿ ಆತೆ ಕೊಡಿ ಪೋಪಿನ್ ಮನೆ ಬಂದು ನಾನು ಬತ್ತಿನ ಬರ್ಪುಣ್ ದೇವರ ನೆಟ ಬರತೀನಿ ಏನು ತಪ್ಪಾರೆ ವಾ ಒಂದೆಟ್ಟ ಮೊಕಳ್ಳ ತೀರ್ನ ಆಸ್ಟ್ರಾಲಜರ್ನ ಕಳ್ಳ ಬದಲ್ ಮನ್ಪರ ಆಪುಂಡೆ ಆವಡೈತಿನ ಆಪುಂಡತೆ ಇದು ಕಾಂಡೆ ಪೋನಾಗ ಈತೆ ನಾಟು ಎನ್ನಡದೇ ಇರಗ್ಲ ಬೇಜಾರಾಯ್ಜಿಂಡ ದುಂಬು ಗೊತ್ತದ ಗೊತ್ತು ಜನ ಆ ದುಪ್ಪು ಇಜ್ಜಿಂದ ಇಜ್ಜಿ ನಾನು ದುಂಬು ಒಕ್ಕೋಗ ನನ್ನಡ್ದು ಏರಗ್ಲ ಬೇಜಾರು ಅವರ ಬೆಲ್ಲ ಅದೇ ಅಂಡ್ ಇರೇ ಪಂಡ ಇಂಚ ಕುಲ್ಲುದು ಬರೇನ್ ದಯಪಂಡ ಇರು ಆಲ್ಮೋಸ್ಟ್ ಶರಣನ್ನ ಸತ್ಯ ಎನ್ನುದು ಜಾನೀರ್ನ ಒಂದು ಪ್ರೋಗ್ರಾಮ್ದು ದೆಂಕೆ ಮಸ್ತ್ ಖುಷಿ ಒಂದಿತ್ತು ಯಾನು ಏರ್ನ ಆರ್ಟಿಸ್ಟ್ನಗಳ ಶರಣನ್ನೇ ದಾದ ಪಾರ್ತಾ ಇರ್ಪಾರು ಈರು ಮೂಲ್ಕುಲ್ಲದೆ ನಾನು ಪಾತಾ ಇರ್ಪ ನನ್ನ ಜೀವ ಕನವನ ಸಡ್ಲೆ ಏನಂತೆ ಜನ ಸ್ಟೋರಿ ಏನು ಮಸ್ತ್ ಇಂಟರ್ವ್ಯೂಡು ಕೇಂದ್ರ ಅಂಡ ಕೆಲವು ಪೂರ ವಿಷಯ ನಾನು ಶೇರ್ ಮಾಡ್ತಿದ್ದೆ ಜನ ಮಿತ್ರ ದಾಯಗವೇನು ಶೇರ್ ಮನ್ಪುನು ಆ ಪಂಡ ಎನ್ನ ಬೇಜಾರದ ವಿಷಯಕ್ಕೆ ಎನ್ನಾಗ ಯಾನ್ ತಿಳಿಪವನೇ ಗೊತ್ತಂಡೆ ತೊಂಜಿ ಓಲ್ ಪ್ರೋಗ್ರಾಮ್ ಪೋತಾನಾಗಲ್ಲ ಮೋನೆ ಪೂಜಿತ್ತು ಭಾರಿ ತಿಳಿಪಾರ ಪನ್ನ ಪ್ರಾಯದಾಗಲು ಬಂದಾಗ ಆಕ್ಲಿಗೆ ಆ ಒಂಜಿ ಖುಷಿ ಇಟ್ಟು ಪುಣ್ಣತ್ತೆ ಆ ಮೋನೆದ ಖುಷಿ ಇಟ್ಟು ಹೆಂಗೆ ಕೊಂಚ ಬಂದಾಗ ಈ ಡ್ರಗ್ಸ್ ತೊಂದು ನಶತಲ್ಲ ಕಾರು ತೆಲ್ತಿರದ ಬೊಕ್ಕಲು ಖುಷಿ ಆಪಿ ನಿಂಗೆ ಆ ತಿಳಿಕೆಡೆ ಅಂತ ತಿಳಿಪ ಗೊತ್ತಂಡೆ ಎನ್ನ ಈತೆ ಅಲ್ಪ ಪೋದು ಸ್ಟೇಜ್ ಇಟ್ಟು ಜೆತ್ತು ಬರಲ್ವೇ ಖಾಲಿ ಈತೆ ಅಂಡ ವಲ್ಗರ್ ಇರಿಟೇಟ್ ಮಲ್ಪಂದೆ ಮನಸ್ಸನ್ನು ಬೇನೆ ಮಲ್ಪಂದೆ ಪ್ರಾಮಾಣಿಕತೆ ಆಕುಲ್ ಪಿರಮನ್ನ ಸರ್ ಸೂಪರ್ ಆತನು ಶೋಕ್ ಮಲ್ದಾರ್ ಪ್ರೋಗ್ರಾಮ್ ಮನ್ಪರತ್ತೆ ಅವೇ ಅವನು ತೃಪ್ತಿ ಆಯ್ತು ಪಂಡ ಇನ್ನೈತೆ ಸ್ಟೋರಿಗೆ ಅಂದು ಏರಾಂಡ ಎನ್ನೊಂದಿತ್ತನ ಒಂಜಿ ಅಕ್ಲನೆ ಒಂಜಿ ಪ್ರಾಬ್ಲಮ್ ಮಲ್ಲ ಅಂದ್ ಎನ್ನೊಂದಿತ್ತನ ಜನಕ್ಲೆಗ ಎನ್ನಡ್ದು ಮಲ್ಲ ಪ್ರಾಬ್ಲಮ್ ಉಲ್ಲೇರ ದಯಪಂಡ ಈ ರೀತಿ ಪಂಡಿನ ನಂಬೇರೆ ಪೂಜಿ ಇತ್ತೆ ತೋಲೆ ಒಂಜಿ ಜ್ವರ ಬಂದಾಗಲ ಕೆಲವು ಮಾತ್ರೆ ದೊತ್ತಂಡ್ರೆ ಪೊಡಿವೇರು
ಹಿರಿಯನ್ನ ಎಲ್ಲೆಡೆ ಬತ್ತು ನೀರಿಗೆ ಒಂಜಿ ಅರ್ಧ ಮೆಡಿಕಲ್ ತೂಲಕ್ಕೆ ಆಪು ಆತು ಚೂರು ಫುಡ್ ವ್ಯತ್ಯಾಸ ಆಗಿ ಕೊಡ್ಲಿ ಪಿದೆದ ಫುಡ್ ತಿಂಡ್ರೆಚ್ ಪಿದ ಇಂಚ ಬಿರಿಯಾನಿ ಒಬ್ಬರ ತಿಂಡ್ರೆನೆಚ್ ಲಾಸ್ಟ್ ಟೈಮ್ ತಿಕ್ಕದಾರೆ ಹಿಂಗೆ ಒಂಚಿ ಫಂಕ್ಷನ್ ಅಲ್ಪ ಅಲ್ಪ ತೂಡು ಮಾತ್ರ ಅವು ದುಮ್ಮು ಆಸೆ ಒಂದೈತಿ ನಿತ್ಯ ಅಭ್ಯಾಸ ಆತನ ಮತ್ತೆ ಆಸೆ ಆಪುಜ ಕ್ರೇವಿಂಗ್ಸ್ ಆಪುಜ ಪಂಡ ಆ ಟೈಮ್ ಪೋನಾಗ ಒಂಜಿ ಆ ತೂಪಿನ ಬಿಡ್ಲಿ ಪರಿಮಳ ಬಂದಂಗನೆ ನಂಗೆ ಆಸೆ ಆಪುಂಡು ಆ ತಿನ್ಕ ಹಿಂಗೆ ತಿಂಡ್ರೆ ಹೆಜ್ಜೆ ಅಪೂರ್ಪಡು ಇಂಚ ಮನಸ್ಸು ಗಟ್ಟಿ ಬಂದು ದೇವ್ರು ಉಳ್ಳೇರು ತಿನ್ನೋಡು ಪಂಡ ತಿತ್ತನ ಅಪೂರ್ಪ ಕೊಡೋರ ತಿನ್ಪೆ ಇಜ್ಜಿಂದ ಹೆಚ್ಚು ತಿನ್ಪಾರ ಪಂಡ ಇಲ್ಲಡು ಪುರ ಮಂತಿನ ಹೆಚ್ಚಿನ ಹೋಟೆಲ್ ಪುರ ಪೋಯಿನಪ್ಪಾಗ ಪೋಡಿಗೆ ಆಪಣ ಅಪ್ಪ ದೇವ್ರ ಆಸೆ ಆಪುಂಡು ಬಕ್ಕ ಏತಂದು ಬಾಯಿ ಕಟ್ಟೋಲಿ ಪನ್ಲೆ ಚೀಪಿ ಅಂತ ಮುಟ್ಟಾರನೆ ಇಜ್ಜಿ ಡ್ರಿಂಕ್ಸ್ ಪೂರ ಅವು ಇಜ್ಜೆ ಇಜ್ಜಿ ಇಜ್ಜ ಪಂಡ ಹೆಂಗೆ ಬೈ ಬರ್ತ ನೆಟ್ಟ ಇತ್ತನು ಪುಗ್ಯ ಪ್ರಾಬ್ಲಮ್ ಪಂಡ ಅಪ್ಪ ಬಂಜಿವೆ ಅಮ್ಮ ಕಷಾಯ ಅಂತಂದ ಇಜಿಂದ ಗೌರ್ಮೆಂಟ್ ಹಾಸ್ಪಿಟಲ್ ಹೋದು ಮರ್ದ ಕಣೊಂದಿತ್ತಾರೆ ಅಪ್ಪ ಬಂದಿದ್ದ ಅಪ್ಪ ಡಾಟ್ ಇತ್ತನ ಇತ್ತ ಪ್ಯಾಂಕ್ರಿಸ್ ರುಂಚಿ ಇಲ್ಲಿ ಡಾಟ್ ಅದಲಕ್ಕ ಸ್ಪ್ರೆಡ್ ಆತ ಪಣ್ಣ ಮಲ್ಲ ಈ ಜವನಾದಿಗೆ ಇಡ್ದಾತಂಡು ಸ್ಮೋಕು ಡ್ರಿಂಕ್ಸ್ ಅವು ಪೂರ ಇಕ್ಕ ಪೆಟ್ಟು ಬರು ಗೊತ್ತಾಂಡು ಅವು ಬೊಕ್ಕ ಅವು ಇಂದು ಜಾಸ್ತಿ ಆಯ್ನಿ ಯಾಪಕ್ಕೆ ಡ್ರಾಮದಿಂದ ಹಾಬಿಡಂದ ಲವ್ ಬ್ರೇಕಪ್ ಆಯ್ನಿ ನಮ್ಮ ಬೊಕ್ಕ ಇತ್ತೇ ಅಡ್ವೈಸ್ ಮನ್ಪ ಇಂಚೆ ಮಾರ ಎಲ್ಲ ಒಟ್ಟೊಂದು ಅನ್ಪಚ್ಚಿಂದು ಅಪ್ಪಾಗ ನಮ್ಕ ನಿಜವಾದ ಅಪ್ಪಾಗ ಹೆಂಗೆ ಸಮಯ ಜಾಂಡಿ ಈಜಿನ ಇಂದು ಈತು ಜೋರು ಆಪಣ ಹೆಚ್ಚು ಅಂದು ಗೊತ್ತೊಚ್ಚಿ ಆತು ಬಟ್ ಈತು ಜೋರು ಆಪಣ ಹೆಚ್ಚು ಅಂದು ಗೊತ್ತೊಚ್ಚಿ ಅವು ಬುಡ್ದು ಪೋಯ್ನತೆ ನಮ್ಮನ್ನು ವ್ಯಕ್ತಿ ಮದ್ಮೆ ಪಂಡದ್ದು ಧೈರ್ಯ ಕೊಡೋದು ನಮ್ಮದು ಬುಡ್ದು ಪೋನಾಗ ಆ ಫೀಲ್ ಹಾಕ್ಲಿಕ್ಕೆ ಗೊತ್ತಾಪೇನಿ ಇತ್ತ ಒರಿಸಿ ಎಲ್ಲ ಲವ್ ಬ್ರೇಕಪ್ ಅದು ಸುಸೈಡ್ ಮಂತ ನಮ್ಮ ಮನ್ಪ ಹಾಗೆ ಮಾರ್ಲಿ ಯಾಕೆ ಬ್ಯಾತೆ ಪೊಂಡ್ಲಿತ್ತು ಬಟ್ ಏತ ಆ ಪ್ರೀತಿನ ಅನುಭವಿಸೋದು ಪೇತೊಲ್ಲಿ ಅವೇ ನಾಗ ಜನಕ್ಲೆ ನಾವು ಗೊತ್ತಾಪು ಸಾಹಿತ್ಯಂದು ಮಾತ್ರ ಆ ಪೊಣ್ಣಾರ್ದ ಆದನೆ ಸೈಪಲ ಅಲ್ಲಿ ಬಕ್ಕೋರೇನು ಮದ್ಮೆ ಅಪ್ಪಜಲ ಆಯ ಧರ್ಮವು ಜೀವಕಲ ಎಂಜನ ಆಯನ ಪೋಯ್ನೀರಿಗೆ ಇಲ್ಲ ಡಪ್ಪೆ ಮ್ಯಾಗತ್ತ ಆ ಸೈಯೋಡು ಅಂದಾಂಡ ಆತ ಬೇನೆ ತಿಂದುಪ್ಪಿ ಪನ್ಪಿನಾಗ ಬಕ್ಕರ್ ಭಾರಿ ಸುಲಭ ಯಾನ್ಲ ಬಂತೆ ಅವು ಎಂಕಾನಾಗ ಮಾತ್ರ ಗೊತ್ತಾಯ್ತು ಅಂತ ಬೇನೆದಾದ ನಿಷ್ಕಳಂಕವಾದ ಮನ್ಪೋತೆ ಪ್ರೀತಿ ದಾಲ ಎನ್ನಂದೆ ಬಯಕಂದೆ ಎರಡ ದಾಲ ತಿಕ್ಕು ಎನ್ನಂದೆ ಆ ಪ್ರೀತಿಗೆ ದೋಕಾನಾಗ ಅವು ಫೀಲ್ ಆಪಿನ ಸಹಜ ಸೊ ಐಕ್ ಅಪ್ಪಗ ಇರು ಡ್ರಿಂಕ್ಸ್ ಪೆಟ್ಟು ಬರು ಅವು ಬೊಕ್ಕ ಡಾಕ್ಟರ್ ಪಂಡೇರು ವಿಷಯನಾಗ ಒಂಜನೆತ್ತ ನಿಕ್ ನಿದ್ರೆ ಹೆಚ್ಚಿ ರಡ್ನೆತ್ತ ಡ್ರಿಂಕ್ಸ್ ಹಿಡಿದು ಬೊಕ್ಕ ಯಾಪ ಒಂದು ಮಂತಿರತ್ತೆ ಜಿಂದಾಂಡ ಎಲ್ಲನೇ ಜೀವ ಪಾಡು ಸುಳ್ಳು ಬಂದ್ಕೊಂಡು ಬೇಜಾರಿಚ್ಚಿ ಯಾಪ ಜನಕುಲು ಏನನ್ನು ಬದುಕಾದೇನು ಮೋಕೆದಿದ್ದು ಬೆಂತಿನ ಟೈನ 10 ರೂಪಾಯಿ 1 ರೂಪಾಯಿ ಪಾಡ್ದು ಕಡಪುರದಾರೆ ಗೂಗಲ್ ಪೇ ಮಂತದ್ದು ನಿತ್ಯ ಪರಂಡ ಅಕ್ಕಲ್ನ ಪೂರ ನಂಬಿಕೆಗೆ ಮೋಸ ಮಂತಿಲ್ಲ ಕಾಪುಜ ಅಕ್ಲೆಗ ಗೊತ್ತಾಪಣ ಏನು ಒಲ್ಪೋದು ಪರ್ಯಾಯ ನಿಜ್ಜಾನ್ ಅಣ್ಣ ದೇವೇರು ಬಣ್ಣದ ಒಂಜಿ ಮಿತ್ತ ಒಂದು ಉಪ್ಪು ಇರತ್ತೆ ಹಂಗೆ ಸ್ಟಾಪ್ ಬೋರ್ಡನ್ನು ಬಿಡು ಚೆನ್ನ ಲೈಫ್ ಫುಡ್ ಬತ್ತಿನೊಂಜಿ ಅವೊಂಜಿ ಕೆಟ್ಟ ಛಾಯೆ ಉಂಡೈತೆ ಅನಾರು ಫಿರ ಲೈಫ್ ಫುಡ್ ಬರ್ರೆ ಬರ್ಲಿ ಜನಕಲ್ ಮನ್ಪೇರತ್ತೆ ಅವು ಪೂರ ಪರ್ರೆ ಬಲ್ಲಿ ಎಡ್ಡೆತ್ತು ಮಾತ ಬಿಡ್ಲಿ ಖಂಡಿತವಾದಲ್ಲ ಏನು ದೋಸೆ ಎಲ್ಲ ಮನ್ಪೆ ಬೋಡ ಇರತ್ತನ್ಮ ಕಟ್ಟ ಎನ್ನ ದೋಸೆಯವ್ರಿಗೆ ಸೌದಿ ಹಿಡಿದು ಬೈದೀನಿ ಹಾಗೆ ಇಂದು ಪೂರ ಇನ್ಸಿಡೆಂಟ್ ಗೊತ್ತುಚ್ಚಿ ಭಾರಿ ಮಲ್ಲ ಫ್ಯಾನ್ ಇವತ್ತು ಮೊನ್ನೆ ತೋರೈತದೆ ಹೆಚ್ಚಿನ ಮಾರ ಏನು 6 ಮಂತ್ 7 ಮಂತ್ ತುಂಬ ಆಯ್ತು ತಿನ್ನೆ ನಾನು ಐದಕ್ಕ ಅಡ್ಮಿಟ್ ಆತೀನಿ ಗೊತ್ತು ಜೊತೆ ಆಗ ಸಂಗತಿಯ ಗೊತ್ತು ಜಾನಿಗೆ ಆಯ್ತು ಹೆಚ್ಚಿನ ಡ್ಯಾಡ್ಯ ಬ್ರೋ ಬೊಕ್ಕೊಂಜಿನ ಮಟ್ಟೊಂಜಿ ಒಂದು ಕೋಡ್ ವರ್ಡ್ ಯೂಸ್ ಮನ್ಪ ಆತ ಅವ್ನು ಮಲ್ ಪಾತ ನಮ್ಮ ಆತ್ಮೀಯರು ಮಾತ್ರ ಪೂರತ್ತು ಡ್ಯಾಶ್ಗೆ ಎಂಚು ಮಾರಶ್ಚ ಎಂಜ ನೀಕೇನು ಹೆಂಗೆ ಬನ್ನಿ ಎಂಚಿನ ಅನ್ಪನು ಹನಿಕ್ ಒಂದು ಅವು ನಿಂಬು ಪುಂಟುದು ಪರಂಡ ಅವಂತೀನಿ ಇಜಿ ಇನ್ನಕ್ಕೆ ಸಪ್ರವಾಡ 21 ದಿನ ಸಪ್ರವಪ್ಪ ಅಂತ ದಾದ ಏಜ್ ಇಡ್ಬೋದು ಜಪ್ಪು ನುಪ್ಪು ನೀರು ಕೊರ್ಪು ಜೇರು ರಡ್ಡು ಮೂಂಕು ಪೈಪು ತಲ್ಲವೇರು ಅಪ್ಪ ಜಪ್ಪು ನೀ ಬಚ್ಚ ದಾದಂಡಿಯಾ ನಾ ತೂಲ ಒಂದು ದಾದ ಮಾರ ಇಲ್ಲದ ಲಾಕರ್ದಲ್ಲಿ ಹಾಕೊಂಡು ಅಂದ ಹೆಂಗಿತ್ತ ಫುಡ್ ನೆಟ್ಟ ತಿಂಡ್ರೆ ಜಿಪ್ಪು ಅಪ್ಪನ ಆಯ್ತಲ್ಲ ತಲ್ಲುನು ಅಂಚ ಆಯ್ಕೆ ಅಪ್ಪಕ್ಕೆ ಮಸ್ತ್ ಫೀಲ್ ಅಂದ ಮಾರ ಇಂಚ ಆತ ಇತ್ತಲ್ಲ ಉಂಡತಿ ಅಲ್ಲ ಬೇನೆ ಬರ್ಪುಜಿಂದ ಪಂಡ್ರೆ ಈ ಟ್ಯಾಬ್ಲೆಟ್ ಇದೆಲ್ಲ ಬರ್ಪುಜಿಂದ ಬತ್ತಿಲಕ್ಕನೆ ಸೀದಾ ಒಂದಕ್ಕೆ ಪೋಪಿನಿ ಹಾಸ್ಪಿಟಲ್ ಪೋಪಿನಿ ವೈನಿಗೆ ಪಾಡೋಡು ಇಂಜೆಕ್ಷನ್ ದಾದ ಇಂಜೆಕ್ಷನ್ ಅವು ಟ್ರೆಮಡಾಲ್ ಪಂಡದು ಬೇನೆದ ಇಂಜೆಕ್ಷನ್ ಬೊಕ್ಕೊಂಜಿ ಪ್ಯಾನ್ ಕೊರ್ಪೇರು ಬೊಕ್ಕ ಅವು ಕಕ್ಕರೆ ಸುರ ಒಂಜೊಂದು ಕೊರ್ಪೇರು ಅವಿಂದ ತಂದು 2 ದಿನ ಮಾತ್ರ ಫುಡ್ ಮನ್ಪರೆ ಹೆಚ್ಚು ಯಪ್ಪ ನೀರಿಡೆ ಒಂಜ ಪಪ್ಪಾಯಿ ಇಜಿನ ನೀರು ಜ್ಯೂಸ್ಲು ಸಕ್ಕರೆ ಬೇಡ ನೀನು ಐಟೆ
ಶರಣ್ ಬಾಯಿ ಇಂಚಗ್ 1 ವರ್ಷ ಹೊಡೆದು ಇಂಚಗ್ ವಿಶ್ವಜಿತ್ ಅನ್ನೆ ಪಂಡದಲ್ಲೇರು ಕುಳ್ಳೂರು ಅರ್ನ ಮೆಗ್ದಿನ ಮೈತಿ ದಿನ ಮೆಹಂದಿ ಪ್ರೋಗ್ರಾಮ್ ಬುಕ್ ಮಂತ ಆತನು ಬರ್ಪುಜಿಂದ ಪಂಡಾಗ ದೋಕ ಮಂತಿಲ್ಲ ಕಾಪ ಯಾನ ಯಾನ ಯಾರ ಕಾಂಡೆ ಇಂಟು ಗೊರಿ ಬೈಯಾಗ ಪೋಡತ್ತೆ ಮೆಹಂದಿ ವಿಶ್ವನ್ನ ಹೆಂಗೆ ಚೂರು ಸರಿ ತಾತೆ ಶರಣನ್ ಪಾಪಾರ್ ಮಸ್ತ್ ದಟ್ಟಿದ್ಗೇನೆ ಒಂಜಿ ಪ್ರೋಗ್ರಾಮ್ ದಲ್ಪ ತೂದೆ ಕರೆಕ್ಟ್ ಆತೀನಿ ತಾತೆ ಶರಣ್ ಯಾನ್ ಈ ವಾಯ್ಸ್ ಬಂಡ್ ಕುಶಲ್ ಬನ್ನಿ ವಿಶ್ವನ್ನ ಯಾನ್ ಇರ್ ದಾದ ಮನ್ಬಾರ್ದು ಬಯ್ಯ ಬರ್ಪ 7 ಗಂಟೆ ಪೋಡು 7 ಗಂಟೆ ಯಾನ್ ಮೂಲ ಒಮೆಗಡೆ ಜೈದೆ ಸಿಸ್ಟರ್ ಮಂಡೆ ಡಾಕ್ಟರ್ ಮಂಡೆ ಇಂಚಂಚ ಸರ್ ಇಂಚನ್ ಓಕೆ ಶರಣ್ ಆರು ತಿಳಿಪುನಿ ಗೊತ್ತಾಂಡೆ ಆ ಡ್ರಿಪ್ಸ್ದ ಒಂದೇ ಕೆಂಜಿ ನಾನು ಪನ್ಪೇರತ್ತೆ ಇಂಜಿ ಅನ್ಪೇರು ಆ ಕೈಟ್ ಸೂಜಿದ ಒಂದು ಉಪ್ಪುನತೆ ನನ್ನ ಪೇರು ಅವು ಐಕ್ ಪುದರ್ ಇಂಜಿನ ಹೆಂಗ್ಲ ಐಕೆ ಇಂಚಿ ನನ್ನ ಪನ್ಪೇರು ಗೊತ್ತಾಂಡೆ ಐಕ್ ಕನೆಕ್ಟ್ ಪನ್ಪನತೆ ಪಂಡೆ ಒಂದು ನೆಟ್ ಎಪ್ಪಾಡು ಏನು ಪಂಡೆ ನೆಕ್ಕ ಕುಂಟು ಸುತ್ತಿ ತೋಜಿಂಡವಳು ಒಂದಾಪನತೆ ಅದಕ್ಕೆ ಕೊಂಚ ಕಜಿನ್ ಉಳ್ಳೇರು ಕಜಿನ್ ಹರಡು ಬಂಡೆ ಬಕ್ಕೊಂಜ ಎಲ್ಪರು ಪುನೀತ್ ಬಂಡು ಇಂಕುಲು ಬಲೆ ಇಂಚ ಇಂಚ ಆವು ಇಂಕುಲು ಬರ್ಪ ಹೋ ಉಂತರಾಪಜಿ ಮೈಕ್ ಬತ್ತರಾಪಜಿ ದಾದ ಮನ ಫುಡ್ ಇಚ್ಚತೆ ಕಾಲು ಇಂದೆಟ್ಟತೆ ಇಂಚ ಒಂದು ಜನಕಲೆ ಇಂಚೆನ್ವೇರು ಇಂಬೆ ಪಸತ್ತು ಮೈಕ್ ಪತ್ತನತ್ತ ಪೋಡಿದು ಕುಂಬಾರ್ನ ಹೆಂಗೆ ಪೋಡಿದು ಕುಂಬಾರ್ನತ್ತು ಹೆಂಗೆ ಕೊಂಚ ಎಮೋಷನಲ್ ಅನ್ನಾಂಡ ಇತ್ತ ಈ ಟೈಮುಡು ಜಾಸ್ತಿ ದುಃಖ ಬತ್ತನಂಡ ಕುಂಬಾರ ಸುರಾಪನ್ ಗೊತ್ತಾಂಡೆ ಮಸ್ತ್ ಕುಂಬಾರ ಮಕ್ಕ ಕುಲ್ಲೋಡು ಒಂದು ಅನ್ಪೋಡು ಆಡಿದಕ್ಕ ಪೋತು MC ಬಂತಂದ್ರೆ ಉದ್ದದ ಒಂದು ಪಾಡಿ ಕೋಟು ತಲಕ ಓವರ್ ತಲಕ ತೋಜರ ಬಲ್ಲೆ ತಂದು ಪೋಯೆ ಮೈಕ್ ಪತ್ತನ ಒಂದು ಗಿದ್ರು ಒಂದುಂಟು ನಿನ್ನೆ ನಾಟಿಗೆ ಇಂಚ ಪಂಡ ಸೂಜಿ ಬೆಂಡ ಒಂದುಂಡತೆ ಹೆಂಗೆ ಕೈ ಮೂಮೆಂಟ್ ಮನ್ಪನಾಗ ಮುಲ್ಪ ಪೇಯ್ನ ಒಂದೊಂದು ಗೊತ್ತಾಂಡೆ ಮಸ್ತ್ ಪಂಡ ಸ್ವೆಲ್ಲಿಂಗ್ ಬರೋದು ಪಾತೆರೆ ಆಯ್ದಕ್ಕ ನಮ್ಮ ಜನಕ್ಲೇನು ಸ್ಟೇಜ್ ಇಲ್ಲ ಎತ್ತದ ಗೇಮ್ಸ್ ಪನ್ಪಾವತ್ತೆ ಕೆಲವೇರು ಪೋಡಿವೇರು ಬರ್ರೆ ಪಂಡ ಕೆಲವೇರು ಪಂಡ ಇತ್ತದ ಎಮ್ಸಿದೆ ಬೇತೆ ಗೇಮ್ಸ್ ಕನಪೆರತ್ತೆ ಯಾಕೆ ಪಂಡೆ ಪ್ರಾಮಿಸ್ ಪಾಡ್ದು ಸ್ಟೇಜ್ ಮಿತ್ತು ಲೆಪ್ಡವೆ ಅಣ್ಣ ನಿಕ್ಲಿಗೆ ಇರಿಟೇಟ್ ಮಲ್ಪಕ್ಕ ಮನ್ಪೋಚ್ ನಮ್ಮಲ್ಲ ತೆಲಿಪೋಡು ಎದುರ್ದಾಕಲ್ಲ ತೆಲಿಪೋಡು ಅಂಚ ಪಂಡ ನಿಕ್ಲೇನ್ ಡೌನ್ ಮಂತದ್ದು ತೆಲಿಪೋನು ಅಂಚಿನ ಸಂಪ್ರದಾಯ ನಮ್ಮ ಹೆಚ್ಚಿನ ಆಡಲ ಬರೋಂದಿಚ್ಚೇರಿ ಏತುಲೆತ್ತೆ ಶರಣ್ ಬಾಯಿ ಏತುಲೆತ್ತೆ ಲಾಸ್ಟ್ ಗಿತ್ತ ತೋಜ್ಬಾಯ್ ಒಂದು ವಿಶ್ವಣ್ಣಗೋಸ್ಕರ ICU ಇತ್ತೀನಿ ಪಾರ್ಬೈತೀನಿ ನಿಕ್ಲೇನ ಓಪನ್ ಪಂಡೆ ಈ ಥರ ಅಂದೊಡೊಂದಿಚ್ಚು ನಿಕುಲ್ ಬತ್ತನ ಮಾತ್ರ ಈಜಿನ ಇಲ್ಲದಕ್ಲೆಗೆ ಒಂದು ಜಾತಿ ಪನ ಒಂದು ಕೊರಪೆ ಇರತ್ತೆ ಎಂಕ್ಲೆಗೆ ಪೇಮೆಂಟ್ ಅಂದು ಹೆಂಗೆ ಧರ್ಮೋಪತಂ ಬರ ಇಷ್ಟ ಆಯ್ತು ನಿಕ್ಲೇನು ಎಂಟರ್ಟೈನ್ಮೆಂಟ್ ಟಪಕ್ಕ ಬತ್ತೇರು ಗೊತ್ತಾತು 6 ಅಪಗ ಪೂರ ಆದನ ತಾತ ಶರಣನ ಒಂದೊಂದು ವಿಷಯ ಪಂಡ್ರೆ ಬಲ್ಲಿತ್ತು ನಾನು ಆಮೇಲೆ ಮುಲ್ತಾದೆ ನಾನು ಆಸ್ಪತ್ರೆ ಕಾತ್ರೊಂದುಂಟು ಏನು ಪೋಪೆ ಅಂತ ಆಡೆ ಪೋದು ಉಣದಾನಿ ಕಾಣಿ ಮುಟ್ಟಲಾರು ಫಾಲ್ ಮಂತೊಂದಿತ್ತೇರು ಒಂದು ರೀಸೆಂಟ್ ಒಂದು 1 ವರ್ಷ ಆತಚಿ ಬೇನೆ ಸುರ ಏನಪ್ಪಗ ಪೋಡೆ ಇನಿ ಪೂರ ಆರೋಗ್ಯದನೆ ಈತ ಇಂಟರ್ವ್ಯೂ ಇಂಚ ಪೂರ ಬತ್ತಿಜ್ಜ ಅಂದೆ ಪಂಡ ಈರ್ನ ತುಲಿತ್ತೆ ಆರ್ಟಿಸ್ಟ್ನ ಪಿರೋದ ಬಂಗ ಸುಮಾರು ಜನ ಬತ್ತು ಪಂತೇರು ಎನ್ನ ಮಲ್ಲ ಡ್ರೀಮ್ ಇತ್ತು ನಾನೊಂಜಿ ಪಂಡ ಸಿನಿಮಾಡೊಂಜಿ ಆ ಕ್ಯಾರೆಕ್ಟರ್ ತಿಕ್ಕ ನಡೆದಕ್ಕ ಮಾಸ್ಟರ್ ಯಾನಿತ್ತೆ ಅವೇ ಪನೋದಿತ್ತೆ ಯಾನ ಎನ್ನೊಂದಿತ್ತೆ ಪನಿಯರೆ ಇತ್ತೆ ನೆಟ್ ಮಸ್ತ್ ಇಮೋಷ್ನಲ್ ಎಂಗಲ್ ಪಾತೇರಿಯ ನನ್ನದು ಪಕ್ಕ ಒಂಜಿ ಎಪಿಸೋಡ್ ಎಂಡ್ ಮಂತ್ನಾಗ ಒಂಜಿ ಪಾಸಿಟಿವ್ ಈ ರೆಕಾರ್ಡ್ ಪಂಡರ್ ಎಂಗೆ ಅಪ್ಪಾಗ ಇಂಟರಪ್ಟ್ ಮನ್ಪೆರ ಬಡ್ಚಿತ್ತಂಡು ಈರು ಕಾಪಿಕಾಡ್ ಸರ್ನ ಸುಮಾರು ಪಂಡರ್ ಎಂಕ್ಲೆಗ್ ನನಾತ್ ಪನ್ಲಿ ಈರು ಏತ್ ಆರೆಡ್ದು ಇನ್ಸ್ಪೈರ್ ಆತಾರೆ ಪಕ್ಕ ಈ ಮಿಮಿಕ್ರಿ ಶರಣ್ ಅಂದಿರೇನು ಇಂಟ್ರೊಡ್ಯೂಸ್ ಮಾಡ್ತೀನಿ ಉಡುಪಿದ ಪರ್ಯಾಯ ಗೊತ್ತಂದ ಅಂದು ಇತ್ತತ್ತು ತುಂಬು ಅಡೇ ನಾನು ಮಿಮಿಕ್ರಿ ಇಲ್ಲೇದೀನಿ ಅಲ್ಪ ಮಿಮಿಕ್ರಿ ಮಲ್ಪ್ಲೇನ್ ಒಂಜೇ ಸ್ಟೇಜ್ 2 ಜನ ಮಿಮಿಕ್ರಿ ಆರ್ಟಿಸ್ಟ್ ನಕಲು 1 ಜನ ಬ್ಯಾಂಗ್ಳೂರ್ದಾರು ಆರು ಇಜ್ಜಂದಿನಕಲ್ಲ ಪೂರದೆತ್ತು ಬಾರ್ದೇರು ಯಾನ್ ಬೊಕ್ಕ ಪೋದೇರು ನಮ್ಮ ಅನ್ಪರೆ ಮಂಡೆ ದಾಯ್ ಸರಿ ನಾನು ಲೇತೀನಿ ನಿಕ್ಕಳು ಇತ್ತು ಯಾನ್ ಪೋದು ಪನ್ನಂಡೆ ಚಾರ್ ವಾಯ್ಸ್ ಒಂಜೆ ಲಕ್ಕನ ಬರ್ದಿ ಪರ್ಫೆಕ್ಟ್ ಬತ್ತಜಿಂದ ನನ್ನ ನಂಗೆ ನರ್ವಸ್ ಆಪಜೆ ಬೊಕ್ಕ ಬೊಪ್ಪಿನಕ್ಲಿ ಯಾನ್ ಏತ್ ಕಲ್ತದೆ ಆತೇನು ಮಾತ್ರ ಅವ್ಳು ಪ್ರೆಸೆಂಟೇಷನ್ ಮಲ್ಪನು ಗೊತ್ತಂಡೆ ಇಂಚಿನ ಮಲ್ಪನು ಅಂಡೆ ಅದು ಇರ್ ಮನ್ಪುಲೇನು ಯಾನ್ ಸತ್ಯ ಮನ್ಪೆ ಏನು ಕಾಪಿಕಾಡ್ನ ಮಾತ್ರ ಮಲ್ದೇನು ಅಲ್ಪ ಹೋದು ವಾಯ್ಸ್ ಜನಕ್ಕುಲು ಈತ್ ತೆಲ್ತೇರು ಕ್ಲಾಪ್ ಹಾಕ್ಯಾರು ಪನ್ನಾಗ ಆ ಸ್ಟೇಜ್ ನಡ್ತೊಂಬೊಪ್ಪಿನ ಸೀನ್ ಆರು ಪಾತೆರ್ನ ಸೀನ್ 3-4 ಟೈಪುಡು ಪಾತೆರು ಯಾರು ಅಂದೆ ಪಂಡ ಐತೆ ನಾರ್ಮಲ್ ಪಾತೆರ್ನ ಬೇತೆ ಬೊಕ್ಕ ಪಾತ್ರ ಪರಿಚಯದ ವಾಯ್ಸ್ ಬೇತೆ ಪದ್ಯದ ಬೇತೆ ವಿಲನ್ ಟೈಪ್ ಪಾಡ್ಯರಡ ಬೇತೆ ಇರ್ ಲಾಸ್ಟ್ ಅರ್ನ ಒಂಜಿ ಮುತ್ತಪ್ರೈನ ಒಂಜಿ ತುದ್ದಿತ್ತರ ದಾದನೊಂದು ಗೊತ್ತು ಚೆಂಕ್ ಮುತ್ತಪ್ರೈನ ಒಂಜಿ ಡಾನ್ ಒಂದು ಮಂತಿತ್ತೇರು ಎಂಡನ ಪನ್ಪಿನವೇ ನಾಯಿ ಯಾನ್ ಏರೊಂದು ಗೊತ್ತು ನಾನೀಗ
ಮಣಿಪಂದೆ ಕುಲ್ಲು ಮೇನಾಯಿ ಅರ್ ನಂಗೆ ಅವು ವಾಯ್ಸ್ ಬೊಕ್ಕ ಪಾತ್ರ ಪರಿಸದ ವಾಯ್ಸ್ ಶಪರ್ಕ ತಂಡದ ಯಶಸ್ವಿ ನಾಟಕಲೆಡು ಪುತ್ತೂರ್ ದೀತುಜಿ ಒರ್ಮನುತ್ತ ಪ್ರಯೋಗವನ್ನು ಕಲಾಭಿಮಾನಿಲೆ ನಿಕಲ್ನ ಆಶೀರ್ವಾದ ಶಾಪರ್ಕೈನಿ ಯಶಸ್ವಿ ಅಂಚ ಒಂಜಿ ವಾಯ್ಸ್ ಸ್ಟೇಜಿ ಬತ್ತೆಕ್ಕ ಬೋಬನ ಆಟೆ ಪೋಬರ ಕೆಪ್ಪ ಪಾಪಯ್ಯ ಇಂಚಿನ ಒಂಜಿ ವಾಯ್ಸ್ ಪದ್ಯದ ಒಂಜಿ ವಾಯ್ಸ್ ಅರ್ನ ಬೇತೆ ಹಾಯ್ ಪೊರ್ಲುಡ ಪೊರ್ಲ ಪೊರ್ಲ ಏ ತುಳುನಾಡು ಅವು ದಾದ ಗೊತ್ತುಂಡೆ ನಾರಾಯಣ ಮಾಲ್ದಿನಿ ಪಂಡ ಆರೇನು ಅಬ್ಸರ್ವ್ ಮಲ್ತದು ಒಡೆ ಮುಟ್ಟ ಪನ್ನಾಗ ಮಾಸ್ಟ್ರೇನಾ ಏನು ಮಾಸ್ಟ್ರನೇ ಅನ್ಪಿನ್ ಮಾಸ್ಟ್ರೇನಲ್ಲ ಮನೋಪ್ರಸಾದ್ ಇತ್ತಾರೆ ಗೊತ್ತಂಡೆ ಉದಾಹರಣೆ ಮೇಯ್ನು ಅರ್ನ ಇಂಟರ್ವ್ಯೂ ಅನ್ನಾಗ ಎನ್ನ ದೋಸ್ತಿ ಎಲ್ಲ ಪಂಡೇರು ಲೈವ್ ಅವನುಂಡು ಫೋನ್ ಮನ್ಪೊಂದು ಯಾಮಂಡು ಒಡೆಗೆ ಫೋನ್ ಮನ್ಪೊಂದು ಮಾರ ಆರು ಗುಲ್ದೇರು ಈ ಫೋನ್ ಮಂತದ್ದು ಅರಡ ಪಾತೇರು ಅರ್ನ ವಾಯಿಸ್ತಿತ್ತದನ್ನು ಒತ್ತ ಇಡು ಮಂತೇರು ಅಪ್ಪ ಲ್ಯಾಂಡ್ಲೈನ್ ಫೋನ್ ಅತ್ತೆ ದೆತ್ತೆ ಮಂತೆ ಅವು ಬಿಸಿ ಒರಿ ಕಟ್ ಮನ್ಪರಂದ ಕಪ್ಪದ ಬಟ್ಟನ್ನು ಓದ್ತಾರೆ ಒರಿ ಯಾರು ಓದ್ತಾರೆ ಬರಿ ಟುಂತು ತಿನ್ ಗೊತ್ತಾನೆ ಯಾನ್ ಕಾಲು ಒಂದು ಮಾತ್ರ ದಾದ ಬಿಸಿ ಇಂಚ ಲಾಪ ಲೈನ್ ತಿಕ್ಕನ್ ಮನ್ನಾಗ ಟಿವಿದ ವ್ಯಾಲ್ಯೂಮನ್ನು ಮೆಲ್ಲದಿವರ ಮನ್ಪೇರಿ ಶಬ್ದ ಮೊಕಲು ವಾಯರ್ ಪೂರ ಪತ್ತೊಂದು ಬೆಂದಿರ್ದಲ್ಪ ಬೈತೀನಿ ಅಂತ ಗೊತ್ತಾನೆ ಇಡೀ ಪೂರ ಕರ್ತದಿಯೇ ಗೋಡೆಡ್ ಬರ್ಪುಂಡತ್ತ ವಾಯರ್ ಬರ್ಪುಂಡು ಪಂಡ ಇಲ್ಲದಕ್ಲೇಗಕ್ಕೆ ನೋಡತ್ತ ಇಲ್ಲದನೇ ಮೆಲ್ಲದಿಂದ ವಾಯ್ಸ್ ಯಾನ್ ಪಾತೇರಿ ಮಾಸ್ಟರ್ ಪಾತೇರಿ ನೋಡು ಮೊಕಲಿಗೆ ಬೆಂದಿರಡೆ ಪೋ ಹೋದು ಕಂಡಿದಲ್ಪ ಅಂತ ಪಾತಿರ್ತೆ ಎಂಗ್ಲಿಕ್ಕೆ ನಿಗಳು ಚಿವಿ ತೋರ್ತಿಲ್ಲ ಮೇ ಕೆಲವು ಬೇವಿಸಿ ಜೋರ್ದಿಲ್ಲ ಟಿ ವಿನ್ ಪಿರಾಡು ಇದನ್ನ ಮನೋಹರ್ ಪ್ರಸಾದ್ ಎತ್ತೇರು ಏರ್ ಪಾತೇರು ನಮಸ್ಕಾರ ಮನೋಹರ್ ಪ್ರಸಾದ್ ಅರೆ ಹೊಂಡೇರು ಏನು ಒಂದು ನೆಟ್ ಒರಿಜಿನಲ್ ಏರು ಡೂಪ್ಲಿಕೇಟ್ ಏರು ಅಪ್ಪಾಗ ಮಾಸ್ಟರ್ಗಳ ನೆನಪುಂಡು ಅಪ್ಪಾಗ ಆರು ಮಾಸ್ಟರ್ ಎನ್ನ ಪುದರ್ದೈತೆ ಶರಣ್ ಸ್ವಲ್ಪದಾರಿರು ಬಾರಿ ಶೋಕೊಂಡು ನಮ್ಮ ವಾಯ್ಸ್ ಮೇಂಟೈನ್ ಮನ್ಪುಲೆ ದೇವರೆಡ್ಡೆ ಅನ್ಪಾಡನ್ ಅವು ಕೇಂದುಂಡತೆ ಶಾ ತೂತು ಜರೆ ನಿಂಚ ಒಂಜಿ ಗ್ರೀನ್ ರೂಮ್ದಲ್ಲ ಪೊಗ್ಗರು ಬಂದ ಒಂದು ಆತೆ ಅಂಚಿನ ಅಲ್ಪ ಅರೇನು ಒಂದು ಮಂತದ್ದು ಅರ್ನ ಸಿನಿಮಾಡೆ ಅರ್ನ ಒಟ್ಟಿಗೆ ಪಾತ್ರ ಅನ್ಪುನಂಚಿನ ಚಾನ್ಸ್ಲ ಕೊರಿಯರ್ ಮಾಸ್ಟರ್ ಇನಿ ಮುಟ್ಟ ಅರೆ ಮರಲೆ ಎರಡು ಮಂದೆ ಶಂಕರ್ ನಾಗನ ಲಾಸ್ಟ್ ಸೀನ್ ಅವನ್ ಎಲ್ಲೇ ಸೀನ್ ಅವು 6 ಇಂಚ ಪಂಡ ಅರೆ ಶಾರದೆ ಒಲಿದೆ ಇರೋದು ಪಂಡಲ ತಪ್ಪ ಒಂದರೆ 6 ಇಂಚಿನ ಎಣ್ಣು ಇರ್ತಲೆ ಪಾತ್ರ ಪುನಃ ಆ ಕ್ಯಾರೆಕ್ಟರ್ ಆಡ ಮನ್ಪಾವೇರು ಆಪಣೊಂದು ಎಂಕಂಚ ಶಂಕರ್ನಾಗನ ಲಾಸ್ಟ್ ಬರ್ತದೆ ಮ್ಯೂಸಿಕ್ ಟೌನ್ ಜೀಪುಡು ಜಪ್ಪುನು ಜತ್ತದ ಫೈಟ್ ಒಂದು ಪುನು ಆಕಲು ಪೊಂತನು ಸ್ಟಾಪ್ ಇಟ್ ಪೂರ ಸ್ಟಕ್ ಆತು ಅರ್ಜುನಣ್ಣೆ ಪೂರ ಒಳ್ಳೆ ಅರವಿಂದಣ್ಣೆ ಅರ್ಜುನ ಪೂರ ಕೈಟು ಪೂರ ಆಯುಧಲು ಪೂರ ಪುನು ಯಾಪಣದು ಸ್ಟಾಪ್ ಇಟ್ ನಿಕಲ ಕೈಟಿತ್ತೀನಿ ಅಂತ ದಕ್ಕಲೇನು ಆಕಲು ದೆತ್ತೇನು ಮಿತ್ತಿ ದಕ್ಕ ಪೂರಿರಲ್ಲ ಐಟು ಒಂಜಿ ಒರಿಜಿನಲ್ ಮಾತ್ರ ಡಮ್ಮಿ ಅತ್ತು ಒಂಜಿ ಒರಿಜಿನಲ್ ಅರವಿಂದಣ್ಣನಾಗ ಐಟು ಅಂತ ದುನ್ನದಿತ್ತು ಸುಂಟಿಗೆ ಬತ್ತು ಬೂರ್ತೀನಿ ಎಂಕ್ ಕಟ್ಟುವಂತಲ್ಲ ಮಾಸ್ಟತೆ ಇದ್ರುಡುಪ್ಪನು ಆ ಪಂಡ ಒಂದು ಆ ಪಂಡತೆ ಯಾನ್ ಪಂಡ ಯಾನ್ ಪಂಡ ತಿರ್ತದಕ್ಕರ ಎನ್ನ ಮುಸುಂಟು ದಕ್ಕರತ್ತ ಯುವರ್ ಅಂಡರ್ ಅರೆಸ್ಟ್ ಅವೇನು ಬೊಕ್ಕಲ ಪಂಡದಾರ ತೆಲ್ತೊಂದಿತ್ತೇರು ಐದಕ್ಕ ಏರೌಲ್ಲೇರಿಗೆ ಜಬರ್ದಸ್ತ್ ಶಂಕರ ಬ್ಯಾಕ್ ಟು ಬ್ಯಾಕ್ ಯಾರ್ದಾದ ಪಂತೇರಿ ನಾವು ವಾಯ್ಸ್ ಬಗ್ಗೆ ಯಾರನ್ನ ಮಿಮಿಕ್ರಿದ ಬಗ್ಗೆ ಹೆಂಗ್ ಅರ್ನ ಎದುರು ಮನ್ಪೊಂಡು ಪಂಡ ಸ್ಟೇಜ್ ಪಂಡ ಪಂತೇರ ಮಲ್ಪ್ಲೆ ಪಂಡ ಇಂಚಾರ್ನ ಎದುರು ಕುಲ್ಲನಾಗತ್ತೆ ಸ್ಟೇಜ್ ಇಡು ಆ ರೀತಿ ಆರಂದು ಪಂಡ ಯಾನ ಆರ್ನ ಮನ್ಪಂದು ಗೊತ್ತಾನೆ ಹೆಂಗೆ ಎದುರು ಬರ್ಪುಜ್ ವಾಯ್ಸ್ ಕೋಡಿದೆ ಪಂಡ ಆರ್ನ ಮಿತ್ ದೀತಿನ ಗೌರವ ಬೊಕ್ಕ ಅರ್ನ ಕೈತಲ್ ಕುಲೊಂದು ಅರ್ನ ಪೂರ ಸ್ಟೋರಿ ಲೈನ್ ಬಂತೇರು ಗೊತ್ತಾಂಡೆ ಆರು ನಾಟಕ ಬೈತೀನಿ ಅರ್ನ ಆತಿನ ಇನ್ಸಿಡೆಂಟ್ಸ್ ಕೆಲವೊಂದು ಇನ್ಸಿಡೆಂಟ್ ಕೆಲವೊಂದು ಬೇಜಾರದ ಸಂಗತಿಲು ಮಾಸ್ಟ್ರ್ ಅಪಗ ನೆನದಿತ್ತೆ ಒಂಜಿ ಸ್ಟ್ರಗಲ್ ಮನ್ಪಡೆ ಮಾಸ್ಟ್ರ್ ಈತು ಬೈದರಂದು ಪನ್ನಾಗ ಬಕ್ಕ ಅರುಣ ನಕಲು ಪನ್ನತಿತ್ತು ಅವ್ರು ದುಮ್ಮು ಒಂಜಿ ನಾಟಕಡ್ ವೈಟ್ ನಾಟಕಡ್ ವಿಲನ್ ಪಾಡ್ತೇರಿಗೆ ಹೆಂಗೋ ಒಂಜಿ ಬಾರಿ ದಿತ್ತನು ಬೊಕ್ಕ ಕಾಪಿಕಾಡ್ನ ಕಾಮಿಡಿ ಬಿತ್ತಲ್ ಪಂಡದೊಂಜಿ ಒಂದು ಮಂತೇರಿ ಅಕ್ಕಲು ಐಟೆ ಅನ್ ಮಂತಿತ್ತೆ ಆಂಕರ್ ಯಾನ್ ಆ್ಯಂಕರ್ ಮಾಸ್ಟರ್ ಡಾಕ್ಟ್ರ್ ಬೊಕ್ಕ ಸುನೀಲ್ ಚಿತ್ರಪ್ಪು ಅರೊಂಜಿ ಇಜ್ಜಂದಿನ ಲ್ಯಾಂಗ್ವೇಜ್ ಅವು ಐಟು ಪಾತಿರ್ತ ಅಲ್ಪನೇ ಅಪಗಪ್ಪಗನೆ ಮಾಸ್ಟರ್ ವಿಷಯ ಮನ್ಪೇರು ಪಂಡ ಆ ವಿಷಯ ಪನ್ನೇನು ಆರ ಪ್ರೆಸೆಂಟ್ ಮಲ್ಪ ಪೋಡಿಗೆ ಹಾಪುಂಡಾರ ದುಮ್ಮು ಪಣ ಆರ್ಟಿಸ್ಟ್ ನಕ್ಲು ಪನ್ನದಿತ್ತೇರೆ ದಟ್ಟನು ಮಾಸ್ಟರ್ ಬಂಡ ಕಂಡಬಟ್ಟೆ ಆ ಪೋಡಿಗೆ ಎಂಕ್ಲೆಗ್ಲ ರಟದಿತ್ತನು ಗೊತ್ತಾಂಡೆ ಫ್ರೆಂಡ್ಲಿ ಅದು ಫಲ್
ತೇರು ಇತ್ತೆ ಇರಗ ನನ್ನ ಸಿಚುವೇಶನ್ ಕೊಡ್ಪೈತೆ ಮಾಸ್ಟರ್ ಒಂಜಿ ನಾಟಕ ಮಲ್ತೇರಂದೇನ್ಲೆ ಒಂಜಿ ಕಡೆ ಬೋದು ನಾಟಕ ಮಲ್ತೇರು ಆ ನಾಟಕ ಮಲ್ತಿನಕಲ್ ಪೇಮೆಂಟ್ ಕೊಡ್ಜೇರು ಆರು ಎಂಚ ಪಾತೇರು ಅವರಿಗೆ ಗೊತ್ತೇ ಅದು ಆರ್ನ ವಾಯ್ಸ್ ಇಡು ಈರೊಂಜಿ ಪನ್ ಆರು ಅಂಚ ಎಂಕ ಗೊತ್ತಾ ಅಪಂಡ ಅವೇನೇನು ಅತ್ತು ಒಂಜಿ ಕನ್ವಿನ್ಸ್ ಮನ್ಪುನಾಂಡ ದಾದ ಹೆಂಗ ನಿಂಕುಲ್ ಪಂತಿನ ಟೈಮ್ ಬೈಚ ನಾನು ಮಿಸ್ಟೇಕ್ ಆತನೇ ಎಡ್ಡೆ ನಾಟಕ ಬಂತಾರೆ ಎಡ್ಡೆ ನಾಟಕ ಕೊಡ್ತಾಣ್ಣ ಟೈಮ್ ನಿಂಕುಲ್ ಕೊರಿಯಾರ ಇತ್ತೆ ದಾದ ಸಮಸ್ಯೆ ಅದು ಅಟ್ಲ ಕೊರಲೆ ಕೊರಂದ ಕುಲ್ಲೆ ಅಂದಲ್ಲಪ್ಪನೇ ಎಂಗುಲ್ ಶಾರದಿನ ಬೆಲೆ ಅನ್ಪು ಅರೆಗ ಆ ಟಾಪಿಕ್ನ ಯಾನಿತ್ತೆ ದೆತ್ತೀನಿ ಆ ಟಾಪಿಕ್ನ ಎದುರುಡು ಏರ್ಲ ಅವು ಅವರ ಸಾಧ್ಯನೇ ಹೆಚ್ಚು ಅರ್ನ ವಾ ನಾಟಕಲ್ಲ ಅವಡು ಎಡ್ಡೆಜ್ಜಿಯ ಕಾಫಿಗಾಡ್ ನಾಕಲ್ನ ಎಡ್ಡೆಜ್ಜಿ ಏರ್ಲ ಇನಿ ಉಂಟ ಬಂದುಪ್ಪಾರು ದಾಯ ಪಂಡ ಮಾಸ್ಟರ್ ಓಂಜನ ಕಂಟೆಂಟನ್ನು ಕನಪ್ಪೇರಿ ಇಜ್ಜಂದಿನ ಕಂಟೆಂಟನ್ನು ನಮಸ್ಕಾರ ಮಾಸ್ಟ್ರೇ ಅಬ್ಬ ಸತ್ಯ ಬಂದು ಗುರು ಪಂಡದಾದಂದು ಎಂಕಲಾಗುತ್ತಿತ್ತು ಗುರುನ ಸ್ಥಾನಡು ಪ್ರತಿಯೊಂಜಿಲ್ಲ ಅರ್ನ ಒಂದಂದತ್ತು ಪ್ರತಿಯೊಂಜಿಲ್ಲ ಒಡೆ ಮುಟ್ಟ ಪಂಡ ಅರ್ನ ಆಲಾಪನಕ್ಕೆನ್ಲಿ ಹೆಂಗಂದಿರು ಗುರು ತತ್ತಾಪಿಂಗ್ ಆ ಆಲಾಪನಕ್ಕೆನ್ನಾಗಲ್ಲಿ ತಂದನ ನಾನ ಓಹೋ ನಾ ತಂದನ ನಾನ ತಂದನ ನಾನ ತಂದನ ನಾನ ಈ ಪ್ರಾಪರ್ ಒಂಜಿತ್ತೆ ಕಾಪಿ ಪೇಸ್ಟ್ ಹಾಗೆ ಅವು ಅವಂಜಿ ಯಾರನ್ನ ಭಿಕ್ಷೆ ಬಣ್ಣ ತಪ್ಪ ಒಂದೆಂಕ್ ಆರು ನಾವು ಕಟೀಲು ಪೋನ ನಾನೇ ಕೊರ್ನ ಒಂಜಿ ಸುಂಡಿಲ್ ಇಂಚ ಆಶೀರ್ವಾದ ಕೊರ್ನ ಭಗವತೆ ಅಂಚ ಎಂಕಾರು ಒಂಜಿ ಮಲ್ಲ ಇನ್ಸ್ಪಿರೇಷನ್ ಎನ್ನ ಮಲ್ಲ ಒಂದವ್ರು ಬೇತೆ ಪ್ರತಿಯೊಂದು ಸ್ಟೇಜ್ ಇಡ್ಲಾನ್ ಪನ್ಪೇನೆ ಪಂಡ ಅರ್ನ ನಾಟಕದಲ್ಲಿ ಒಂದು ಮನ್ಪೊಚ್ಚು ಡೈಲಾಗ್ ಮನ್ಪೊಚ್ಚು ಎನ್ನೇ ಕ್ರಿಯೇಟಿವಿಟಿ ಅರ್ನ ಡೈಲಾಗ್ ಮನ್ಪೊಣ್ಣು ಬೇತೆ ಬಾ ಆರ್ಟಿಸ್ಟ್ನ ಬರ್ಪುಂಡಿರಿ ಬೇತೆ ದೆಪ್ಪರ ಮೊಕಲ್ನ ಪೂರ ದೆಪ್ಪ ಕ್ವಾಡೆ ಒಂಚೂರು ಬೊದ್ದುಲ್ ದಿನ ಹಿಡ್ದಾತ್ರಿ ನೀವು ಅಂತ ಬರ್ಸ ಬರ್ತದ್ದು ಸಿದ್ದರಾಮಯ್ಯನ ಪೂರ ಮನ್ಪಯನ ಓಡಿ ಯಾವ್ರವರು ಓಡಿರಿ ಕಬಾಳಕ್ಕೆ ಇವತ್ತು ಅದೇನು ಚಿಲ್ಲಿಂಗ್ ವಿದ್ದು ಚಿಲ್ಬಿ ಅಲ್ವಾ ಶರಣ್ ವಿಡ್ಸ್ ಶರಣ್ ಅಲ್ವಾ ತುಂಬ ಒಳ್ಳೆ ಕಾರ್ಯಕ್ರಮ ನೀವು ಯಾವಾಗಲೂ ಈಗಲೇ ನಗ್ತಾ ಇರ್ತೀರಲ್ಲ ತುಂಬ ಖುಷಿ ಆಗುತ್ತೆ ಅಪ್ಪ ಅಲ್ವಾ ಹೌದು ವಾಮಂಜೂರ್ನ ಒಂಜಿ ಮೂವಿಡ್ಲ ಮಲ್ದಾರ ಗಿರ್ಗಿಟ್ಟಿಡ ಆಪಜಿ ಅಚ್ಚಾಪಜಪ್ಪ ಅಚ್ಚಾ ಅರ್ನ ಅರ್ ಬ್ಲೆಸ್ಸಿಂಗ್ ಮಲ್ಪಿರತ್ತೆ ನಾಟಕದ ಶೈಲಿಡು ವಾಯ್ಸ್ ಭೇದ ಅನ್ಪಿರತ್ತೆ ಚೇಂಜ್ ಆಪು ಭೋಜನ ಅಂತಲಿ ಸೀರಿಯಸ್ ಆತ ಅಂದಮ್ಮ ಬತ್ತಿರ ಇತ್ತ ಆ ಮಗ ಪೋದಲಿ ದಾದಗೆ ಇಜ್ಜಪ್ಪ ಆಪುರ ಇಜ್ಜಪ್ಪ ದೇವರೇ ಭಾರಿ ಪಗ್ಗಪ್ಪ ಪಕೊಂಡು ಭಾರಿ ಪಗ್ಗೊಟ್ಟು ದಾದಗೆಪ್ಪ ಅಂಚ ಶೈಲಿ ಬೇತೆ ಅರ್ಪಣು ಊರ್ದ ಆರ್ಟಿಸ್ಟ್ ನಕಲ್ನ ಊರ್ದ ಆರ್ಟಿಸ್ಟ್ ನಕಲ್ನೇ ಇರ್ನ ಪ್ರಸನ್ನ ಸಂದೀಪ್ ಅಕಲದಲ್ಲ ಅರ್ಪಣು ಏನ ಬರ್ರಿ ನಿನ್ನ ಏನೇ ಕಲ ಅವ ಅಕಲು ತಿಕ್ಕೊಂಡು ಅಂದೆ ಅವೊಂಜಿ ಬೆಲೆದಲ್ಲಿ ಪಲ್ಲದಲ್ಪ ಪೂರ ಎಂಗಳು ಪೂರ ಒಟ್ಟಿಗೆ ತಿಕ್ಕೋತೆ ಉಮೇಶ್ ಅಣ್ಣ ಅವು ಬಿಲ್ಕುಲ್ ಆಪಚ್ಚಿ ಅರವಿಂದ್ ಅಣ್ಣನಲ್ಲ ಉಮೇಶ್ ಅಣ್ಣನಲ್ಲ ಬಿಲ್ಕುಲ್ ಆಪಚ್ಚಿ ಅವು ನನ್ನ ಏರ್ ಮಿಮಿಕ್ರಿ ಆರ್ಟಿಸ್ಟ್ ನಂಗಳು ಟ್ರೈ ಮನ್ಪೇರು ಅಗಲತ್ ಬೇರೆ ಶಾಗತಿ ಅರ್ನ ಉಮೇಶ್ ಆರ್ಲ ಮೋಣಲ್ವೇರ್ನ ಪೂರ ಅಡ್ಡೆ ಮನ್ಪೇರ ಎನ್ನ ಮಲ್ಪೋರೆ ಏರ್ನ ನಮ್ಮ ಒಂಜೇ ಪುದಾರ್ ದಾಖಲ್ ನೆಟ್ಟ ಹತ್ರ ಅಣ್ಣ ಆಪಣ ಟ್ರೈ ಮನ್ಪೊಲಿ ಬಟ್ ಇತ್ತ ಹೊರನೆ ಆಪಚ್ಚಿ ಪಂಡ ಇರೇನೇನು ಪ್ರೋಗ್ರಾಮ್ ತೊಂದೆ ಪದೇ ಜಸ್ಟ್ ದೊತ್ತನು ಒಂಚ ವಾಯ್ಸ್ ಬಂತನ ಅವನ್ ಟೆಸ್ಟ್ ಮನ್ಪೋಯನೆ ಗೊತ್ತಂಡೆ ಆಪಣೊಂದು ಒಂಜಿ 100% ಆಯ್ಜಿನ್ ನಾನು 90% ರೀಚ್ ಅಣ್ಣ ಮಾತ್ರ ಕೊರ್ಪೇನಿ ಬರ್ಪುಣೆ ಹೆಚ್ಚಿಂದ ಪಂಡದಕ್ಕ ಆ ಮನ್ಪೋಚ್ ಪರ್ಫೆಕ್ಟ್ ಆಯ್ತು ಇತ್ತೆ ತುಲೆ ಏನು ವಿನಯ್ ಗುರುಜಿನ ಮಂತದೊಂಜಿಂದ ಅಂಡ್ ಏನು ಅವು ವೈರಲ್ ಆವಡೊಂದು ಖಂಡಿತವಾದಲ್ಲ ಮಲ್ ದಿನ ಹೆಂಗಲ್ಲ ನಾ ಕೋಸ್ಟಲ್ ಒಟ್ಟು ಪ್ರೀಮಿಯರ್ ಲೀಗ್ ಮ್ಯಾಚ್ ಒಂದಿತ್ತು ಅಲ್ಪ ಅವಾಗ ದೀಕ್ಷಿತ್ ಪೊಳ್ಳಲ್ಲಿ ನಮ್ಮ ವಿಜಯ್ ಲಕ್ಷ್ಮೀಶ್ ಅಕಲ್ಪುರ ಕುಲ್ತು ಪಂಡ ಬೇತೆ ಪಂಡ ಬೊಕ್ಕೊಂಜಿ ಟೀಮ್ ದಾಖಲತ್ತೆ ನಮ್ಮನೆ ಫ್ಯಾಮಿಲಿದ ಮ್ಯಾಚೆ ಅದನ್ನು ಶೋರೂಮ್ದಾರ ಇದ್ದೇನೆ ಹೋಂಡ ಶೋರೂಮ್ದಾರ 60 ಮಂಡೇರು ಇರು ಪೂರ್ವ ಮಿಮಿಕ್ರಿ ಮನ್ಪೋರ ವಿನಯ್ ಗುರುಜಿನ ಮನ್ಪಲೆ ಅಣ್ಣ ನೆಟ್ಟೊಂಜಿ ನೆಮ್ಮದಿರುಲ್ಲೆ ನನ್ನ ಇರು ಅತ್ತತ್ತು ಎಂಕಲ್ನ ಕೆಲವು ಅಭಿಮಾನಿಲ್ಲ ನಾನೇ ಜಸ್ಟ್ ತೋಚ್ಪಾರ ಪಂಡ ಇರು ಡಿಟ್ಟೋ ಅನ್ಪಾರಿ ಅಂತ ಪಂಡ ಐದು ತುಂಬ ಪಾತಿರ್ದು ಕುಲ್ದಿನ ಹತ್ರ ಅಂಜ ಐದು ಕಾದು ಮಿತ್ತ ಕಾರಬಾರ್ದು ಪಂಡ ನೋಡಿ ಅವರು ಕ್ಯಾಚ್ ಅನ್ನ ಬಿಟ್ಟಿದ್ರು ಅಲ್ವಾ
ದೈತ್ಯಕಾರದ ಗುಣ ಅವರದು. ಯಾಕೆ ನಾವೆಲ್ಲರೂ ಎಣಿಸೋದು? ಮನುಷ್ಯನ ಗುಣದಲ್ಲಿ ರಾಕ್ಷಸ ಗುಣ ಸಹ ಉಂಟು, ಅದನ್ನು ನಾವು ತೋರಿಸ್ತೇವೆ ಅಲ್ವಾ? ಕಾಮ ಕ್ರೋಧ ಮದ ಮತ್ಸರ ಮನುಷ್ಯನಲ್ಲಿ ಇದ್ದದ್ದೇ, ಕಂಟ್ರೋಲಲ್ಲಿ ಇರಬೇಕು ಎಲ್ಲ. ಗುರುಗಳು ಹೇಳ್ತಾಯಿದ್ರು, ಯಾರು ಗುರುಗಳು? ಗುರು ಸ್ಥಾನವನ್ನು ಕೊಟ್ಟವ ಗುರುಗಳು ಅಲ್ವಾ ಶರಣ್? ಶರಣ್ ಜೋಯಿಸ್ಬೇತೆ ಅವು ಯದ್ವತದ್ವ ಬೈ ಅದು ಅಣ್ಣು ಮಾರ್ರೆ ಹೆಂಗೆ ಗೊತ್ತೇಜ್ಜಿ ಗೊತ್ತ ಹೆಂಗೆ ನಿಜವಾದ ಗೊತ್ತಜ್ಜಿ ಯಾನು ಇದೆ ಹೆಂಗೆ ಅಂಚ ಕಂಟೆಂಟ್ ಬಂತು ಬಿಡೋಡು ಮನ್ನಾಗ ಹೆಂಗೆಲ್ಲ ಯೂಟ್ಯೂಬ್ ಚಾನಲ್ ಬಂತು ಬಿಡೋಲಿ ಅತ್ತ ಯಾನು ಮಲ್ದು ಜಂಕಾಯ್ತ ಬಗ್ಗೆ ಆಸಕ್ತಿ ಇದ್ದೀನಿ ಬೈಯಾಡಿ ದೋಸ್ತ ಎಲ್ಲ ಬಂದ ಅಂದ ನಿನ್ನ ವೀಡಿಯೋ ಒಯ್ದನ್ ಮೇ ಹಾಂ ಏನು ಪನ್ನಗ ರೀತಿ ಎಂಚಿನ ಮಾರೆ ತಾತ ಮಾರೆ ಅಂಚಿನ ಬೊರ್ಚಂದಿನ ಕೆಲಸ ಇವರ ಮೊಬೈಲ್ ತೋಲಗನ್ ತಾತ ಮಾರೆ ಎಂಕುಲ್ ಮೂಲ ಮರಳು ಕಟ್ಟದ ಓಲು ದತ್ತ ಕೋಸ್ಟಲ್ ಒಡ್ಡೋದು ಮ್ಯಾಚ್ ಅಂದು ಪುನಃ ಹೋದು ಸೆಕೆಂಡ್ ತಪ್ಪಿಂದು ಮೀದು ಪೂರ ಜವಣ್ಣೀರು ಒಟ್ಟಿಗೆ ನಮ್ಮ ಆಂಜನು ಆನೋಲು ಬಾತ್ರೂಮ್ ಮುಡಿಮಿಂದು ಇರಲ್ಲ ವೀಡಿಯೋ ಮಲ್ದೆ ಸಾಯ್ತು ದಾದಂತೂ ನಾಗೊಂದು ಬೈತೀನಿ ಹೇಗೆ ಇಂಟೀರು ಮರ ಏನು ಅರಡಕೆಂಡೆ ಆರು ಬಂಡೇರಿ ಯಾನಲ್ಲ ಪಾರ್ದಿನ ತೀರ ಕಡಪುರ್ದಿನ ಪಾರ್ದೇನು ನೊಕದಾದ ಅನ್ಪುನ್ ಏನಾಯ್ತು ದಾಲ ಮಲ್ದಿಜಿ ಒಲ್ಗರ ವಾಡು ಅಂಚೆ ದಾಲ ಪಾತಿರ್ಜಿ ಜತ ಬೊಕ್ಕ ಬೊಕ್ಕ ವ್ಯೂಸ್ ಪೋನ ಕಾಲ್ ಬರ್ರ ಸುರಾಣ ಥ್ರೆಡ್ ಕಾಲ್ ಅವು ನಮ್ಮ ಮಕ್ಕಳೇ ಮಲ್ದೇರ ಅಥವಾ ಪಿದಾಡ್ದು ಮನ್ಪಾದೇರ ಅಂದು ಗೊತ್ತುಚ್ಚಿ ಈ ಎಂಚ ಮಲ್ತ ಮಾರೆ ಎಂಬಾಯ್ಡುವಂತೆ ಅದು ಅವ್ರನ್ನ ಅಂದು ಎಂಚ ಮಂತ ಅಂದು ಯಾನು ಮಿಮಿಕ್ರಿ ಆರ್ಟಿಸ್ಟ್ ಎಂದಾದ ಮಲ್ ತಗೊಂಡೆ ಏನು ಅಂದ ನಿಖಲಿಗಾರ ಒಂಜಿ ಗುರುಸ್ಥಾನ ಡೊಲ್ಲೇರೆ ಎಂದಾದ ಒರಿಯನ ಮಿಮಿಕ್ರಿ ಮಲ್ಪನ ತಪ್ಪ ಏನು ಅಂಚಿನ ಕಾಪಿಕಾಡ್ ಮಾಸ್ಟೇನ ಮನ್ಪು ಮಂಡೆ ಸಿದ್ದರಾಮಯ್ಯನ ಮನ್ಪು ದಾದ ಒಂಜಿ ಜಾತಿ ನಿಂದನೆ ಅವಾರ್ಡ್ ಅತಂಡ ರಾಜಕೀಯ ಅವಾರ್ಡ್ ಅಂಚಿನ ವ್ಯಕ್ತಿನ ಬ್ಲೇಮ್ ಮಲ್ತು ಪಾತೇನೆ ದಾಲ ಪಾತೇರಿ ಭಯಂಕರ ತಡ್ಗಳು ಬೊಕ್ಕ ಹಿಂಗೆ ಪೂರ ಡಿಪಾರ್ಟ್ಮೆಂಟ್ ತಕ್ಕಲೆ ಮಂಡೆ ಮಾಲ್ಪುಲೇಜರ ನವೀನ್ ಪೂರ ಗೆನ್ಪೊಚ್ಚಿ ಅವು ಕೆಲವುಲ್ಲ ಬೊಕ್ಕ ಕಾಲ್ ಬನ್ನ ಮಂಡೆ ಓನ್ ನಂಬರ್ ಬರ್ಪಿನ ಖಾಲಿ ಮೂಜೆ +321 ಅಂಚೆ ಉಂಡಿದ ಮನ್ಪೆರತೆ ನಂಬರ್ ಎಂಚ ಬರೋಂದಿತ್ತೀನಿ ಲಾಸ್ಟ್ ಮಂಡೆ ಇಂಚ ಈ ಮನ್ಪು ಆ ಜಂಟ ಮಂಡೆ ನನ್ನ ನಿಕಲ್ನ ಊರು ಓಲ್ ಪನ್ಲೆ ಅಡೆಗಲ ಬತ್ತು ಮನ್ಪ ಇರ್ ತೀರ್ನ ಉಂತಲ್ಲ ಇದನ್ನಟ್ಟೆ ನಾನು ಸ್ಟೇಜಿನ ಮಲ್ತೊಂದು ಇಜ್ಜಾಂಡೆ ನಾನು ಅರ್ನ ವಯಸ್ಸನ್ನು ಮಲ್ತೊಂದು ಇಜ್ಜಾನ್ ಇದೇನು ಸ್ಟೇಜ್ ಇಡ್ಲ ಪ್ರೋಗ್ರಾಮ್ ಕೊರ್ನ ಮಿಮಿಕ್ರಿ ದಟ್ಟು ಮಲ್ಪ ನಾನು ಐದು ಪಕ್ಕದ ದಾಲ ಬೈತೀನಿ ಹೆಚ್ಚು ಅತಿ ನಾನು ಪೋಡಿದ್ದೀನಿ ಲೆಜ್ಜಿ ಪೋಡಿಗೆ ಪೋಣ್ತದ ಯಾನು ಬೊಡ್ಚಂದಿನ ಮಲ್ತನ ಮಾತ್ರ ತೆಂಗ ಪೋಡಿಗೆ ಪೋಡು ಯಾನು ಓಲ್ ಬೊಡ್ಚಂದಿನ ಅಂತ ಹಿರೇಗ ಒಂಜಿ ಕಲೆ ಹಾಂ ಒಂಜಿ ಓಕೆ ಹಾಂ ಕೆಲವರು ವಾಯ್ಸ್ ತೆಪ್ಪನಾಗ ಇತ್ತೆ ಮಾಸ್ಟರ್ ಅನ್ಬೇಕಂಡು ಇತ್ತೆ ಇರ್ನಲ್ಲ ಒಂಜಿ ವಾಯ್ಸ್ ತೆಪ್ಪನಾಗ ಹಿರೇಗ್ಲ ಒಂಜಿ ಒಂದು ಮಾರೆ ಎನ್ನ ವಾಯ್ಸ್ ಇಮಿಟೇಟ್ ಮಲ್ತೊಂದುಲ್ಲೇರನ್ ಒಂಜಿ ಇರ್ನೇ ರೆಗ್ಯುಲರ್ ಒಂಜಿ 10-15 ದಿನಗ ವಾಯ್ಸ್ ಬರ್ಪುಂಡು ಪಂಡ ಈರು ಒಂಜೇ ಶೈಲಿಡು ಪಾತೇರು ಗೊತ್ತಾಂಡೆ ಇರ್ನ ಸಿನಿಮಾಡ್ಲ ಫಸ್ಟ್ ನಮ್ಮ ಮುಂದೆ ಸರ್ಕಸ್ ಇಡತ್ತೆ ಸ್ಟಾರ್ಟಿಂಗ್ ಸೀನ್ ಇಂಟ್ರೊಡಕ್ಷನ್ ಹಾಂ ಯಾನೋ ಬಂದಿದ್ದೆ ಅತ್ತೆ ಯಾನು ಇರ್ನ ಪ್ರೋಗ್ರಾಮ್ಸ್ ಪೂರ ತಿಂದಿತ್ತ ಹೊರ ಹಿರೇಗೆ ಜಲಕ್ಕೆ ಕೊರೋಡು ಒಂಚ ಫೋನ್ ನೋಡು ಫ್ರ್ಯಾಂಕ್ ಕಾಲ್ ಇರ್ನ ವಾಯ್ಸ್ ತೆಲ್ತದು ಗೊತ್ತಾಂಡೆ ಇರು ತಿಳಿಪುನ ಶೈಲಿ ಅವು ಇರ್ನ ಸ್ಮೈಲನ್ ಪೂರ ಕ್ಯಾಚ್ ಮನ್ಪರ ಪಕ್ಕ ಎಂಗ್ಲೆ ಅಂದೆ ಪಾತೇರು ಮಣ್ಣಗನ್ನತೆ ನಡುಟ್ಟು ಒಂಜಿ ಕೆಲವು ಇರ್ನ ಡ್ರಾಪ್ ಆಪುಂಡು ವಾಯ್ಸ್ ಏನು ಪೂರ ಬಕ್ಕ ಬಕ್ಕ ಓ ಆತ ಒಬ್ಸರ್ವ್ ಮಲ್ ಬರುತ್ತೆ ಯಪ್ಪ ಅಪ್ಪಣೆ ಜಾಗ್ರತೆ ಪಡುವ ತೇರ್ನಾಗ ಅಂಚತ್ತು ಎರಡ ಮಾತ್ರ ಬೊಕ್ಕ ಈರ್ ಪಂಡದ ಬೊಕ್ಕೋರೆಡ ಪಾತೆರ್ದು ಅಂಚದ ಅಲ್ಲಚ್ ಅನ್ನ ಇನಿ ಮುಟ್ಟಲ ಅಂಚ ಮಲ್ದಿನ್ಲಚ್ ಇಲ್ಲಡ ಮಾತ್ರ ಮಾಸ್ಟರ್ ಲಕ್ಕನೆ ಪೋಲದೆ ನಾಯಿ ಎಂಡ ಪನ್ ಪೋಲ ಬುಡಿದಿರ ಅವರು ಬಕ್ಕ ಪಿತಾಡಿ ಇರ್ಲಚ್ ಪವನ ಅಂಕಲ್ ಗುರ್ತದಕ್ಕಲ್ ಬರ ಮನ್ಪ ಯಾರು ಮಿಮಿಕ್ರಿ ಮನ್ಪಲ್ಲ ಯಾರನ್ನ ಮಿಮಿಕ್ರಿ ಪ್ಲೀಸ್ ಕೇಂದ್ರ ಖುಷಿ ಹಾಂ ಮನ್ಪ ಮೆಹಂದಿ ಮುಂದೆ ಫಂಕ್ಷನ್ ಪೂರ ಪೋಪೈತೆ ಮದ್ರೆ ಹಂಗೆ ಗೆಟ್ ಟುಗೆದರ್ ಅಲ್ಪ ಪೂರ ಮಿಮಿಕ್ರಿ ಮನ್ಪಚ್ಚಿ ಬೋಡ್ತನ ಮಾತ್ರ ಅಕುಲ್ ಕೇಂಡೆರಡ ಮಾತ್ರ ತಾಯಿ ಬಂದಾಗ ಓಪನ್ ಸ್ಟೇಜ್ ಆರ್ಕೆಸ್ಟ್ರಾಡ ಐಕಂದೇ ಆಡಿಯನ್ಸ್ ಕೊಲ್ಲು ಮೆಹಂದಿದ ಅಲ್ಪ ಐತೇನೆ ಬೇತೆ ಆಡಿಯನ್ಸ್ ಎಸ್ ಹೆಂಗಲ್ ಕವರ್ ಮಲ್ತಾ ಆತು ಬಕ್ಕಲ್ಲ ಹಾಂ ಇವತ್ತು 1 ಗಂಟೆ ಜಾಸ್ತಿ ಪಾತೇರಿ ರೀ ಶೋಕ್ ಪಾತೇರಿ ಯಾರು ಥ್ಯಾಂಕ್ ಯು ಇರ್ ಬತ್ತದ ಆತು ಶೇರ್ ಮಲ್ತಾರೆ ಇರ್ ಪರ್ಸ್ನಲ್ ಅಮ್ಮನ ಅಕ್ಕನ ಇರ್ನ ಖುದ್ದು ಅವು ಆತು ಇಜ್ಜಿಜ್ಜಿ ಇಡೆ ಕುಲೊಂದು ಲೈಟ್ ಕ್ಯಾಮರಾದ ಎದುರು ಶೇರ್ ಮಾಡ್ಬೋದು ನಾಂಡೆ ಇದು ಆತು ಓಪನ್ ಡಿ ಪಾತೇರಿ ಯಾರು ಥ್ಯಾಂಕ್ ಯು ಬತ್ತದ ಆತು ಓಪನ್ ಈರೇನಲ್ಲ ಇರ್ನೆಟ್ ಈ ಸೀಟು ಯಾನ್ ಬಿಡ್ಲಿ ಎಲ್ಲೇ ಕಲಾವಿದ್ದೆ ಮಸ್ತ್ ಜನ ಸಾಧನೆ ಮಲ್ದಿನಕ್ಲಿ ನೀ ಚಾರಡೆ ಇರು ಕುಲ್ಲದ ಅಕಲ್ನ ಒಂದು ಏನು ಮಸ್ತ್ ಪ್ರತಿಯೊಂದಿಲ್ಲ ತುದುಪ್ಪೆ ಹೆಂಗೆ ಶರಣ್ ಪನ್ನಗ ಅತ್ತ ನಮಗೆ ಆತ್ಮೀಯತೆ ಕಮ್ಮಿ ಇತ್ತು ತುಂಬ ಶರಣ್ ಬನ್ನ ಹೆಂಗೊಂಜಿ ಖುಷಿ ಅಂದೈತೆ ಎನ್ನ ಪುದಾರ್ಲಾರ ಅವ್ರದಿಂದ ಉಲ್ಲೇರತ್ತ ಕುಡ್ಲಾಡ ರೇರತ್ತ ಶರಣ್ ಬಣ್ಣ ಉಲ್ಲೇರ ರಡ್ಡು ಶರಣ್ ಹಾಕಲು ಉಡೆ ಮುಟ್ಟ ಬನ್ನಾಗ ಈ ಡ್ರೀಮ್ ಡೀಲ್ದ ಒಂದಕ್ಕೆ ಬತ್ತಿತ್ತಾರೆ ಓಪನಿಂಗ್ ಸೆರೆಮನಿಗೆ ಓಷನ್ ಬರ್ಲಿಗೆ ಬತ್ತಿತ್ತಾರೆ ಯಾರು ನಾಚಿಕೆ ಇಡ್ತಾ ಇಟ್ಟು ಈರು ಬರೋದು ತುಂಬ 2 ನಿಮಿಷ ತುಂಬ ಬರ್ತೀನಿ ಅವ್ಳು ಮೈ ಕಡೆ ಪನ್ನತೇಜ ಶರಣ್ ಹಾರ್ಟ್ಲಿ ವೆಲ್ಕಮ್
ಏನ್ ಸೀದಾ పోతుంది ಸ್ಟೇಜಿಗೆ ಈರತ್ತಿಗೆ ಹುಷಾರ್ ಚಿಲ್ಮಿ ಶರಣ್ಗೆ ಬಕ್ಕೆ ಆರು ಬರ್ಪೇರಾ ಉಳ್ಳಿರಾರ ಅಂಚ. ಎಸ್ ಎಂಗ್ಲ ಖುಷಿ ಆಯ್ತು ಈಡ ಪಾತಿರೋದು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಓಪನ್ ದುಂಬು ಇರಕ್ಕೆ ಪಾಪ್ಯುಲರ್ದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು. ಪಾಪ್ಯುಲರ್ದ ಒಂದೇನು ರಿಸೀವ್ ಮಲ್ಪಡು ಬಕ್ಕ ಓಪನ್ ಮಲ್ಪಡು. ಓ ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಸುಮಾರು ಜೋಕುಲ್ ಬರೋ ಒಪ್ಪೇರು ಓಪನ್ ಮನ್ ತೂಲೆ ಇತ್ತೇನೇನಾ? ಹಾಂ ವಾವ್ ಸೂಪರ್ ಥ್ಯಾಂಕ್ ಯು. ಉಂಡು ಫೇವ್ರೇಟ್. Thank you so much. ಚಿಪ್ಸ್ ಬನಾನಾ ಚಿಪ್ಸ್ ಓವನ್ ಉಂಡ ಫೇವ್ರೇಟ್. ಎನ್ನ ಫೇವ್ರೇಟ್ ನಿಪ್ಪಾಡ್ ಬಣ್ಣದ ಉಂಡಾತೆ ನೆಟ್. ನಿಪ್ಪಾಡೆ ಅವು ಇಷ್ಟ ಎನ್ನ ಬಾರಿ ಫೇವ್ರೇಟ್ ಅಣ್ಣ. ಒಂದು ಪೂರ ಎಂಕ್ ತಿನ್ನಂಗೆ ಒಂಚೂರು ಎದುರು ಬಿರೋ ತೂದು ತಿಂದ್ರೆ ಐಕ್ ಬನ್ನಿ ಇನ್ನು ಊರು ಜೋಕ್ಲಿ ಏನಿತ್ತು ಇನ್ನ ಜೋಕ್ಲಿ ಪೂರ ಬರೋಲಿ. ಎಸ್ ದೀವೇರ ಅಪ್ಪಗನೆ ಗೈಟ್ పోతాము ಅಂತೆ ಅಪ್ಪ ಉದರ್ ಬಕ್ಕ ಚಿಪ್ಸ್ ಕೊರ್ಲಿ. ಪಾಪ್ಯುಲರ್ ನಿಕಲ್ ಅಂಗಡಿ ಬರೋ ಪೋಂಡ ಪಾಪ್ಯುಲರ್ದ ಚಿಪ್ಸ್ ಇತ್ತನ್ನ ಪಾಪ್ಯುಲರ್ನ ಟ್ರೈ ಮನ್ ಪ್ಲೇ. ಎಸ್ ಎಸ್ ಅಂಚನೆ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಇರಾಗ ಗಿಫ್ಟ್ ವೋಚರ್ ಉಂಡು. ಇನ್ನು ಫ್ಯಾಮಿಲಿ ಬರಲ್ಲ ತೊಂಬಂಡ 1000 rupees ಆಫ್ ಆಪುಂಡು. ಅಂಚನೆ ಆಡಿಯನ್ಸ್ ಎಲ್ಲ ಪನ್ಪುನು ಎಂಜಾಯ್ ದಿಸ್ ಸಮ್ಮರ್ ವಿತ್ ಪೋಲಾರ್ ಬೇರ್ಸ್ ಮ್ಯಾಂಗೋ ಮೇನಿಯಾ ಸಂಡೇಸ್ ಇನ್ಕ್ಲೂಡಿಂಗ್ ಮ್ಯಾಂಗೋ ಮಸ್ತಾನಿ, ಮ್ಯಾಂಗೋ ವೆನಿಲಾ, ಮ್ಯಾಂಗೋ ಕುಲ್ಫಿ ಆ್ಯಂಡ್ ಮ್ಯಾಂಗೋ ಚಿಲ್ಲಿ. ನಮ್ಮ ಊರ್ದ ಔಟ್ಲೆಟ್ಸ್ ಉಡುಪಿ, ಸುರತ್ಕಲ್, ಮಣಿಪಾಲ್, ಕುಡ್ಲ, ಮ್ಯಾಂಗ್ಳೂರು ಈ ಔಟ್ಲೆಟ್ಸ್ ಒಂದು ಮಾತಾ ತಿಕ್ಕೊಂಡು ಪೋದು ಟ್ರೈ ಮನ್ ಪ್ಲೇ. ನಮ್ಮ ವೆದರ್ಗೆ ಐಸ್ ಕ್ರೀಮ್ ಬೋರ್ಡು, ಐಸ್ ಕ್ರೀಮ್ ಸಂಡೇಸ್ ಬೋರ್ಡು. ಪ್ಲೀಸ್ ಗೋ ವಿಸಿಟ್ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್. ಅಂಚನೆ ನಮ್ಮ ಟೈಟಲ್ ಸ್ಪಾನ್ಸರ್ MFC ಐತ ಪೂರ ಔಟ್ಲೆಟ್ಸ್ ನಿಕ್ಲೆಗೆ ಆಲ್ರೆಡಿ ಗೊತ್ತುಪ್ಪು. ನಿಕಲ್ನ ನಿಯರೆಸ್ಟ್ ಔಟ್ಲೆಟ್ಸ್ಗೆ ಪೋದು MFCಗೆ ಪೋದು ಅಲ್ಪದ ಪೂರ ಪ್ರಾಡಕ್ಟ್ಸ್ನ ಟ್ರೈ ಮನ್ ಪ್ಲೇ ಬಕ್ಕ ಕಮೆಂಟ್ ಮಂತ್ ಪನ್ಲೆ ಎಂಚೊಂಡು. ಎಸ್ ಈರೆಗೆ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಈರೆಗೋಸ್ಕರ ಒಂಜಿ ಗಿಫ್ಟ್ ಮಲ್ದೇರು ಅಂದ ಆರ್ಲ ಇನ್ನು ಊರ್ದಾರೆ ಅಂದ ಯಾಂಗ್ ತೂಯ್ಲ ಕಾಪುಂಡು ಒಂದೇನು. ಓ ಕೊರಿಯೋಗ್ರಾಫರ್ ಒಂದೇನು ಓಪನ್ ಬಂದು ತೋಡ್ಲೇತೇನು ಕ್ಯೂರಿಯಾಸಿಟಿ. ಹಾಂ ತುಲೆ ಎಸ್ ಅರೆ ಐ ಥಿಂಕ್ ಎಲ್ಲಿ ಎತ್ತೇರು ಅದೇ ಯಾನ್ ಬತ್ತಿಲಕನೆ ಮೇರೇನೋ ಕೆನ್ನ ನಾಚಿಕೆ ಎತ್ತಲಕ ಹಾಕೊಂಡು ಅಂತ. ವಾವ್ ಸೂಪರ್ ದಾದೇವ್. ಯಾವ ಮಿಮಿಕ್ರಿ MC ಬಾಂಡ್ ಎನ್ನ ಒಂದೇ ಬೇತಾತನು ಮಾರ್ರೆ ಇನ್ನ ಸ್ಟೈಲ್ ಬೈಕ್ ಹಿಡ್ಕೊಂಡು ನಂಗೆ ಎಂಜ ಗುಳ್ಳು ಬಾರಿ ಸೂಪರ್. ಇನ್ನ ಒಂಜಿ ಗಡ್ಡದ ಸ್ಟೈಲ್ ರೀಸೆಂಟ್ಲಿ ಮಲ್ತಿತ್ತಾರ. ಹಾಂ ಅದೇ ಆ ಮೂವಿಗೋಸ್ಕರ ತ್ರಿಶೂಲ್ ಶೆಟ್ಟರ್ನ ಲೈಫ್ ಇಸ್ ಜಿಂಗಲಾಲ ಅನ್ನೋದು ಮೂವಿ ಉಂಟು. ಅದಕ್ಕೋಸ್ಕರ ಈ ಗೆಟಪ್ ಅಂತದ್ದು ಆಯ್ತು ದಾದ ಇನ್ನು ಪೂರ ಲೈಫ್ ಪೂರ ಒಪ್ಪೋಡು ಆಯ್ತು ಅಂದಿ ಮಿಮಿಕ್ರಿ ಆ್ಯಕ್ಷನ್ ಡ್ರಾಮಾ ಬ್ಯಾಕ್ ಇರ್ನಲ್ಲ ಬರ್ತಾರೆ ಚಿಮ್ಲ ಮೈ ಸ್ಟೇಜ್ ಕ್ರಾಫ್ಟ್ ಡೈರೆಕ್ಟರ್ ಪೂರ MC ಪೂರ ಮಲ್ದೇರ್ ಮಾರು ಒಂಜಿ ಅಷ್ಟಮಂಗಳ ಪ್ರಶ್ನೆ ದೀತಿಲ ಕಾತು. ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ನಿಕ್ಲೆಗ್ಲ ಇಂಚಿನ ಗಿಫ್ಟ್ ಬೋರ್ಡನ್ನ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬತ್ತಿನೇಕ್. ಥ್ಯಾಂಕ್ ಯು. ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ನಮ್ಮ ಊರ್ದ ತುಳುನಾಡ್ದ ಜನಕ್ಲೆಗ್ ದಾದೆ ಕ್ಯಾಮರಾ ತೂದ್ ಪನ್ಲೆ. ಎಸ್ ಕೆಲವರು ಅಕ್ಕಲಕ್ಕಲ್ಲ ಒಂದೇಟು ಉಪ್ಪು ಮನಸ್ಸು ಆ್ಯಂಡ್ ಯಾಂದಾದ ಮನ್ಪಿನ ಬಂದಾಗ ಮನುಷ್ಯನ ಲೈಫ್ ಶಾಶ್ವತ ಅತ್ತಿಗೆ ಇನಿ ಪುಟ್ಟಿನೇ ಎಲ್ಲೆ ಸೈಯರಿ ಉಂಡು ಪೋನಾಗ ಮುಲ್ಪಡು ನಮ್ಮ ದಾದ ಕೊನಪಂದು ಗೊತ್ತುಜ್ಜಿ ಅಂಡ ಮೋಕೆ ಪ್ರೀತಿನ ಖಂಡಿತವಾದಲು ಕೊನಪಿನ ಅದಕ್ಕೋಸ್ಕರ ಸಾಧ್ಯ ಅಂಡ ಒರಿಯನ ತಿಳಿಪದೊಂದು ಬೊಪ್ಪುಗ ನರೋರಿಯನ ತಿಳಿಪಾಗ ಎಸ್ ತೆಲ್ತದು ನಮಲ್ಲ ತಿಳಿಪುಗ ಆತೇನೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ದಿಸ್ ಇಸ್ ದಿ ಎಪಿಸೋಡ್. ಬಾಯ್.